दादा ಯಾಕಂದ್ರೆ ಬತ್ತಿತ್ತಿರ ಮಾರೆ ಸಾರಿ ಅವ ನಾಡು ಕಾಲ್ ಬತ್ತನ ಹಿಂಗೆ ಕಂಚೇನಿ ಕಟ್ಟ ಹಾಕೊಂಡು ಯಾರು ಮ್ಯೂಟ್ ಮಂದಿ ಓಡು ಮ್ಯೂಟ್ ಮಂತದ ಜಿ ಐಕಿತ್ತೆ ಮ್ಯೂಟ್ ಮಂತೇನು ಮ್ಯೂಟ್ ಮಂತೆ ನಾನು ಏನು ಮಾಡ್ಬೇಕು ಕಾಲ್ ದಿಪ್ಪು ಏರ್ನಲ್ಲ ಐಕಿ ನಾನೊಂದು ಮೊಬೈಲ್ ದಿಪ್ಪುವೆ ಐ ಕೊಂಚ ಬೇತ ಸಿಂಪಾಡು ಅಲ್ತಿರ್ ಬುಕ್ಕ ಅನ್ನ ಏರ್ನ ಕಾಲ್ ಬತ್ತಂದ ಕೊಡಜಿ ಮೊಬೈಲ್ ಹಚ್ಚ ಬಲ್ದೆ ಮುಗಿಸಿದ ಅವ್ನು ನರಟೊಂಜಿ ಯಾನು ಲೈವ್ ಮನ್ಪನಾಗ ಇಂಕ ಸ್ಟಾರ್ಟಿಂಗ್ ಕಾಲ್ ಬರೋದಲ್ಲಿ ಕಟ್ಟಾಪು ಯಾನು ಮ್ಯೂಟ್ ಮಂತದ್ದು ಬಿಡುತ್ತೇನೆ ನಾನು ಮ್ಯೂಟ್ ಮಂದಿಜಿ ಇಂಕ ನೆನಪಿಜ್ಜಿದೆ ಈಜಿನ ಮ್ಯೂಟ್ ಮಂತದೆ ಕುಲ್ಲು ನಾನು ನೀನು ಇದಾದನು ಆ ಮೋಲು ಅಂಬಿಕಾ ಕಾಲ್ ಬಂತಲ್ಲ ಇಂಕ ಬರೇ ಅಂದು ಎತ್ತನ ಪೂಪು ನೆನ್ನು ಏನು ಮಂಟದ ಕಾಲ್ ಏನಾರು ಸಿಮಂತಜಿ ನಾನು ಸಿಮ್ಮದು ಎತ್ತಿ ಬುಕ್ಕ ನಾನು ಐತ ನಂಬರ್ ಕೊರ್ಪೆ ಐಕೆ ಕಾಲ್ ನಾ ಲೈವ್ ಕುಲಿವಾಗ ಐಕೆ ಕಾಲ್ ಮಂತ ನಾನು ಅವು ಕಟ್ಟಾಂಡಿದೆ ಪೂಂಡವು ನನ್ನ ಕಾಲ್ ಮಂತನಲ್ಲ ಅದಲ್ಲ ಅಪ್ಪಾಜಿ ನನ್ನ ಕಟ್ಟ ಅಪ್ಪಾಜಿ ಕಿಶೋರ್ ಕವಿತಕ್ಕ ನಮಸ್ತೆ ಅಂಚಪ್ಪ ಓಂಡೆವು ಅಂಚಪ್ಪ ಓಂಡು ಮತ್ತೆ ಕೂಡ ಯಾಕಡೆ ಬತ್ತಿತ್ತಿರ್ತೀವಿ ಎರಡು ಜನ ಮತ್ತೆ ಹಾಯ್ ಬಂದಿರ್ತೀವಿ ದೀಕ್ಷಾ ಲೈಕ್ ಕೊಡ್ತಿದ್ರು ಕೂಡ ನಮ್ಮೆ ಓ ಕಿಶೋರ್ ಒಂದು ಲೈಕ್ ಕೊಡ್ಬೆ ಕಿಶೋರ್ ಒಂದು ಲೈಕ್ ಕೊರು ಲೈಕ್ ಕೊರು ಪೂಜದೆ ಹೆಚ್ಚು ಬರ್ತೀನಿ ಕಿಶೋರು ಏ ಕಿಶೋರು ಹಾಂ ಕೊರಿ ಏನಾಯ್ತು ಮೆಸೇಜ್ ಪಾದಿತ್ತೆ ಅಂದದೆ ಏರೇ ಗೊತ್ತು ಪೊಯ್ನದ ಲೈಕ್ ಕೊರಿಯೆ ಪ್ರವೀಣ ಲೈಕ್ ಕೊರಿಯೆಗೆ ಓಲಲ್ಲು ನಮ್ಮ ಶೋಭಾ ಮೇಡಮ್ ಯಾಕಡೆ ಕಟ್ಟಾಯಿನ ಮಾರ ಅರ್ಧಾಡು ಶೇ ಐಟು ಯಾರು ಯಾರು ಬತ್ತಿತ್ತು ಕಿಶೋರು ಅಕ್ಕ ಇನ್ನದಾದ ಪುದರ್ ಎನ್ನ ಪುದರ್ ರಾಧಿಕಾ ಕುಮಾರಸ್ವಾಮಿ ರಾಧಿಕಾ ಪಂಡಿತ್ ಕೊರ್ಪೂಜೆ ಕುರೆ ಅಲ್ದೆ ಆಚೆ ಎನ್ನ ಪುದರ್ ದಾದಗೆ ಎಲ್ಲ ರಾಧಿಕಾ ಕುಮಾರಸ್ವಾಮಿ ಎಬಿಗೆ ದಾದಮ್ಮ ಎಬಿ ಎನ್ನ ಪುದರ್ ದಾದ ಹೆಂಗೆ ಪುದರ್ ದೀತಿಜೀರ್ ನಾನು ಅದಿ ಓಡು ನನ್ನ ತೂಕ ನಾನು ತೊಟ್ಲು ಬಾಡ್ನಾಗ ಲೆಪ್ಪೆ ಸುದೇಶ್ ದೇವಾಡಿಗ ನಮಸ್ತೆ ಗೊತ್ತಾಂಡು ನಮಸ್ತೆ ಶಬನ ಸಬ್ಬು ಹಾಯ್ ಚೆಲ್ಲಿ ಸಬನ ಹುಷಾರುಂಡ್ರಿ ತಿರ್ಗುಲು ದಾದಿನ ತಿರ್ಗದ ಬಾಡಿ ಕ್ಯಾಸೆಟಾ ಕುಮಾರಸ್ವಾಮಿ ಭಾರತಿ ಕುಮಾರಸ್ವಾಮಿ ಬರ್ಚಿತ್ತನ್ ಬರ್ಚ ಅಂಜನ ರಾಧಿಕೊಪ್ಪಾಡು ಶಬನ ಸಬ್ಬು ಅಮ್ಮ ಇಂಚೊಲ್ಲೇರು ಅಮ್ಮ ಹುಷಾರಿರುತ್ತೆ ನಾನು ಎಲ್ಲ ಡಿಸ್ಚಾರ್ಜ್ ಮನ್ಪಿರ ಅಂದು ಪಿರ ಆಸೆ ಹೋತಜಿ ಹೋಯ್ತಾ ಕಾಟು ಏನಾ ಎನ್ನ ಹೈಡಿಡ್ ಬರೋದು ಮೆಸೇಜ್ ಕಿಶೋರ್ನ ದಾದಿ ಪುದರ್ ಪಲ್ಲೆ ಹೆಂಗೆ ಪುದರ್ ದೀತಿಜಿವೆ ಎಲ್ಲಂಜಿ ತೂಕ ಇನ್ನ ಪುದರ್ ಕೇನ ಒಂದು ನಮ್ಮ ಕಿಶೋರ್ ಹತ್ತು ಪನ್ಪಂಜಿ ಪುದರ್ ಹೆಂಗೆ ಪುದರ್ ದೀತಿಜಿ ಯಾನ ನವೀನ್ ದೀಪಾಡಿ ಪುದರ್ ದೀತಿಜಿ ಒಂದು ಏರಾವೇತೆ ಅಂದು ಗೊತ್ತಾ ನಿಂಗೆ ಶಬನ ಶಬ್ ಹಾಯ್ ಹಾಂ ಒಕ್ಕುಡಿ ಲೈಕ್ ತಾಡಿ ಒಲೆ ನಾನಾ ಮಿನಿ ತಿರ್ಗಣ ಮೊಬೈಲ್ ತಿರ್ಗದೀಪೆ ಒಂದು ತಿರ್ಗಣ ಮೊಬೈಲ್ ತಿರ್ಗದೀಪೆ ಲೈಕ್ ಕೊಡಿ ಎಲ್ಲರೂ ಲೈಕ್ ಕೊಡ ಕಿಶೋರು ಲೈಕ್ ಕೊರು ಮಾರ ಈ ಒಂಜಿ ಈಗ ದಾನಿ ಕೈ ಪೋಪು ಜಮಿತ್ತು ಕೈ ಒತ್ತು ಜಾ ತರೆದನ ಲೈಕ್ ಕೊರ್ದು ಅನ್ನ ಐಂಚ ಮನ್ಪುಜಿ ಮೆಸೇಜ್ ಅಂದು ಗೊತ್ತಾಂಡು ಓ ಅನ್ನ ಅಕ್ಕ ದಾದೆ ಕೊಡೆ
ಎನ್ನ ಅಜ್ಜಿ ದೆತ್ತ ಅದಿತ್ತೇರು ಅಂಚ ಲೇಟ್ ಆಯ್ನಿ ಅವೇ ಕೋಡೆ ಅಂದ ಅಜ್ಜಿ ದೆತ್ತಾಯರ ಕೋಡೆ ಬಂಡ ಅಮ್ಮಸಿಗೆ ಹೊರ ಕೊರಿಯ ನನ್ನ ಕೊರಚಿ ಓ ಕವಿ ಎಲ್ಲೋ ಅನ್ನ ಅತ್ಯ ಕಿಶೋರು ಹೊರ ಕೊರಿಯಗೆ ನಾನು ಎಲ್ಲೇ ಕೊರು ಅತ್ಯ ಕಿಶೋರು ಒಂಜಿ ವೀಡಿಯೋ ತುದೊಂದು ಲೈಕ್ ಕೊರ್ಪನೆ ಅದೇ ಅನ್ನ ತಿಳಿಪುವರು ಹಲೋ ಶೋಭಾ ವೆಲ್ಕಮ್ ಟು ಅವರ್ ಲೈವ್ ಎಂಕ್ ಪ್ರವೀಣ್ ತೂನಗ ತಿಳ್ಕೆ ಬರ್ಕೊಂಡು ಪಾತೆರ್ನಗಾಯ ಮೇನು ವಾನ ಎರಡು ಎಂಕ್ ರಾತ್ರಿ ಆಯ್ ಬರ್ಪೆಗೆ ಎನ್ನ ಇಡೆ ಏಜಿ ಪರಡು ರಾತ್ರಿಗೆ ಕಾಲ್ ಮಾಡ್ತೀನಿ ಇತ್ತೆ ಬರ್ಪೆ ಎದುರು ಬಲವಾಂಡೆ ಕೆಪ್ತನೆ ದೀಪ ಬರ್ತೇನೆ ಐಡುಳ್ಳೇರು ಲೈಕ್ ಐಡುಳ್ಳೇರು 16 ಜನ ಲೈಕ್ ಕೊರ್ದು ಬೋಲೆ ಕೊರ್ಲೆ ಇಷ್ಟ ಇತ್ತನ ಲೈವ್ ಬಲೆ ಪಾತೆರ್ಲೆ ಎರಡು ಪಾತೆರ್ಗ ಕಷ್ಟ ಸುಖ ಇಜ್ಜಿನ ಲೈಕ್ ಕೊರ್ದು ಬೋಲೆ ದಾಲೆ ಬೇಜಾರಿ ಕೋಡೆ ಸುರತ್ಕರಿಗೂ ಬರ್ತದೆ ಇತ್ತಿನ ಮಾರ ನಿಗ್ಲಿನ ಊರು ಇಡೆ ಬೈದೋಡು ಏಜೆಗೆ ಯಾನ್ ತಿಕ್ಕದು ಆಯ್ತಾ ಅಚ್ಚು ಕೋಡೆ ಮೂಲ್ ಪೆಟ್ಟಾತು ಇಲ್ಲಿಗೆ ದೀಪೆ ಪನ್ನಿ ಕೆಪ್ಪಿ ಅಚ್ಚು ಕೋಡೆ ಮೂಲು ಏಜೆಡು ಕೋಡೆ ಮಲ್ಲ ಗಲಾಟೆ ಆಯ್ತು ಪೊಲೀಸರು ಬೈದು ನಟೆ ಐಟ್ ಎಡ್ಡಿಂಗ್ ಬೈದರು ಪ್ರವೀಣನ್ನು ಕತ್ತಿಯಲ್ಲಿ ಕೊಂದ ಭಾರತಿ ಬಂದದು ಎಡ್ಡಿಂಗ್ ಬಿತ್ತರು ಕೆಪ್ಪೆಗೆ ಕವಿಯಾನ ಸ್ಟೇಟಸ್ ಪಾಡ್ಯಾರ ಪುದರ್ ಕಾವ್ಯ ಗುರ್ತಾ ಉಂಡನಿಕ್ ಪೂರ ಸರಿ ಅಂಡ ಮಗ ಪೂರ ಸರಿ ಅಂಡ ಅಜ್ಜಿ ದಾಲ ಅಜ್ಜಿ ನನ್ನ ಮನೆ ಪಾತಿರ್ನು ಇರೆಂದು ಕೋಡ ಇನ್ಸ್ಟಡ್ ಏರ್ನ ಸ್ಟೇಟಸ್ ಪ್ರವೀಣ್ ಕುಮಾರ್ ರಿಕ್ಷಾ ಬತ್ತಲು ಅಂದು ರಿಕ್ಷಾ ಬತ್ತನು ಪ್ರವೀಣ್ಗೆ ಪಾಟಿಗೆ ಇಲ್ಲವ ಎನ್ನ ಕೋಡದ ಅಜ್ಜಿ ಬತ್ತೇರು ಕೋಡೆ ಶೋಭನ ಅಜ್ಜಿ ದತ್ತಾಯ್ತೇರಿ ನೀ ಶೋಭನ ಅಜ್ಜಿ ಬತ್ತೇರಿ ಶೋಭಾ ರಿಕ್ಷಾ ಬತ್ತಲು ಪಾರ್ಟಿ ಕೊರುಡು ಸ್ಟೇಟಸ್ ತೂಜಿ ದಾದ ಸ್ಟೇಟಸ್ ಕಾವ್ಯ ಬಂಡದ ನಮ್ಮ ಮಗಲ್ಲಲ್ಲ ಇಜ್ಜಿ ಗುರ್ತ ಇಜ್ಜಿ ಅತ್ಯ ಪ್ರವೀಣ್ ರಿಕ್ಷಾ ಬತ್ತನು ಅಜ್ಜಿ ರಿಕ್ವೆಸ್ಟ್ ಕೊರ್ನ ಅಕ್ಕಗ ಇರಿಗೆ ಡೌನ್ಲೋಡ್ ಮಲ್ತದ್ದು ಕೊಡ್ತೀನಿ ಅವ ಅಜ್ಜಿ ಏರೋದಾದ ಅಮ್ಮನ ಬಗ್ಗೆ ಪದ್ಯ ಪಾಡ್ದೆ ಹೆಡ್ಡೆ ಆತನ ಮಾತ್ರ ಯಾನ ಸಬ್ಸ್ಕ್ರೈಬ್ ಆತೆ ಆಯ್ಗೊಂಜಿ ಅತ್ತೆ ಅಜ್ಜಿ ಕತೆ ಕೊಂಚ ಚಾನಲ್ ಓಪನ್ ಮನ್ಕೊಲಿ ಮಾರ ಎಂಗಳ ಪೂರ ಸಪೋರ್ಟ್ ಉಂಡು ಓ ಅಜ್ಜಿ ಇರಿ ಹೆಂಗ್ ಸಪೋರ್ಟ್ ಇಲ್ಲ ಇರೋ ಆನ್ ಉಂಟ್ಲೆ ಮಾತೆರೆಗ್ಲ ಪಾರ್ಟಿ ಕೊರಿಯರೆ ಒಂದು ಕವಿನ ಮದಿಮೆ ಉಂಡು ಮದಿಮೆ ದಾನಿ ಎಂಕ ಗತ್ತೀಜಿ ಎಂಗ್ಲಿನ ಬೇತೇನೆ ಎಂಕ ಬುರ್ಚಿ ಎಂಗ್ಲೇ ಪಾರ್ಟಿ ಬೋಡು ಎಂಗ್ಲೇ ರಿಕ್ಷಾ ಆಯ್ತದ ರಿಕ್ಷಾ ಡೆಡ್ಡಿಗೆ ಎನ್ನ ಬುದ್ರ ಬೇಡವ ಇನಿ ಇಲ್ಲಡ ಪಿಕ್ ಪಾಡ್ದೆ ತುಯ್ಯ ಅಂದ ಒಳ್ಳು ಮನಸ್ಸು ಉಂಡ ತಾಯಿಕೆ ಯಾನು ಭವ್ಯನೆಲ್ಲ ಇವರು ಉಳ್ಳೆ ವೆಯ್ಟ್ ಮಲ್ಪಲೆ ಓ ಏರ್ ಮಂಡ್ಯ ಪೂಚಿ ಮಾರ್ನೇಮಿಗೆ ಏಸ ಪಾಡ್ಗನ ಬಲೆ ಅಜ್ಜಿ ಪಾಡ್ಗ ಒಂತ ಕಾಸ ಆಂಡಲ್ಲ ನಮ್ಮ ಒಟ್ಟಿಗೆ ನಲ್ಪುಗ ಅವೇ ಒಟ್ಟಿಗೆ ನಲ್ಪುಗ ಪ್ರವೀಣ್ ಪಾಡೋಣ ಈ ಬೊರ್ಮ ಗಂಟೆಗಳ ಬರೋಚಿ 10 ಗಂಟೆಗಳ ಬರೋಚಿ ಈ ಎಲ್ಲ ಕಾಂಡವಲ್ಲ ಐಟಿ ಸುಧಪ್ಪ ಇಜ್ಜಿ ಏ ಅಚ್ಚು ದಾದ ಗೊತ್ತಲ್ಲ ಎದುರುಡು ಎನ್ನ ಪುದ್ದಾರಡು ರಿಕ್ಷಾಡು ಪಿರೋಡು ನಿನ್ನ ಪುದ್ದಾರಡು ಓಕೆ ಬಾಯ್ ಅತ್ತಚ್ಚು ಏ ಪ್ರವೀಣ ಎದುರುಡು ಎನ್ನ ಬುದರ ಪಾಡು ಭಾರತಿಂದು ಪಿರೋಡು ಅಚ್ಚನ ಬುದರ ಪಾಡು ಕವಿತಾ ರಿಕ್ಷಾಡು ಕೊಂಚ ಸೈಡ್ ಸೋಬರ ಪಾಡು ಇರಿಗುದಾಯ ಏಸ ಈರಿನಲ್ಲಿ ಅಜ್ಜಿಗ ಅತ್ತು ಎದುರುಡು ಎನ್ನ ಬುದಾರ ಪ್ರವೀಣ್ ರಿಕ್ಷಾದ ಎತ್ತೊಂಡೇನಿ ಎದುರುಡು ಎನ್ನ ಬುದಾರ ಎಡ್ಡಿಗಿನ ಮಲ್ಲ ಪಿರೋಡು ಅಚ್ಚನ ಬುದಾರು ಒಂಜಿ ಸೈಡ್ ನಿನ್ನ ಬುದಾರು ಆಮೇಟ್ ಈ ಮೇಟ್ ಎನ್ನ ರಡ್ಡು ಜೋಗಲ್ಲ ಬುದಾರು ಬೊಕೊಂಜಿ ಈ ಮೇಟ್ ನಿನ್ನ ಮಗನ ಬುದಾರು ಆಮೇಟ್ ಬೊಕ ಅಚ್ಚನ ಕಂಡನ ಬುದಾರು ಇಡೀ ಸುತ್ತ ಒಂಜಿ ರಿಕ್ಷಾ ಬುದಾರ ಬಾರ್ದು ಬಿಡಾರು ಮೇಗ ಪ್ರವೀಣಿಗೆ ರಿಕ್ಷಾ ಒಂದಿತ ಬತ್ತ ಲೈಕ್ ಕೊರ್ದು ಗೋಪೆ ಬಂತ ಬೈಜಾಲ್ ಅಜ್ಜಿ ಕತೆ ಬೇತೆ ವೀಡಿಯೋ ಪಾಡುದು ಒಂಜಿ ಕವಿತಾ ಸಾರ್ದುಲ ವನಿತಾ ಜೋಕರ್ ಶೋಭಾ ಬೆಡಿ ಬತ್ತ ಯಾನ್ ವೀಡಿಯೋ ಮನ್ಪೆ ಎಂಕೂಲ ಬೇಲೆ ಗೊರ ವೀಡಿಯೋ ಮನ್ಪೆ ಬ್ಯಾನರ್ ಪಾಡಾಡು ಪ್ರಕಾರ ಅಜ್ಜಿ ಹೀರೆ ಪಾಡ್ಲಿ ಸಾರ್ದುಲ
ಅತ್ತೆ ನಿಕಲ್ ಮಾತ ಬೇಡಿ ಬರ್ತಂದು ಕರಡಿ ಪಾಡ್ನಾಗ ಯಾನು ಒಂದು ಪಾಡ್ವೆ ಎಂಚಿನ ಈ ವಿಡಿಯೋ ಮನ್ಪೆ ಯಾರು ಬ್ಯುಸಿ ಇಲ್ಲ ಅಲ್ಲಿ ಬ್ಯುಸಿ ಇಲ್ಲ ಅಲ್ಲಿಗೆ ಜೋಕರ್ ಅದಕ್ಕೆ ಈಗ ಪುರ್ಸುತ್ತಿಜ್ಜಿ ಒಳ್ಳೆಡಿ ಅದೇ ಪುರ್ಸುತ್ತಿಜ್ಜಿಗೆ ಸೋವಾಗ ಎಸ ಪಾಡ್ರೆ ಇದು ನಜ್ಜರೆಲ್ಲ ತಗೊಳ್ಳಿ ಕಣ್ಣಲ್ಲೇ ತಗೊಳ್ಳಿ ಎಸ ಪಾಡ್ರೆ ಅತ್ತು ಅಜ್ಜಿ ಇರ್ನ ಕಂಡನಿಜ್ಜೆ ನೀರು ಎಲ್ಲಪ್ಪೇನಾ ಎಂಚನು ಎಂಚಿನ ಅಜ್ಜಿನ ಕಂಡ ಬದ್ದಾರು ಅಜ್ಜರ್ನ ಎಲ್ಲಪ್ಪೆ ಸೋಂಪೇನಾ ಸುರೇಶ್ ಬಂಗೇರ ಹಾಯ್ ಅಕ್ಕ ಎಂಚವಿಲ್ಲರು ಏರು ಗೊತ್ತಾಂಡೆ ಎಲ್ಲಂಜಿ ಗುಡ್ಡ ದಸರಗು ಬಲೆ ಕುದುರೊಳಿಗು ಓಕೆ ಎಂಗಳು ಬರ್ಪ ಸಿಕ್ಕಲೆ ಎನ್ನ ಗುರ್ತಾವ ಮರ ಇರಿಗೆ ಅನ್ ಬತ್ತನ ಪಾತಿರ್ವರ ಶೋಭಾ ಕೋಡೆ ಬರ್ತಾರೆ ಗಮ್ಮತ್ತ ಮಗ ಅಲ್ಲ ಬರ್ತಾರೆ ಭಾರಿ ಗಮ್ಮತ್ತು ಅಂದೆ ಸುರೇಶ್ ಬಂಗಾರ ಇರು ಒಲುಪಾರು ಎಂಗ್ಲೆ ಬರೋಡಿ ಅಮ್ಮ ಆಸ್ಪತ್ರೆ ಹುಡ್ಲೇರು ಎಲ್ಲಂಜಿ ಶುಕ್ರವಾರ ಎಲ್ಲಂಜಿ ಮುಟ್ಟಾಪುಜಿ ಎಂಕುಲು ಅಡೆ ಬತ್ತಂಡಲ್ಲ ಈ ಥರ ದನಿ ಬರ್ಪ ದಸರಾಗ ದಯಪಣ್ಣೆಲ್ಲ ಮಿಗ್ದಿ ಬರ್ಪ ಲಂಚ ಅಚ್ಚು ಪೋಯದೆ ದಸರಾಗ ಇದ್ರೊಳಿಗೆ ಲಾಸ್ಟ್ ಇಯರ್ ಬೋದಿತ್ತ ಅಂದ ಎಂಕುಲು ಫಸ್ಟ್ ನೆಟ್ಟು ಬೋದಿತ್ತ ಯಾನ್ ಬರ್ಪೈತೆ ಓಡೆಗೆ ಬರ್ಪಿನಿ ಪೋಯಚ್ಚು ನಮ್ಮ ನೆಕ್ಕೆ ಕುದ್ರೊಳಿಗೆ ಅಜ್ಜಿ ನಾ ಬರ್ತ್ಡೇ ಏಪ ಸೆಪ್ಟೆಂಬರ್ಡ ಅದು ಅಜ್ಜಿ ಗೊತ್ತು ಎಂಚ ಗೊತ್ತು ನಿನ್ನ ಮಗನ ಬರ್ತ್ಡೇ ಪಂಡದ ಅಚ್ಚು ಶೋಭಾ ಕೋಡೆ ಬರ್ತ್ಡೇ ಗಮ್ಮತ್ತ ಮಗ ಅಂತ ಪಂಡದ ಎಂಚ ಗೊತ್ತು ಅಜ್ಜಿ ತಿಳಿಪುನು ಇದನ್ನ ಯಾನು ವೀಡಿಯೋ ತುಯೆ ಅಜ್ಜಿನ ಊರುಗಡೆ ಬೈರು ಎನ್ನ ಎಲ್ಲು ಕುಡ್ಲಡೆ ಅಕ್ಕ ಹತ್ತವರ ಓ ಇರ್ನೆಲ್ಲ ಹತ್ತವರನಾ ಓಕೆ ಓಕೆ ಈ ಸರ್ತಿ ಇರ್ನೆ ಇಲ್ಲಡೆ ಗಮ್ಮತ್ತು ಮುರಣಿ ಪಂಡತ ಇವರು ಓ ಅವೇನಿ ಪನ್ಪಿನ ಅಜ್ಜಿ ಅಜ್ಜಿ ಬಂತಲಗೆ ತೂಲ ಏಪ ಡಿಸ್ಚಾರ್ಜ್ ಇನಿ ಪನ್ನೀರು ಎಲ್ಲ ಅವ ಅಮ್ಮನ ಒಂಜಿ ಸೈಡ್ ಒಂಜಿ ಪೈಪ್ ಲಕ ದೀತೇರು ಪಂಡ ಅವು ಬುರ್ಚಂದಿನ ನೆತ್ತೇರು ಪೈಪ್ ಜಾತದ ಒಂಜಿ ಡಬ್ಬೆ ಲಕ ದೀತೇರು ಸಿಂಟರ್ಸ್ ಲಕ ಐಗೆ ದೀತೇರು ಐಟು ಬೂರುಂಡು ಅವು ನನ್ನ ದಿನ ಕ್ಲೀನ್ ಮಂತ ಒಂದುಲ್ಲೇರು ಅವು ಹೆಂಗಜ್ಜಿ ಅಂದು ಎಂಕ್ ಐತರ ಪೋಯರ ಉಂಡು ಮಗ ಕುದ್ರೊಳಿಗೆ ಪೋಯಿ ಅಜ್ಜಿ ಯಾನ್ಲ ಬರ್ಪ ಒಟ್ಟಿಗೆ ವನಿತಾ ಯಾನ್ ಲೈಕ್ ಕೊರಿ ಅಮ್ಮ ಎಂಚ ಉಳ್ಳೇರು ಅಮ್ಮ ಹುಷಾರು ಉಳ್ಳೇರು ವನಿತಾ ಅಲ್ಲ ಅಮ್ಮ ಐತೆ ಹುಷಾರುಲ್ಲೇರು ನಡಪೇರು ಕೈ ಪೂರ ಇಂಚ ದೇರ್ಪೇರು ಹಾಕೊಂಡಿತ್ತೆ ಸೌಖ್ಯವಿಲ್ಲೇರು ಪರ್ವಾಯಿಜ್ಜಿ ದೇವರನ್ನ ದಯವಿಟ್ಟು ಇದು ತಿರ್ಗೊಂದೇ ಇಪ್ಪುನಿ ಅಜ್ಜಿ ಆಯಿ ಮಗ ವನಿತಾ ಅಜ್ಜಿ ಅಲ್ಲಿಗೆ ಪುರ್ಸೊತ್ತಿಜ್ಜಿ ಪಾಪ ಅಲ್ಲಿಗೆ ನೀವು ನಾನು 9 ದಿನ ನವರಾತ್ರಿದ ಬಾರಿ ಒಂಜಿ ಬಾಂಬೆಡು ಭಾರಿ ಗಮ್ಮತ್ತು ಪೋಯ ಬೊಂಬೈಗೆ ಅಜ್ಜಿ ಲೈಕ್ ಕೊರ್ಲೆ ಇಂಕೊಂಜಿ ಶಬನ ಪೋಯನಾ ಶಬು ಬಾಯ್ ವನಿತಾ ಬಾಯ್ ಓಕೆ ಇನ್ನು ಅಕ್ಕನು ಕೇಂಡೆ ಪನ್ನ ಮಗ ಅವ ಪಂಪೆ ದಾದ ಕಜಿಪ್ಪಿರಿಗೆ ಏರಿಗೆ ಇಂಕ ಮುಲ್ತ ಸಾಂಬಾರು ದಿತ್ತ ನಿಂತೈತ ಎಂಕ ಅತ್ತಿಗೆ ಕಾಂಡೆ ನುಪ್ಪು ಕಂತು ಕೊರಿಯರು ನುಪ್ಪುಲ ಮೀಂದ ಕಜಿಪಿಲ್ಲ ಸುಮಾರು ಸಮಯಂಡದು ಕಂತು ಕೊರಿಯರು ಅವೇನು ಮುಂದಾನಾಗ ಮೇರು ಬತ್ತಿದ್ದು ಇಂಕ ಇಲ್ಲದ್ದು ಕಜಿಪು ಮತ್ತು ಕಂತು ಕೊರ್ದು ಪೋಯಿರು ಉನ್ನ ರಾಯ್ಜಿಯ ಅಂದೆ ಎತ್ತದಕ್ಕೆ ಮತ್ತೆ ಇತ್ತೆಲ್ಲ ಅಂಚೆ ಮನಸ್ಸಾಜಿ ಪೂರದ ಅಕ್ಕಿನಿ ಅಜ್ಜಿನ ಅಕ್ಕ ಪದ್ಮಾವತಿ ಅಂದು ಆಕೆ ದೇವರೇ ನಮಸ್ತೆ ಒಂಜಿ ಪೂ ಕೊರಿಯರು ಗುಲಾಬಿ ತರಕು ದಿವಡ ದೇವರ ಬಟಕ ದಿವಡ ಎಂಚೊಲ್ಲರಿಯೇ ನಿರಂಜನ್ ಕೆ ನೆನ್ಕೆ ಎಂಚೊಲ್ಲರೆನ್ಗೆ ಶೋಭಾ ಲೈಕ್ ಕೊಡಿ ನಿರಂಜನ್ ಲೈಕ್ ಕೊರ್ಲಿ
ಇರಿಗೆ ನೀನಮ್ಮ ನಟ್ನಾಗ ಬೇಜಾರಾಗ್ಜ ಉದಯವರ ಲೈಕ್ ಕೊರ್ಲಿ ಒಂಜಿ ಲೈಕ್ ಕೊರ್ಲಿ ಲೈಕ್ ಕೊಡಿ ಲೈಕ್ ಕೊಡಿ ಯಾನ್ ಶೋಭನ್ ಸೈಡ್ ದಿವೊಂದಿನಿ ಎಂಕ್ ಕೇಂದ್ರ ಪಾತಾರೆ ಪುರ್ಸೊತ್ತಿಜ್ಜದ ಐಕ್ ಸೋಬಡ ಬನ್ನಿ ಬತ್ತಿನಕ್ಲ ಪೂರ ಈಯೇಕೇನು ಲೈಕ್ ಬೊಕ್ಕ ಎಂಕಲ ಮೆಂಬರ್ಶಿಪ್ ದೆಪ್ಪರೆ ಕವಿತಾ ಲೈಕ್ ಕೇಂದ್ರ ಶೋಭಾ ಬೊಕ್ಕ ಲೆಕ್ಕ ಮನ್ಪೆರೆ ಪ್ರವೀಣ್ ಕೋಡೆ ಸುಕ್ಕ ರಡ್ಡು ಸಲ ಕೋಡೆ ಸುಕ್ಕ ರಡ್ಡು ಸಲ ದೆತ್ತೊಂದ ಶೋಭಾ ಫೈನ್. ರಾಯರ ಆಶೀರ್ವಾದ, ದೇವಿ ಆಶೀರ್ವಾದ, ನಿಜವಾಗ್ಲು ರಾಯರ ಆಶೀರ್ವಾದ, ದೇವಿನ ಆಶೀರ್ವಾದ ಏನಿರ್ದಿಂಚಿ ಎಂಕೆಲ ದಸರಾ ಶುರು. ನಾನು ನಾಲ್ಕು ಸರ್ತಿ ದೆತ್ತೊಂದೆ ಅಜ್ಜಿ ಗೊತ್ತುಂಡು ಅಲಮೆ ಬತ್ತೆ ಮರ್ಮೈ ಎಂಚ ಬತ್ತ ಮರ್ಮಯ ಗಾಡಿಡು ಬತ್ತದ ಮರ್ಮಯ ಒಯ್ಟು ಬತ್ತೀನಿ ಮರ್ಮಯೆ ಎನ್ನ ಪಿರ ಇಲ್ಲಗ್ಲ ಕಲ್ತದ್ದು ಕೊರಿಯರು ಸುಕ್ಕ ಗೀ ರೈಸ್ ಉಂಡು ಅತ್ತಿಯಡಿಕ್ಕೆ ಚಾನ್ಸ್ ಇಲ್ಲಡು ಬರ್ತದ್ದು ನಾನು ನಿಕ್ಕ ದಾಲ ಅಡಿಗೆಲ ಮನ್ಪರೆಚ್ಚು ದಾಲೆಜ್ಜಿ ಮಂತದ್ದು ಬೆಚ್ಚ ಮಂತಿಂಪುನೆ ಶೋಭ ಅಕ್ಕ ಮರ್ಮೈ ದೂರ ಪೋತೀನಿ ಇದನ್ನ ಗೊತ್ತಿಜ್ಜಿ ಈರು ತಾಳ ಮದ್ದಲೆಡು ಪಾತ್ ಯಾನ್ ತಾಳ ಮದ್ದಡು ಬದಡ ಎಂಚ ಬನ್ನೆ ಅಂದ ಅನಸು ಒನಸ ಆಂಡಕ್ಕೇನು ಮಾರೆ ಒಂಜಿ ಲೈಕ್ ಕೊರು ಕೋಡಿ ಒಂಜ ಕೋಡೆದಾಯ ಮಗ ಬುಲ್ತೀನಿ ಕೋಡೆ ಬುಲ್ತೀನಿ ಇಂಕೊಂಚೂರು ಬೇಜಾರ ನೈಕ್ ಯಾನ್ ಬ್ಯಾಂಗ್ಳೂರು ಪೋತೀನಿ ಅಂದಂದು ಈ ಬ್ಯಾಂಗ್ಳೂರು ಪೋದಿತ್ತ ತೂತಾಯಿ ಬ್ಯಾಂಗ್ಳೂರಿನ ನಾನು ಅಕ್ಕ ಶೋಭಾ ಆಯನ್ ಬ್ಯಾಂಗ್ಳೂರು ಯಾನ್ ತೂತೆ ഞാനിತ್ತೆ ಬ್ಯಾಂಗ್ಳೂರು ಬಸ್ ಸ್ಟ್ಯಾಂಡ್ ಬರೀ ಇಟ್ಟಿತ್ತೆ ಅಜ್ಜಿ ನೀನೇ ಇಂದು ಇಂದಿಗೆ ಅತ್ತು ದಾದಿ ತಾಳ ಮದ್ದಲ ವೈಟಿ ಎಡ್ಡೆ ವಾಯ್ಸ್ ಅಂದ ಆತು ಶೋಕುಂಡು ವಾಯ್ಸ್ ಒಂತೆ ಕರ್ಕಸ ಇಜ್ಜ ವಯಸ್ಸು ಶೀತ ಅದು ಎಡ್ಡೆ ಗುಜ್ಜಿರ ಅಂದು ಬೊಕ ನಾನು ಹರೀಶ್ ಎನ್ನ ಮರ್ಮಯ ಬೇಜೆ ಬಂದು ಬುಳ್ತಿತ್ತೀನಿ ಗೋಡೆ ಒಂದು ಎಂಚಿನ 5 4 7 ಏರವು ಲೈಕ್ ಕೊಡಿ ಎಲ್ಲ ಅದು ಏರ್ ಮಾರ್ರೆ ಸಂತೋಷ್ 5 4 7 6 ವೈಡಿ ಹೌದಾದಯ ಕೋಡೆ ಪೂರ ಮಂತೀನಿ ಶೋಭ ಮಗ ಅಂದಜ್ಜಿ ಪೂರ ಶೋಭ ಮಂತೀನಿ ರಡ್ಡು ದೀಲೆ ಅಲ್ಲಿದು ಈತು ಬೋಡು ಈತು ಬೋಡು ಎಡ್ಡೆಕ್ ದಾದಿ ಹಿಂಗ ಅರ್ಥ ಇಚ್ಚಿದ್ನಿಗೆ ಈತು ಬೋಡು ಎಡ್ಡೆಕ್ ವಾಯ್ಸ್ ಎಡ್ಡೆಗ ಅಜ್ಜಿ ಕೋಪ ಬರ್ಪೋರ್ಚಿ ಓಕೆ ಅಜ್ಜಿ ಶೋಭಾ ಕೋಪ ಬರ್ಪೋರ್ಚಿ ಇನ್ನು ಇಲ್ಲಿ ಪೊಕ್ಕುವಲ್ಲ ಅಲ್ಲ ದಂಟೆ ಉಂಡೆರಡ ಶೋಭಕ್ಕ ಹವಾರ್ ಯು ಏ ಶೋಭಾ ಹವಾರ್ ಯು ಕವಿಯರು ಬತ್ತಿರ ಕವಿಯರು ಕೊಂಚೂರು ಲೈಕ್ ಬರ್ರೆ ವಾಯ್ಸ್ ದೇವರೇ ವಾಯ್ಸಾ ಎಡ್ಡೆಣ್ಣು ಬಣ್ಣದ ಓಕೆ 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 ಪದ್ಯ ಬಂದು ಪ್ಯಾನ್ ಎಂಕು ಯಾನ್ ಫೈನು ಇರು ಕೋಡೆ ಆದಿತ್ತು ಆದಿತ್ತ ದಾದೆಯ ಎಂಕುಲು ಫೈನ್ ಇರು ಕಾನೆ ಆದಿತ್ತಾರಿಂದ ಓಕೆ ಓಕೆ ಕಾನೆ ಆದಿತ್ತಾರಿಗೆ ಇರಿಗೆ ದಾನೆ ಸುಕ್ಕ ತಿಂದು ಚರ್ಬಿ ಅಲೆಗೆ ದಾನೆ ಸುಕ್ಕ ತಿಂದು ಚರ್ಬಿ ಏನ್ ಕೊರಿಯ ಓಕೆ ಕೊರಿಯ ಅಜ್ಜಿ ಭಜನೆ ಬಲ್ಲೆ ಓಕೆ ಭಜನೆ ಎಂಕ್ ನಿಜವಲ್ಲ ಗೊತ್ತಿಜ್ಜಿ ಎಂಕ್ ಪಲ್ಲೆ ಯಾ ಪನ್ಪೆ ನಿರಂಜನ್ಗೆ ಇರು ಎಂಕ್ ಭಜನೆ ಅದು ಒಂಜಿ ಲೈನ್ ಪಾಡ್ಲಿ ಯಾ ನಾವು ಭಜನೆ ಪನ್ಪೆ ದಾದ ಪಂಡದು ಅಜ್ಜಿ ಒಂಜಿ ಭಜನೆ ಬಲ್ಲೆ ಅಜ್ಜಿ ಅನ್ ಟೀಚರ್ ಗಿವ್ ರೆಸ್ಪೆಕ್ಟ್ ಆ್ಯಂಡ್ ಟೇಕ್ ರೆಸ್ಪೆಕ್ಟ್ ಗೊತ್ತಾಣತ್ತೆ ಅಜ್ಜಿ ಇರೇಗ್ಲ ಹಾಕೋಲ್ಲ ಅಲ್ಲಿ ಬಡುಟು ಇರು ನೋಟ್ಸ್ ಬರತ್ತಾರ ಹೋಮ್ವರ್ಕ್ ಮಂದಾರ ಇರೇ ಕೋಡೆ ಶೋಭಾ ಹೋಮ್ವರ್ಕ್ ಕೊಡ್ತಲು ಇರು ಹೋಮ್ವರ್ಕ್ ಮಂದಾರ ಇತ್ತಕ್ಕೇನು ಅಲ್ಲ ಯಾರೆಲ್ಲ ಹೋಮ್ವರ್ಕ್ ಕೊಡಲಿಲ್ಲ ಅಲ್ಲ ಶೋಭಾ ಟೀಚರ್ ಯಾರಿ ಓ ಮರ್ಮಯ ಟೀಚರ್ ಹರಿ ಮೇರ್ ಆಯಿ ಪೆಡ್ರಿ ಏಂಚನ ಪೆಡ್ರಿ ದುಂಬೇ ಸ್ಟ್ರಿಕ್ಟ್ ಮೆಸೇಜ್ ಬಂದರುಂಡೆ ಎಂಕ್ ಅಂದಂದು ಭಾರಿ ಸ್ಟ್ರಿಕ್ಟ್ ಮೆಸೇಜ್ ಬಲ್ಲೆ ಮಂಜು ಲೈಕ್ ಕೊಡಿ ಆಯ್ತಾ ಪೆಡ್ರಿ
ಪೆಡ್ರಿ ಹಾಯ್ ಕೋಡದ ಮ್ಯಾಟರ್ ದಾಯಿಗೆ ಕೋಡದ ಮ್ಯಾಟರ್ ದೇಜ್ಜಿನಿ ಏರ್ಲ ದೇಜ್ಜೇರು ಅಜ್ಜಿದೆ ಎತ್ತಿನ ತುಂಬ ಸ್ಟ್ರಿಕ್ಟ್ ಮೆಸೇಜ್ ಒಂಜಿ ಲೈಕ್ ಕೊರಿ ಆತ ಅಚ್ಚು ಲೈಕ್ ಕೊರ್ದೆ ಎಸ್ ಪೆಡ್ರಿ ಪೆಡ್ರಿಗೆ ಎಸ್ ಯಾವ ಊರು ಊರು ಮ್ಯಾಂಗ್ಳೂರ ದಕ್ಷಿಣ ಕನ್ನಡನ ಊರು 13 ಜನ లేదు 10 ಲೈಕ್ ಮಾತ್ರ ಕುಡಂಜಿ ಲೈಕ್ ಬರಡು ಪ್ಲೀಸ್ ಲೈಕ್ 10 ಪರಬುಗು ದಾನೆ ಚರ್ಬಿ ಪರಬುಗು ತೇಸ ಬಡ್ರೆಂಡು ನೋಟ್ಸ್ ಬರೆದು ಸರಿಗೇಂಡ ಇಲ್ಲ ನೋಟ್ಸ್ ಕಂಡ್ರೆ ಹೋಮ್ವರ್ಕ್ ಕಂಡ್ರೆ ಪೋಣ ಅಂದು ಬರಬು ಸಿಕ್ಕಿದೆ ಹೆಚ್ಚು ಜಯಲಲಿತ ಕೊಪ್ಪ ಜಯಲಲಿತ ಬತ್ತಾಲ್ ಜೈಲುಂಡೆ ಏ ಜೈಲುಂಡೆ ಅಚ್ಚು ಅಲ್ಲಿಕ್ಕೆ ಅಚ್ಚು ಕುಚ್ಚು ಕುಂಬಟ್ಟೆ ಮರ್ತರರು ಅಂಬಟ್ಟೆ ಪನ್ಪಲತ ಈ ಪನ್ ಜೈಲುಂಡೆ ದಾದ ಸ್ಪೆಷಲ್ ಶೋಭಕ್ಕ ಆ ಶೋಭಕ್ಕ ಇರಿಗೆ ದಾದ ಸ್ಪೆಷಲ್ ಏ ಶೋಭಕ್ಕ ಒಂಚೂರು ಪನ್ಲೆಕ್ಕ ಜಯಲಲಿತ ಓ ಜಯಲಲಿತ ಅಮ್ಮಂತುಲ ಅಮ್ಮ ಮನಸ್ಸು ಮಾತ ಉಂಡು ಜೈದು ಎಂಗ್ಲೆಲ್ಲ ಡಿಸ್ಚಾರ್ಜ್ ಎಲ್ಲ ಪರ್ಪಾಲ್ ಬಡಪಾಲು ಜೇಲುಂಡೆ ಮುಂಗಿಲ್ ಯಬ್ಬೋ ತಪಲೆ ಬತ್ತನು ಸುಗುನುಂಡೆಗೆ ಸುಗುನುಂಡೆ ಜೇಲುಂಡೆ ಬಾರುಂಡೆ ಮೋಲುಂಡೆ ಯಾನ್ ಜೇಲುಂಡೆ ಲೆಪ್ಪು ತೈಕಲ್ ಮೋಲ್ ಎಂಕಿ ಇಲ್ಲ ಬಾರುಂಡೆ ಲೆಪ್ಪುನು ಓ ಜೇಲುಂಡೆ ಜಲ್ತ ಅಚ್ಚು ಕುಚ್ಚು ಬಂದೆ ಅರವಿಂದ್ ಬೋಲರ್ ಬರ್ತೀರು ತಪಾಲೆ ಏ ತಪಾಲೆ ಒಂಜಿ ಲೈಕ್ ಕೊರಿಯನ ಜಲತ್ ಲೈಕ್ ಕೊರ್ದೆ ತೂಲಕ್ಕೆ ಲೈಕ್ ಕೊಡ್ತೀನಿ ಹೆಜ್ಜಿ ತಪಾಲೆ ಲೈಕ್ ಕೊರಿಯ ಅಚ್ಚು ಕುಚ್ಚು ಕುಮ್ಮಟ್ಟು ಮಾಡುತ್ತಿರುವುದು ಬಟ್ಟೆಗೆ ಅಚ್ಚು ಕುಚ್ಚು ಕುಮ್ಮಟ್ಟುಗೆ ಏ ತಪಾಲೆ ಅರವಿಂದ್ ಬೋಲರ್ ಲೈಕ್ ಕೊರಿಯ ಕವಿತಕ್ಕ ಅವರ್ಯು ಈ ಮರ್ಮಯಗೊಂಡತ್ತ ಕಾಲು ಈತೆ ಏರ್ಲ ಬತ್ತೇಡ ಅವರ್ಯು ಇರ್ರ ಮಂಡೆ ಜಾಲದ ಬನ್ನಿ ಅನ್ನತ್ತ ಅಚ್ಚು ಕುಚ್ಚು ಕುಂಬಿಟ್ಟು ಮಾಡುತ್ತಿರುವ ಬಟ್ಟೆಗೆ ಎಂಚಿನ ಮಾರುತ್ತಿರುವ ಬಟ್ಟೆಗೆ ಅಲ್ಲ ಲೈಕ್ ಕೊಟ್ಟು ಆಗಿದೆ ಎಲ್ಲಿ ಅದೇ ಬುಲ್ಡಿ ಬೆಗ್ಗರ್ ಅಯ್ಯಪ್ಪ ಎಲ್ಲಿಗೆ ದಾದ ಬುಲ್ಡಿ ಬೆಗ್ಗರ್ ಬುಲ್ದಿ ದಾದದ ಹೆಚ್ಚು ಅಂಚ ಪಂಡ ತಪಲೆ ದಾದ ತಪಲೆ ಬುಕ್ಕ ಎಂಚ ಉಲ್ಲೇರು ಕೇನು ಹೊಡ್ಚ ಐಕ್ ಎಂಚ ಉಲ್ಲರು ಕೇನು ಐಟು ಕೂಡ ಹೌ ಆರ್ ಯು ಓವರಿಲ್ಲ ಅವಾಡು ಕಜೇರಿ ಎನ್ನ ಮಂಡೆ ಎರಡ ಉಂಡು ಅಲ್ಲ ಮಂಡೆ ಅಲ್ಡ ಉಂಡುಗೆ ಏ ಸಚಿನ್ ತಪಲೆ ಒಂದು ಲೈಕ್ ಕೊರಿಯ ತಪಲೆ ಲೈಕ್ ಕೊರು ಐಕ್ಯ ಬನ್ನಿಗೆ ಜಾತ ಒಂಜಿ ಪದ್ಯ ಬಂದು ಬಾಲಜಪ್ಪನ ಒಂಜಿ ಪದ್ಯ ಬನ್ಪದ ಅಚ್ಚೊಂಜಿ ಪದ್ಯ ಬಂದೆ ಭಾರತಿ ಬರ್ಕ್ ದದ್ದ ಜರ್ಕ್ ಜಯಲಲಿತ ಜರ್ಕ್ ದಾದ ಬನ್ನಿ ಅವು ಎಂಕಲ್ಲ ವಾಸ ಅಂಚೇನೆ ಎಕ್ಸಾಮ್ ಆಂಡೆ ಬಾಲ್ಯದ ಜಲ್ತ ಎಕ್ಸಾಮ್ ಆಂಡಾಗಿದೆ ಅಚ್ಚುಗೇನಿ ಜಲ್ತ ಬರ್ಪತ್ತ ನಮ್ಮ ಐತರ ಪೋಯ ನಮ್ಮ ಕುದ್ರೊಳ್ಳಿಗೆ ಯಾನ್ ಲೈವ್ ವೀಡಿಯೋ ಮನ್ಪೇನ್ ಶೋಕದ ಅಚ್ಚು ಬರ್ಪಂದೆ ಐತರ ಕುದ್ರೊಳ್ಳಿ ಪೈ ವೀಡಿಯೋ ಮಂತಪೈ ಬ್ಲಾಗ್ ಮಂತಪೈ ಅರ್ನ ದಾದಿ ಅಜ್ಜಿ ಪೋಂಡ ಅಜ್ಜಿ ಉಂಡಲ್ಲ ದಾನೆ ಮಗ ತಪಲೆ ಅಜ್ಜಿ ಅವಿರ್ನ ಒಂದು ಅತ್ತೆ ಸ್ಟೆಪ್ನಿ ಆತ ಪರಬುಗು ಕೆಪ್ಪು ಮುಪ್ಪು ಸಂಡೆನ ಅಂದಂದು ಏನ್ ಪನ್ಪೆ ಒಯ್ಕಲ ಎರಡ ಪನ್ಪ ಅಮ್ಮಳನ ಕಾಕಗೆ ದಾದ ಕಾಕ ಕವಿನಿಕ್ ಸ್ಟೇಟಸ್ ಜೋಜ ಎನ್ನ ತುಯ ಕವಿತಾ ಅಕ್ಕ ಒನ್ನ ಸಾಂಡ ಕವಿತಾ ಒನ್ನ ಸಾಂಡಿನ ತೋಜುಂಡಿಗೆ ಕವಿತೆ ನಿಕ್ಕೆ ಒನ್ನ ಸಾಂಡಗೆ ನನಗೆ ಏರುಳ್ಳಿರು ಬಾಕಿ ಬರ್ಪು ನಾಕುಲು
ಅನ್ನೊನ್ನೆ ಬರ್ರೆಂಡು ಓ ಅನ್ನು ಸ್ವಾಮಿ ಬಲೆ ಬಲೆ ಏಪ ಡಿಸ್ಚಾರ್ಜ್ ಗೊತ್ತಿಜ್ಜಿದಚ್ಚು ಎಂಕ್ ಎಲ್ಲ ಕಾಂಡೆ ಪನ್ಪೇನ ತೆತ್ತ ಚೂರು ಉಂಡತ್ತ ನೆತ್ತೆ ನೀರು ಬರ್ಪುಂಡತ ಅವಂತೆ ಕ್ಲಿಯರ್ ಆತ ನೆತ್ತೆ ಕಾಂಡೆ ಬತ್ತ ಡಾಕ್ಟರ್ ಎತ್ತು ಬೈನಿ ಬೊಕ್ಕ ಮೀನು ತಿನ್ನೊಚ್ಚಿ ತೆತ್ತಿ ತಿನ್ನೆ ಜಾಗ್ರತೆ ಮನ್ಪೊಲಿ ಇಲ್ಲ ಪೋಂಡಲ ಚೀಪೆ ಬರ್ರಜ್ಜಿ ಗಂಜಿ ಗಂಜಿ ನೋಡು ಗಟ್ಟೆದ ವಸ್ತು ತಿಂಟ ಬಲ್ಲಿ ಬಂತೇರಿ ಕೊಂಜ ಉಡ ಜಾಗ್ರತೆ ಪಾತೆ ಇರಲಿ ಮಾರ್ರೆ ಕೊಂಜ ಜೂರುಂಡು ಚುಚ್ಚುವೆನಾ ದಸರೆಗೆ ಬರ್ಪಾರ ಪೋಪ ಪೋಪ ಕಾರುಂಡ ಅಲ್ಲ ತಗೋಪನ ಅಂದ ಇಂಬೆ ಬತ್ತಿ ಅಂದ ತಪ್ಪಲೆ ಶೋಭಾ ಎಂಕುಲ್ ಕನ್ನಡ ಮೀಡಿಯಮ್ದ ಟೀಚರ್ ನಕಲಿಗೆ ಮಾತ್ರ ಮರ್ಯಾದೆ ಕೊರ್ಪಿಲಿ ಮಗ ನಿಕ್ಕು ಕೊರ್ಪುಜ ಈ ಎನ್ನ ಕೊಂಡಾಟದ ಪುಲ್ಯ ತಾಯ್ಕ್ ಅದು ಶೋಭಾ ಕನ್ನಡ ಮೀಡಿಯದ ಟೀಚರ್ಗೆ ಮಾತ್ರ ಮರ್ಯಾದೆ ಕೊರ್ಪಿಗೆ ಎಡ್ಡೆ ದಾನೆ ಮಗ ಶೋಭಾ ಪಂಜೋಗು ಓಸಿ ದೇವಡು ಓಸಿ ಜೀವನ ಲೇಸು ಅಂದ ಸರ್ವಜ್ಞ ಅವೆಂಚನ ಪನ್ನಚ್ಚು ಮೊನ್ನೆ ಟೀಚರ್ ಗಾದಕ್ಕೆ ಟೀಚರ್ ಗಾದ ಕನ್ಪಲ್ನ ದಾದ ಲೇಸು ತೆಕ್ಕವೇಮ ಈತು ಒಂಚೂರು ಮೆಲ್ಲದೀತೀನಿ ನಾನು ಫ್ಯಾನ್ ಮಂಡಿಗೆ ಇಂಚು ಬುದ್ಧಿ ಕುಡಿದ ಮಂದಿರಿಗೆ ನೋಡ ಅವೆಂಚನೆ ಪನ್ ಪೇರು ಏಸು ಜೀವನ ಅಂಚಾಂಡು ಎಜ್ಜಿ ಓ ಮರ್ಮಯ್ಯ ಕನಪನ ಲೆತ್ತ ಬೇರೆ ಕಾರ್ ಕನಪನ ಕಾರುಂಡು ಸಚ್ಚು ಆಯ್ ಮಗ ಲೇಸು ಅತ್ತು ಕುರ್ಕುರೆ ಸಚ್ಚು ಆಯ್ ಮಗ ತಪ್ಪಲೆ ಬನ್ನಿ ಮಗದಾದೆ ಮುರ ನೀರಿನ ಬೀಚ್ಲೆ ತಂಬೋತೆಗೆ ಸಚ್ಚು ಓಸಿ ಜೀವನವೇ ಲೇಸು ಸರ್ವಜ್ಞ ನಿಕ್ಕ ಮಂಡುಂಡು ಬೇ ಕಿಸೋರ್ಗೆ ಮಂಡುಂಡು ಬುದ್ಧಿಂಡು ಮಂಡುಂಡು ಪೂರಲುಂಡು ಸರಿ ಇಲ್ಲೇ ನಾನು ಟೆಸ್ಟ್ ಬಂದೀನಿ ನಾನು ಅಜ್ಜಿ ನಾನು ಬರ್ಪುಜಿ ಏಸ ಬ್ಯಾಡ್ರೆ ದೇವರ್ನ ಅಜ್ಜ ಅಜ್ಜ ಅದಕ್ಕೆ ಸಚ್ಚು ಏಸ ಬಾಡ್ಗಾರ ಈ ಕರಡಿ ಬಾಡುಗೆ ಅಜ್ಜಿ ಬೆಡಿ ಬತ್ತಮ್ಗೆ ಅಜ್ಜಿಗೂ ಎಂಡದಾಯಕೋಪ ಅಮ್ಮ ಈ ಬೀಚಿಲ್ಲೇ ತಂಬೋದು ಅರ್ಧ ಬುಡ್ದು ಬೈದಿನಿ ಅದ ಅಜ್ಜಿಗೂ ಐಸ್ ಕ್ರೀಮ್ ತಿನ್ಪದ ಜಾಗ ದೊಡ್ಡಗೆ ಬಾರದಿನಿಗೆ ಅವ ಸೀದ ಪೋತಂಗೆ ಈ ಜಕ್ಕು ಬಾಲೆ ಪಾಡು ಮಗ ಸೋಪ ಒಂದು ತೂತ ಅದ ಎಂಚಿನ ಪದ್ಯವು ಒಂಜುಂಡು ಪದ್ಯ ಶೋಭಕ್ಕ ಏಸ ಪಾಡ್ಲಿ ಸೋಕು ಉಪ್ಪುಂಡು ಬೊಕ್ಕ ನಿಕುಲ್ ತೂಪರ್ ಪೊರ್ಲುಡು ನಪ್ಪು ಬಾಲ ಈರು ಪಾಡ್ಲಿ ಅಜ್ಜಿ ಬೇಡಿ ಬರ್ತಿಲ್ಲ ಹತ್ತು ಅಜ್ಜಿ ಬರ್ತಾರೆ ಜನ ಬೋಡು ಅಜ್ಜಿ ಬೇಡಿ ಬರ್ತಿಲ್ಲ ಅಜ್ಜಿ ಮಗುರುಂಡು ಅಜ್ಜಿನ ಬರ್ತಾರೆ ಜನ ಬೋಡಿಗೆ ಇನ್ ಕೇಸ ಮಾಡ್ರೆ ಟೈಮ್ ಸೋಮ 9 ದಿನ ರಜೆ ಐತೆ ಅಜ್ಜಿ ಕೇಸ ಪಾಡ್ಗ ಪಾಡ್ಗನ ಅಚ್ಚು ಮೊದಲು ಕವಿತ ಬಟ್ಟಲು ಓಟ ಬರ್ಪಾಲು ಲೋಟ ಬಟ ಬರ್ಪೆ ಈ ತೋಪ್ ಬಟ ಬಲ ಸಚ್ಚಿದ ಬತ್ತಾರಪ್ಪ ಏಸ ಬಣ್ಣಗ ಒಟ್ಟಿಗೆ ಬಡ್ಗ ಕಾಸು ಮಾತ್ರ ಲೆಕ್ಕ ಓಡವ ಒಂಜಿ ಮರ ತರಿಟ್ಕೊಳ್ಳೋದು ಕಾಸು ಯಾಂಪತ್ತನ್ವೆ ಅವೇ ಎಡ್ಡೆ ಕಿಶೋರ್ ಈದಾದ ಬತ್ತ ಬರ್ಪ ಈದಾದ ಬತ್ತಾರಪ್ಪ ಬೆಡಿ ಬತ್ತಾರಪ್ಪ ಬೆಡಿ ಬತ್ತ ಅಜ್ಜಿ ಬರ್ತದ ಎಂಕ ಬೇಲೆ ಉಂಡಿ ನಿಕ್ಲು ಬ್ಯಾಡ ಬೇಲೆ ಕಾಸು ಕರೆಸರು ಮನ್ಪೇರ ಏರು ಯಾನು ಟೈಮ್ ಉಂಡು ಎಸ್ ಬರ್ಲೆ ಯಾನು ತೂವರ ಬರ್ಪೆ ಅಗತ್ಯ ಇಜ್ಜಿ ಬರ್ಪಿನ ನಡಪ್ಪು ಅಜ್ಜಿಗೂ ಕರಡಿ ವಯಸ್ಸು ಬೆಸ್ಟ್ ಪಾಪ ಅರೆಗ ಅವೇನು ತುಂಬ ತೀರುಂಡ ಕರಡಿದ ವೇಷದ ಬಗ್ಗದು ಬೋತು ನಕ್ಕೆವು ಈತ ತಾರೆ ಎನ್ನ ತರೇನಿ ತುಲ ಯಾನು ಕಾಸು ಲೆಕ್ಕ ಮನ್ಪೇರೆ ಬರ್ಪೆ ಅವು ಎಂಚ ಗೊತ್ತಿಲ್ಲ ಕಾಸು ಲೆಕ್ಕ ಮನ್ಪುಂಡು ಅವಳು ಅಂಚೆನೆ ಏಸ ಪಾರ್ದೆ ಇಂಚ ಮಂಡಿ ಟೊಪ್ಪಿದ್ದು ಉದ್ದ ಮೀಸೆ ಒಯ್ತದ್ದು ಈಟೆಗೆ ದಿವೋಡು ಪರ್ಸದು
दादा मामी ऐसा बैठनिया ಎಂಕಲ ಪೂರ ತಾವುಂಡ ಒಂದೊಂದು ಸ್ವಾರಿ ನನಗೆ ಓದಲಿಕ್ಕೆ ಬರೋದಿಲ್ಲ ಹಾಯ್ ಏರುಂದು ಗೊತ್ತಿಜ್ಜಿ ಉರ್ದುಡು ಮೆಸೇಜ್ ಬರ್ದೇರು ಓಕೆ ಮಲ್ಲೆಜ್ಜಿ ಪ್ಲೀಸ್ ಲೈಕ್ ಕೊಡಿ ಕಿಶೋರ್ ಹೇರ್ ಬ್ಯಾಂಡ್ ಪಾಡೋಡಿ ಅಂದೆಲ್ಲ ಬರ್ಪೈತ ಕುದ್ರಲ್ಲಿ ಎತ್ತುಕೋರಿ ഞക്ക് പാല ഞക്ക് ബൈത്തരിത്ത നുപ്പ് ചേരണ്ടത ഗസി ഉന്നു ബാല നുപ്പ് ഉനുപ്പ് ഉന്നു ഉന്നു ബാല ഉന്നു ಇರೆಗ್ ನಲಿಪೆರಾವ ನಡಪೆರನೇ ಆಪುಜಿ ಇರೆಗ್ ನಲಿಪೆರಾವ ಅತ್ತು ಮೇಘನ ಮದ್ಮೆಗೆ ನಲ್ತದ ಜನ ಅದೇ ದೂತಾನೆ ನೀ ನಾನು ಈ ಸರ್ತಿ ಮೇಘ ಅಚ್ಚನ ಮದ್ಮೆ ಕಾಡ್ದಾಡಿ ದೊಂಕುದು ಗೆರ್ಪೈ ಕಿಸರು ಓರ್ಲಿಕ್ಕೆ ಎಂಡಗೆ ಕಿಸರು ಇಜ್ಜೆವನ್ ಪ್ಯಾನ್ ಅಜ್ಜಿ ಅಜ್ಜಿರು ಓರ್ಲೇರು ಅಜ್ಜಿ ಅಜ್ಜಿರು ಒಳ್ಳೆಯದು ಪ್ಲೀಸ್ ಲೈಕ್ ಕೊರ್ಲೆ ಒಂಜಿ ಜನ ಬತ್ತೇರು ಅವ್ರನ್ನ ಭಾಷೆ ಗೊತ್ತಾ ಒಂದಿಜ್ಜಿ ಆಂಡಲ ಥ್ಯಾಂಕ್ ಯು ಅಜ್ಜಿಯರು ಜೊತೆರಿಗೆ ಏರ್ನ ಅಜ್ಜಿಯರು ಜೊತೆಲಿ ಡ್ಯಾನ್ಸ್ ತೂತೆ ಅಂಬಟ್ಟೆ ಕೊರಂಡಿಗೆ ತೂತೀನಿ ಈ ಸರ್ತಿ ಮಿನಿ ಮೇಘ ಕವಿತನ ಮದ್ಮೆಗೆ ನಡುಕು ಬತ್ತ ನಿನ್ನ ದೊಂಕುದು ಹಿಂಕದು ಕೆರ್ಪೇನಿ ನಾನು ದುಂಬು ಲೈವ್ ಕಮೆಂಟ್ಸ್ ಮಿಡ್ಲಿದ ಬರ್ಪುಂಡು ಇತ್ತೆ ತಿರ್ತಿದ್ದು ಕಮೆಂಟ್ಸ್ ಬರ್ಪುನು ಹೌದಾನೆ ಅವೆಂಚ ಗೊತ್ತಿಜ್ಜಿದೆ ಇಟ್ಟು ಅಪ್ಡೇಟ್ ಆಯ್ತು ನಾವು ಪೂರ ಕೆಲವಿತ್ತ ಅಂದು ಬುಕ್ಕ ಡಿ ಪಿ ಝೂಮ್ ಆಪುಜಿತ್ತೆ ಅಂದ ಎಡ್ಡನ ಅಪ್ಡೇಟ್ ಆಯ್ತು ನಾನು ಅಪ್ಡೇಟ್ ಮಂದೆ ಎರಡು ಜನ ಬರ್ತೀರು ಪ್ಲೀಸ್ ಬಲೆ ಲೈವ್ಗೂ ಜಾಯ್ನ್ ಆಗಲಿ ರುದ್ರೇಶ್ ಊಟ ಆಯ್ತರಿ ರುದ್ರೇಶ್ ಅವರೇ ಊಟ ನಂದು ಆಯಿತು ನಾನು ಊಟ ಮಾಡಿ ಟ್ಯಾಬ್ಲೆಟ್ ತಿಂದೆ ಅಮ್ಮನಿಗೂ ನಾನು ಟ್ಯಾಬ್ಲೆಟ್ ಕೊಟ್ಟೆ ಅಮ್ಮಂದು ಊಟ ಮಾಡಿ ಮಲಗಿಸಾಯಿತು ನಾನು ಬಂದು ಫ್ರೀಯಲ್ಲಿ ಮಾಡ್ತಾ ಇದ್ದೇನೆ ಲೈವ್ ಮಾಡ್ತೆ ಅವು ಎಡ್ಡೆ ಆಂಡು ಡಿ ಪಿ ಝೂಮ್ ಅವಂದಿನ ನನ್ನ ಪಾಡು ಸೋಬೈ ಸಚಿನ್ ಮಿಲ್ಕುಜಿ ಈಜನ ಸಚಿನ್ ಮಿಲ್ಕುವೆ ರುದ್ರೇಶ್ ಲೈಕ್ ಕೊಡಿ ಲೈಕ್ ಕೊರಿಯರ್ ಯಾರ ಕೊನೆಯರು ರುದ್ರೇಶ್ ಲೈಕ್ ಕೊಡಿ ಉಂಡೆ ತಪ್ಪಲೆ ಉಂಡ ತಪ್ಪು ಏನು ಊಟ ಫುಲ್ಲು ಬಿರಿಯಾನಿಯಾ ಇಲ್ಲ ನಮಗೆ ಇಲ್ಲಿ ತರಕಾರಿ ಬಿರಿಯಾನಿ ಅಂತ ಯಾನ್ ಪಾಡುವೆಗೆ ದಾದೇನು ಎಂಕು ಗುರುವಾರ ದಾದನಿಕ್ಕು ಗುರುವಾರ ಅಕ್ಕ ಎಂಕ್ಲೆಗೆಲ್ಲ ಗುರುವಾರ ದಾನಿ ಗುರುವಾರನೇ ಬರ್ತೀನಿ ಓಕೆ ಬಾಯ್ ಊಟ ಆಯ್ತಾ ರುದ್ರೇಶ್ ಅವರೇ ಹೇಗಿದ್ದೀರಾ ಎಲ್ಲರಿಗೂ ನವರಾತ್ರಿಯ ಶುಭಾಶಯಗಳು ಸುರುಕು ಬಂತಳು ಇವತ್ತು ಒಂದನೇ ದಿನ ಶೈಲಪುತ್ರಿ ದೇವಿ ಯಾನಿ ನೆಟ್ ಶಾರ್ಟ್ಸ್ ದಿನತ ದಿನತ ದೇವಿ ಪಾಡು ಬಂದಿತ್ತದೆ ಇಂಕ್ ನೆನಪೇಜಿ ಇಂಕ್ ಶೈಲಪುತ್ರಿನ ಫೋಟೋ ಒಂದು ಮಾತು ಕರಿದಿಲ್ಲ ಊಟ ಮಾಡೋಕ್ಕೆ ಯಾಕೆ ಕರಿಬೇಕು ನಿನಗೆ ಊಟ ಇಲ್ಲವಾ ನೀನಲ್ಲಿ ಅಲ್ಲಿ ಬೆಂಗಳೂರಲ್ಲಿ ಮಾಡು ಕುದ್ರೋಳಿಗೆ ಬನ್ನ ಗುರುವಾರ ನಾವು ಪೋ ಅಜ್ಜಿ ನೆರ್ಪುಂಡಿ ಡಿ ಪಿ ಪಾಡುಂಡ ಅಜ್ಜಿಗೆ ನೆರ್ಪೆ ಈ ಅದಕ್ಕೆ ಅಜ್ಜಿ ನೆನಪೆ ಫುಲ್ ಡಿ ಪಿ ಪಾಡುಡ್ಚಿಂದು ಈ ಅಜ್ಜಿಗೆ ನಿಕ್ಕಿ ನೇರ್ನ ಯಾನ್ ಅಜ್ಜಿಗೆ ನೇರ್ಪೆ ಬಿರ ಕವಿತೆ ಇಜ್ಜಲ್ಲ ಇತ್ತು ಉಲ್ಲಲು ಯಾನ್ ತಿಕ್ಕು ಎಂಕ್ ದಾದೆತ್ತು ಕೊರ್ಪ ಎಂಕ್ ಗೊಂಬೆದೆತ್ತು ಕೊರ್ಪನಾ ಗೋಬಿದೆತ್ತು ಬುರ್ಚಿ ಗೋಬಿ ಎಂಕ್ ಗೊಂಬೆ ಕೊಡು ಈಗ ಬೆಂಗಳೂರಲ್ಲಿ ಇಲ್ಲ ಮನೆಯಲ್ಲಿ ಇದ್ದೇನೆ ನೀನು ಮನೆಯಲ್ಲಿ ಕೂತ್ಕೊಂಡು ಎಂತ ಮಾಡಿದಲ್ಲಿ ಕೆರೆಜಿದೇರುದಾ ಉಮಿಲ್ದೇರುದಾ ಎಂತ ಎಂತ ಭಾಷೆ ಅರ್ಥ ಅಪ್ಪಜಿ ಈ ಪೊರ್ಲ ತಮ್ಮಗ ಶೋಭ ಅವಕ್ಕ ಬೊಲ್ದು ಗುಡ್ಡು ಗುಡ್ಡಲ್ಲಿ ಶೋಕು ಉಲ್ಲೆ ಪೊಪ್ಪನ ಬ್ಯಾಂಕ್ದ ಒಂಜಿ ತೂವೊಂದಿಲ್ಲ ಅವರಿಗೆ ಕಾಸುಂಡ ವೈಟ್ ಬಾಟ್ ಬಂಡದ ಅಯ್ಯೋ ಥ್ಯಾಂಕ್ ಯು ಅಜ್ಜಿ ಕೋಪ ಇಜ್ಜವ ಎರಡ ಕೋಪ ಇಜ್ಜಿಗೆ ಸವಿತಾ ಪೂಜಾರಿ ಹಾಯ್ ಸವಿತಾ ಹಾಯ್ ಬಲೆ ಒಂಜಿ ಲೈಕ್ ಕೊರ್ಲಿ ಅವ ಸವಿತಾ ಶೋಭಾ ಸವಿತಕ್ಕ ಲೈಕ್ ಕೊರ್ಲಿ ಯಾನ್ ಮುಳ್ಕೆಯಲ್ಲಿ ಯಾನ್ ಕೇಂದ್ರ ಬೇಕು ಸವಿತಕ್ಕೆ ಏನು ಕವಿತಾ ಕಲೆಕ್ಷನ್ ಬಂತಾರೆ ಸವಿತಾ ಮೂಲು ಅಚ್ಚು ಮಲಗಲಿಕ್ಕೆ ಕೆಳಗೆ ಹೋಗ್ಬೇಕಂತೆ ಗಂಡಸರಿಗೆ ಮಲಗಲಿಕ್ಕೆ ಕೆಳಗೆ ಅಂತ ಹೇಳಿದವರು
ಎಲ್ಲಿ ತಮ್ಮ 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 ಅಂತೆ. ಅವರು ಹೋಗಿದ್ದಾರೆ ಅಂತೆ ಮಲಗಲಿಕ್ಕೆ. ಹೋಗಿದ್ದಾರಾ? ಹೋಗಿದ್ದಾರಂತೆ. ಸವಿತಾ ಹಾಯ್ ಸವಿತಕ್ಕ ಲೈಕ್ ಕೊರ್ಲಿ ಅಜ್ಜಿ ಇನ್ಸ್ಟಾಲ್ ಫಾಲೋ ಕೊಡ್ತಾರೆ ಹೆಂಗೆ ಕೊಡ್ತಿದ್ದೀರ ಅಜ್ಜಿ ಈರು ಕುದುರೆ ತಿಕ್ಕಲಿ ಗೋಬಿ ಪಾಪ್ಕಾರ್ನ್ ಬರ್ಚಂಗೆ ನಿನ್ನ ಗೋಬಿ ಪಾಪ್ಕಾರ್ನ್ ಹೆಂಗೆ ಗೊಂಬೆ ಬಿಡು ಮಲ್ಲ ತೆತ್ತುಕೋರು ಕವಿತಕ್ಕ ಕಾಸು ಸುಮಾರು ಇತ್ತಿಂದ ಎನ್ನ ಅಕೌಂಟ್ಗಳ ಪಾಡ್ಲಿ ಇನ್ನು ಅಕೌಂಟ್ ಕೊರು ಬಾರ್ದು ಬಿಡ್ಬೇಕು ಯಾನ್ ತುಂಬು ಎನ್ಮ ಗಂಟೆಗೆ ಒನಸು ಮಲ್ಪಡೆ ಈರಿನ ಲೈವ್ಗೆ ಬತ್ತಿ ಬೊಕ್ಕ ಒನಸ್ಲ ಲೇಟು ನೋಡ್ಚಿ ಪೂರಾ ಪೂಜಾರಿನ ಕುಲುಪುರೆ ಮಗ ಮನೆ ಇಜ್ಜಿ ಒಂಜಲ ನೆಟ್ಟಿಗೆ ಮಿಕ್ಸ್ ಇಲ್ಲ ಅಜ್ಜಿ ಎಡೆಲ ಅಜ್ಜಿ ಇರ್ಲ ಅವೇ ಅತ್ತ ಅವೇ ಅತ್ತ ಅಜ್ಜಿ ಗೊಂಬೆನಾ ಗೊಂಬೆ ಕೊಡಿ ಎಂಕು ದೇಗೊರ್ಪನಾ ಎಂಕು ಕೊರ್ಲೆ ನಿಕುಲು ಎಂಕೆ ಕೊರ್ಲೆ ನಿಕುಲು ಅಂದು ಈರು ಪುಡಿ ಬಾಲೆನಾ ಕಿಸರು ಪುಡಿ ಬಾಲೆ ಮಾತ್ರ ಅತ್ತೆ ಗೊಂಬೆ ಬತ್ತನ್ನು ಯಾಲ್ನ ಬತ್ವೆ ವಾ ಗೊಂಬೆ ಗೊಬ್ಬನ ಅವ್ಯ ಸ್ಪಂಜಿದ ಮಲ್ಲ ಅವು ಯಾನ ಅವತ್ತು ಮಗ ದಾದೆ ಸಂಧಿಸ್ದೇವಡಿಗ ದಾದೆ ವಾಟ್ ಹ್ಯಾಪನ್ ವಾಯ್ ವಾಟ್ ಹ್ಯಾಪನ್ ಅದೇ ತಿಲಿಪುನೆ ಕತೆ ಚಾಯ್ ಏಯ್ ದಾದ ಕುರ್ಲದ ಕಡೆ ಅಂದು ಹೆಂಗೆ ಕೊರೋಡು ಗೊಂಬೆ ಇದು ಅಲ್ಪ ಉಲ್ಲರು ಬಂದು ಎಂಕು ಎಂಚ ಗೊತ್ತಾಪುನಿ ಈ ಎಂಕು ಅಪ್ಪಗ ಲೈವ್ ನೆಟ್ ಮೆಸೇಜ್ ಮಾಡು ಹೆಂಗೆ ಗೊತ್ತಾಪುನಿ ಜನ ಅಲ್ಪ ಈ ಜನ ಕಂತದ್ದು ಕೊರು ಅಚ್ಚಡ ಕೊರು ಅಲ್ಲಿ ಹೆಂಗೆ ಕೊರ್ಪಾಲ್ ಬರ್ಚಿ ಅಚ್ಚಡ ಕೊರಚಿ ಹಾಲು ದೀಪಾಲು ಯಾಕೆ ಚಿಕ್ಕ ಮಗು ನೋಡಿ ಚಿಕ್ಕ ಮಗುವೇ ನಾನು ತಾಯಿಗೆ ನಾನು ಮಗು ಆಯ್ತಾ ಚಿಕ್ಕ ಮಗುವೇ ಆಟ ಆಡ್ಲಿಕ್ಕಿಲ್ಲ ನನಗೆ ಸಹ ಆಟ ಆಡ್ಲಿಕ್ಕೆ ಗೊತ್ತುಂಟು ಭಾರತಿ ಇರು ಪೂಜಾರಿಯ ಅಥವಾ ನಾನು ಪೂಜಾರಿ ಅಲ್ಲ ಬಿರುವೀರು ಅಜ್ಜಿ ಕುಕ್ಕುಡು ರಡ್ಡು ಉಂಡರೆ ಅಪ್ಪೆ ಎಂಕುಲು ಮೈಸೂರದ ಒಡೆಯರ್ನಕಲ್ಲ ಫ್ಯಾಮಿಲಿ ಮಗ ಬೊಕ ಮೇರೆ ದಕ್ಕದೀನಿ ಅಜ್ಜಿನ ಅಜ್ಜಿ ಮೈಸೂರು ಒಡೆಯರ್ನಕಲ್ಲ ಫ್ಯಾಮಿಲಿಗೆ ಅಜ್ಜಿನ ದಕ್ಕದೀನಿ ದಾದಿನಿ ಅಮ್ಮ ದಾದರ ಫ್ಯಾಮಿಲಿಗೆ ಅತ್ತು ಗೊಂಬೆ ಕೊರ್ಪೆಗೆ ನಿಂಡ ಐ ಕೇರ್ ಬಂದಿನಿ ಅಚ್ಚಡ ಕೊರ್ನ ಅಚ್ಚ ಕೊರ್ಪು ಜಲ್ಲ ಹಿಂಗೆ ಗೊಂಬೆ ಬಿರ ಅಂದಜ್ಜಿ ಅವೇ ಮೈಸೂರದಲ್ಲಿ ಬಿದ್ದಾಡ್ತೀನಿ ಕುದುರಡಿದು ಮಾರಿದಾರತ್ತೆ ಯಾನು ಬಂಗಾರ ಓವು ಬಂಗಾರ ಬಂಗೇರ ಈ ಬಂಗೇರಾಗ ಬಂಗೇರನೇ ಈಗ ಸುವರ್ಣತೆ ಇಜ್ಜಪ್ಪ ಒಡೆಯರ್ನಕಲು ಸಂದೇಶ್ ದೇವಡು ಓಡಿపోయారు ಮಾರ್ರೆ ಅಕ್ಕ ಇರುವಲ್ಲರು ಯಾನು ಹಾಸ್ಪಿಟಲ್ ಉಳ್ಳೆ ಸವಿತಾ ಹಾಸ್ಪಿಟಲ್ ಉಳ್ಳೆ ಅಜ್ಜಿ ಇಲ್ಲ ಲೇಟ್ ಬರ್ನೆಟ್ಟು ಸರತೆ ಲಾಟ ಬಿಡ್ಪಿನೆಟ್ಟು ಸರತೆ ಅಜ್ಜಿ ಲಾಟ ಬಿಡ್ಪಿನೆಟ್ಟು ಮಸ್ತ್ ಹುಷಾರಿಗೆ ಉಲ್ಲೆ ಮಾರ್ರೆ ಬಗ ದಾದಿ ಹೇಯ್ ಆಯ್ ಬರೋದು ಪೋಪುನು ಒಂಜ ಅಪ್ಪಗಪ್ಪಗ ಬತ್ತದ ಎಂಗ್ಲಿಗೆ ಮುಂಚೆ ಮೌನ ತೋರಿಸ್ಬೇಕು ಪೋಡು ಮಾರ ಇದು ಪೋಪುನೇನ ಸೀದಾ ದೇ ಮುಲು ಮಾರನೆ ಮೇವೆ ಈ ಸತಿ ಮುಲ ಅಜ್ಜಿ ಪಿಲಿಬಾಡ್ಲು ಒಡೆಯರ್ ನಕಲು ಪಂಡ ಮೂಲ್ಯ ನಕಲು ಮಗ ಎರೆ ಗೊತ್ತು ಜಾತಿ ದಬ್ಬದಾರೆ ಎಂಕ ಜಾತಿ ದಬ್ಬದಾರ ಗೊತ್ತಜ್ಜಿ ನರಮನಿ ಮಾತ್ರ ಗೊತ್ತಿಪ್ಪು ನರಮನಿ ನಕಲು ಮಾತ್ರ ಗೊತ್ತಿಪ್ಪು ಉಂಡಾರ ಸಂದೇಶ ತೆಮ್ಮೈ ಸರು ಪೂಜಾನ ಕಲಪನ್ನು ಉಂಡೆ ಇತ್ತಿನ ಒಂಜಿ ತೂಲೆವೆ ನಿಕ್ ನಾಡ್ರೆ ಅಬ್ಜ ಎಲ್ಲ ಕುದ್ರಲ್ಲಿ ಹೋಗ್ಬತ್ತ ಬರೀ ಟುಪ್ಪು ಅಂಚನ ಅಜ್ಜಿ ಅವೇ ಮೆನಸುರ ಹರಿಸಿನ ನಾವೆಲ್ಲ ಒಂದೇ ಪಾಪದವು ಪಾಪದವು ಆಟ పోతుంది ಪಾಪ ಸಂದೇಶ ದೇವಡಿಗ ನಿಗಲ್ನ ಅಲ್ಪ ಏಪ ಪಿಲಿ ರಂಗ ಪಾಡ್ರೆ ಇಂಗೆಲ್ಲ ಪಾರ್ದ ಆತುಂಡು ಕೋಡೆ ಅದನ್ನ ಇನಿ ಜಪ್ಪರೆ ಆತ ಪಿಲಿ
ಸಾಧಾರಣ ಪಾದಾತು ನೆಲಂಜಿ 35க்கு ಎಂಕಲ್ಲ ಕೈಕಂಬಡು ಪಿಲ್ಲಿ ನಲಿಕೆಂಡು ಅಚ್ಚಿ ಬರ್ಪನ ಪೋಯ ಯಾನ್ ಪೋಪೆ ಪಜ್ಜುನ ಕಲುಂಡು ಮನುಷ್ಯ ಜಾತಿ ತನ್ನದೇ ಓವು ಮಗ ಸೊಬ್ಬ ಓ ಮಗ ಸೊಬ್ಬ ಅದು ಇಂಗ್ಲೀಷ್ ಮೀಡಿಯಂ ಮತ್ತೆ ಅಜ್ಜಿ ಬರ್ರೆಂಡು ಬಲೆ ಬೆಲೆ ಎಂಗುಲ್ಲ ಬರ್ಪ ಎಂಕು ತೂವರ ಪತ್ತು பத்து நல்லா தூஜூஜிரு எங்கு தூவரா ದೂರ ಎಲ್ಲ ಜಿಡಿಗು ನಮಕ್ ಕೈಕಂಬಳ ಪಿಲಿನಲಿಕೆ ಮುಪ್ಪಗು ದೂರಗೆ ಈ ಪಿಲಿ ಒಂಜಿ ಬಾಕಿ ಆತಂದು ಪಾರದೊಡ್ಬೋದು ಸಂಗೀತ ವೈ ಹಾಯ್ ಸಂಗೀತ ಬಾ ನನ್ನ ಸಂಗೀತ ನಿನಗಾಗಿ ನನ್ನ ಸಂಗೀತ ಎನ್ನ ಸ್ವರ ಪೋತುಡು ಪದ್ಯಗಾ ಪೂಜಿ ಸಂಗೀತ ಲೈಕ್ ಕೊಡಿ ಸಂಗೀತವೇ ನೀ ನುಡಿಯುವ ಮಾತೆಲ್ಲ ಸಂತೋಷವೇ ಈಗ ವಾಯ್ಸ್ ಇಜ್ಜಿಯ ಐಜನ ಶೋಕ್ ಪದ್ಯ ಬನ್ಪೆ ಏನಲ್ಲಿ ಎತ್ತಿತ್ತೇರು ಐಕ್ ಸರಿಗಮಪ್ಪಗ ಯಾನು ಡಿ ಕೆ ಡಿ ಯಾನು ಪೋಪುಜಿ ಪೊನ್ನು ತೂವರೆ ಬಂದು ನಲ್ಲ ತೂತು ಜರ ದಿಕ್ಕು ಪೊನ್ನತ ಎಲ್ಲ ರೆಕ್ಕ ದಿಕ್ಕು ಕುತ್ರಾಡು ಥ್ಯಾಂಕ್ ಯು ಸಂಗೀತ ಓಲಾ ಅಕ್ಕ ಕೈಕಂಬ ಒಲ್ಪಕ್ಕ ಕೈಕಂಬ ಈ ಅತ್ತವ ಈ ಮೂಲ್ತ ಊರ್ದಾಯನ ಅತ್ತಿ ವನಸಾಂಡ ಎನ್ನ ವನಸಾಂಡ್ ಅಮ್ಮನ ವನಸಾಂಡ್ ಅಮ್ಮ ಮಾತ್ರ ಕೊಡುದು ಜಪ್ಪದ ಪಾಪನ ನೀರು ಬಟ್ ಏನು ಮಿಕ್ಸ್ ಕೈಟ್ ಕೊಡ್ದಿತ್ತದ ಏನು ಆದ ಲೈವ್ ಗುಲ್ಲಿ ಇಂಕ ವನಸಾಂಡ ಮಾತ್ರ ಲೈವ್ ಬೊಕ್ಕ ಇಂಚ್ ಪಿಲ್ಲರ್ ಹಚ್ಚಿ ಶರಣ್ಯ ಓಲಲ್ಲ ಶರಣ್ಯ ನೀ ಬೈಜಲ್ ಗೋಡೆ ಬತ್ತಿತ್ತಲ್ಲ ಫಸ್ಟ್ ಡೇ ಸವಿತಾ ಪೂಜಾರಿ ಅಮ್ಮನ ತೋಜಲೆ ತುಯಾರ ಅಮ್ಮನ ಜೈದೇರಿ ಅಮ್ಮ ಅಲ್ಪ ಕೈಕಂಬಡು ಪುಲಿನಲಿಕೆ ನಿಕಲವರೋಡು ಎಂಗಲ ಪಿಲಿನಲಿಕೆ ಅಜ್ಜಿಗೆ ದಾದ ಕೈಪು ಅಜ್ಜಿ ಕೈಪಿನಿ ಕೋರಿ ಅಂದು ಪುಲಿ ಅಲ್ಲ ಪಿಲಿ ಹುಲಿ ಅಲ್ಲ ಅದು ಪಿಲಿ ಅವ ಪಿಲಿ ಒಲ್ಪಯ್ಯ ಕೈಕಂಬಡ ಮಾರೆ ಎನಿಕಲ್ಲ ಗುರುಪುರ ಕೈಕಂಬತ್ತು ಎಂಕಲ್ಲ ಕೃಷ್ಣಪುರ ಕೈಕಂಬ ಅಯ್ಯೂ ಈ ಊರ್ದಾಯ ಅತ್ತೆ ಈ ಊರ್ದಾಯ ಅತ್ತು ನೋಡಮ್ಮ ಕೈ ಬೇರೆ ಈ ಊರ್ದಾಯ ಅತ್ತೆ ಸತ್ಯವಾನ್ ಕಿಶೋರಿ बोलते ಕುಡಂಜಿ ಪೇಷಂಟ್ ಬರ್ತೇನೆ ಕುಡಂಜಿ ಪೇಷಂಟ್ ಬರ್ತೇನೆ ಕೃಷ್ಣಾಪುರ ಕೃಷ್ಣಾಪುರ ಅಕ್ಕ ಇದು ಸುಳ್ಯಾಗ ಬೈದರ ಇಜ್ಜಿ ಬೈಜಿ ಎಂಕಲ್ನ ಫುಲ್ ಡಿ ಜೆ ಒಡಿಲಕ್ಕಪ್ಪ ಬೋಲ್ಪ ಸವಿತಾ ಪೂಜಾರಿ ವನ ಸಾಂಡೆ ಎದಾದೆ ಕೈಪು ಕಜಿಪು ಇಂಕ ತರಕಾರಿಯ ಸಂಗೀತ ಸಾನ್ನಿಧ್ಯಗ ಹಾಯ್ ಪಲ್ನೆ ಸಾನ್ನಿಧ್ಯ ಹಾಯ್ ಸಾನ್ನಿಧ್ಯ ಬಾಲೆನಾ ಕಾಂಡ್ ರಿಕ್ಷಾಡ್ ದೂರ ಪೋಯಿನಿ ಏರು ಪೋಯಿನಿ ರಿಕ್ಷಾಡ್ ಮಧ್ಯಾಹ್ನಗೆ ಕಾಂಡೆಗೆ ಅಮ್ಮ ಡಿ ಜೆ ಇತ್ತೆ ಉಂಡು ಎಂಗಲೆಗುಂಡು ಮಡಿಕೇರಿ ದಸರಾಗ ಅಂಜ ಮಡಿಕೇರಿ ದಸರಾಗ ಅಂದೆ ಬಾಲೆನಾ ಹಾಯ್ ಸನ್ನಿಧ್ಯ ಗುಡ್ ನೈಟ್ ಒನ ಸಂಡೇ ಮಲ್ಲ ಚೀಲಪತ್ತ ಏರಿಯ ಮಲ್ಲ ಚೀಲಪತ್ತ ಪೋಂದಿತ್ತೀನಿ ಮಧ್ಯಾಹ್ನ ಯಾನಾ ದಾದಮ್ಮ ವಿಕ್ಸ್ ಕೂಡ
ಆಯ್ ಮಂಗೆ ಯಾನು ಮುಲ ಹಾಸ್ಪಿಟಲ್ ಉಳ್ಳ ಚೀಲ ಬತ್ತ ಪೋತೆಗೆ ರಿಕ್ಷಾಡು ಚೀಲಡು ಕಾಸುಗೆ ನಿನ್ನ ಮಂಡೆ ಚೀಲಡು ಕಾಸು ಕವಿ ಓಲಾಲು ಅಮ್ಮ ಕಿಶರು ಕುಂಟಿ ಕಾನಡದಿಯೇ ಕುಂಟಿ ಕಾನಡ ಓಲ್ತು ಇನ್ನು ಮಾರೆ ಯಾನು ಕುಂಟಿ ಕಾನ ಯಾನ್ಪಿ ದೇವೇಜಿಗೆ ನಿನ್ನ ಪಂಚ ಪಕ್ಕಡಿಜಿರಲ್ಲ ಕಜೋ ಬೆಜ್ಜರ ಓದಿನಿ ಬಂಡ ಉಳ್ಳಿ ಅಲ್ಲದೆ ಹೆಚ್ಚು ಆಯ ನನ್ನ ಕಜೋ ಬೆಜ್ಜರ ಓದಿನ ಕಿಶೋರು ಅಮ್ಮ ತೆಕ್ಕವೆಮ್ಮ ಐ ತೂಲದೆ ಹೆಚ್ಚು ತೂಲ ಯಾನ್ ಕಜಾ ಬೆಜ್ಜು ನಾಲ್ಗೆ ಕಿಶೋರ್ ಬನ್ನಿ ಹಾಂ ಹರೀಶ್ ಬನ್ನಿನಿ ಬಡಾಪುಂಡ ಅಜ್ಜಿಲ್ ನೆಪ್ಪು ಮನಸ್ಬಾರ್ದು ಕೊರ್ರೆ ಬನ್ನಿ ಮ್ಯಾಂಗ್ಳೂರು ಹೆಸರಾಪು ಓಲುಳ್ಳರಕ್ಕ ಏನು ಹಾಸ್ಪಿಟಲ್ ಉಳ್ಳ ಹೆಸರಾಪು ದಾನಿ ಸುದ್ದಿಜ್ಜಿ ಲೈಕ್ಡೆ ಅನ್ನ ಥ್ಯಾಂಕ್ ಯು ಗೊತ್ತಾನೆ ಇಂಕ್ ಹೆಸರಾಪು ದಾನಿ ಸುದ್ದಿಜ್ಜಿ ದಸರಾ ಬೆಲೆ ಅವ ಇಂಕಲ್ಲ ಅಜ್ಜಿಗೆ ಬೈ ಓ ಅಜ್ಜಿ ಅಜ್ಜಿಗೆ ಬೈ ಓಲೋ ಹಾಸ್ಪಿಟಲ್ ಏಜರುಳ್ಳೆ ಹರಿಸಿ ಬನ್ನಿ ಸರಿ ತೂದು ಬರ್ತಿರ್ಲಿ ಹೆಂಗೆ ಹೊರ ಬೆಚ್ಚ ಬೆಚ್ಚ ನಿಕ್ಕೆ ಬೆಚ್ಚ ಬೆಚ್ಚ ಹಾಪುಂಡು ಅಲ್ಲಿ ಬರ್ಸಾಗುಂತು ಚೌಲಿಯಪ್ಪ ಬತ್ತಿದ್ದಾರೆ ಹಾಸ್ಪಿಟಲ್ ಇಜ್ಜಿಯ ಹಸ್ರಪ್ಪ ಏನು ಮೂಲ ಹಾಸ್ಪಿಟಲ್ ಉಳ್ಳ ಡಿಸ್ಚಾರ್ಜ್ ಏಪಂದು ಗೊತ್ತಿಜಿ ಆಪ್ರೇಷನ್ ಬರ ಅಂಡವೆ ಬಡವು ಹಾಪುಂಡು ಸೋಬಕ್ಕ ಅಂದಿ ಸೋಬ ಬಡ ಹಾಪುಂಡಿಗೆ ಅಕ್ಕಳು ಕಜ ಪೆಜ್ಜಿನಾಗ ಹಿರಿನು ತೂತು ಕರೆಕ್ಟ್ ಹಾಂ ಹರೀಶ ಈ ಕಜ ಪೆಜ್ಜಿನಾಗ ನಾನು ತೂತಾನ ಕೋಲಿ ಇವತ್ತು ಓನಾಗ ಏತು ದಿನ ಅಂಡು ಆಪ್ರೇಷನ್ ಶುಕ್ರವಾರ ಆತೀನಿ ಇನ್ನಿಕ್ಕೆ 4 ದಿನ ಅಂಡು ಆಪ್ರೇಷನ್ ಅದು ಬಕ್ಕ ಎಂಕುಲು ಬೈದಿನಿ ಬುಧವಾರ ಎಲ್ಲಂಜಿ ಬುಧವಾರ ಜನ್ಮದಿನ ಆಪುಂಡು ಹೆಸರಪ್ಪ ನಿಕ್ಕೆ ಹಾಂ ಮೊಕ್ಕಲಿನ ಮನಸ್ಸು ಅಂಡು ಅಂದು ಎಮ್ಮೆಲಿಗೆ ಮಲ್ಲ ಟೂರು ಪೋಯ್ಲಕ್ಕ ಆತಡು ಅಜ್ಜಿ ಕುಟು ಗಗನ್ ಆಯ್ ಚಿನ್ನ ಓ ಚಿನ್ನ ಬಂಗಾರ ಕಾರ್ತಿಕ್ ಪುತ್ತು ಬತ್ತೇರಿ ಹಾಯ್ ಸವಿತಾ ಅರೆಗ್ ದಾದ ಆಪುಂಡು ಆಪುನ ಅರೆಗ್ ಆಪ್ರೇಷನ್ ಆತನು ಅಮ್ಮಗೂ ಆಪ್ರೇಷನ್ ಆತನು ನೆಕ್ಸ್ಟ್ ಮಂತ್ 9 ತಿರುಪತಿಗೆ ಪೋರೆ ಉಂಡಿ ಅಂಚ ಒಂತೆ ದಿನ ವೆಜ್ ಓಕೆ ಪೋದುವಲ್ಲ ಎಂಕ್ಲ ದೇವಡಕೇನವ ತಿಮ್ಮಪ್ಪಡಕೇನು ಏರವು ಚಿನ್ನ ಅಮ್ಮ ಬಂಗಾರ ನವರಾತ್ರಿ ಪರ್ಬದ ಶುಭಾಶಯಲು ಥ್ಯಾಂಕ್ ಯು ಹಸ್ರಪ್ಪು ಶೋರು ಎಬೇ ಚಿನ್ನ ಯಾದೆ ಬಂಗಾರ ಎನ್ನ ಅತ್ತಿಜ್ಜಿ ಒಂದು ಅದಾದ ಸ್ಪೆಷಲ್ ಶೋಭಕ್ಕ ಚಿನ್ನ ಗಿನ್ನ ಬೇಡನ್ನ ಅಕ್ಕ ಅನ್ನು ಸಾಕು ಅನ್ನ ಶಬೀರ್ ಶಬ್ಬು ಅಕ್ಕ ಯಾನು ಊರಿಗೆ ಬೈದೆ ಓ ಅಂದ ಶಬೀರ್ ಶಬ್ಬು ಯಾನು ಏಜುಡಿಲ್ಲಯ್ಯ ಯಾನು ಏಜುಡಿಲ್ಲ ಅಮ್ಮನ ಅಡ್ಮಿಟ್ ಮಂದೆ ಅಂದ ಯಾಪ ಬರ್ತೀನಿ ಗುಡ್ಡು ಬತ್ತತ ನೈಸ್ ಥ್ಯಾಂಕ್ ಯು ಅವ ಊರು ಬತ್ತಿ ಬೊಕ್ಕಲ್ಲ ಒಂಜಿ ಏನಾರು ಒಂಜಿ ಮದತ್ತು ನಿಜ ಮಸ್ತ್ ಥ್ಯಾಂಕ್ಸ್ ಇರುತ್ತೆ ಪುತ್ತೂರಿಗೂ ಬನ್ನಿ ಪಿಲಿಗೊಬ್ಬು ಉಂಟು ಆಯಿತು ಕಾರ್ತಿಕ್ ಪುತ್ತೂರು ನಾವು ಪಿಲಿಗೊಬ್ಬುಗೆ ಬರ್ತೇವೆ ತಾ ಶೋಭಾ ಲೈಕ್ ಕೊಡಿ ನಾ ದಸರಾ ಉಂಡತ ಕೊಡ್ಲ ಮೈಸೂರು ಡೊಂಚ ಮೈಸೂರು ತಿರ್ಗ್ಯಾರ ಬರ್ತೀನಿ ದುಬೈಗೆ ತಿರ್ಗಿದಾಂಡು ನಿಜ ದುಬೈ ನಮ್ಮ ಕುಡ್ಲಾಡು ನಮ್ಮ ಊರು ಇತ್ತಿಲಕ ಅವಳು ದಾಲ ಪೂಜಾತ ಸಂಬ್ರಿನ ದಸರಾ ಮಾತ ಭಾರಿ ಪೊರ್ಲಾಪುಣ್ಣಿಕ್ಲೆಗೆ ಅಂದು ಗೊತ್ತು ಕೆಲವು ಜನ ಬತ್ತು ತೂದು ಪೋಪೇರು ಆವೇರು ಬುರ ಓಕೆ ಬತ್ತಿನ ಎಡ್ಡ ಓಲಿಲ್ಲ ಇನಿ ಮಸ್ತ್ ನ್ಯೂ ಮೆಂಬರ್ಸ್ ಬರೋಂದುಲ್ಲೇರು ಲೈವ್ಗೂ ಬರಡು ಅಂಚೆನೆ ಸಪೋರ್ಟ್ ಇಪ್ಪಡು ಹಿರಿಗಾಕ ಓಕೆ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆ ಮಾತ ಲೈವ್ ಬತ್ತು ಜಾಯಿನ್ ಆಯ್ನೇಕ್ ಐಕ್ ಅಂಚೆನ ಈ ನವರಾತ್ರಿದ ಫಸ್ಟ್ದ ದಿನ ತಾನೇ ಮಾತ ಶುಭಾಶಯ ಬಂದಿದೆ ಎಲ್ಲ ನನ್ನ ಬಂಧು ಬಾಂಧವರಿಗೆ ನವರಾತ್ರಿಯ ಶುಭಾಶಯಗಳು ಆಂಡತ ಅವು ಏರು ಚಿನ್ನ ಪನ್ನಿ ಆನಂಡ್ ತಪ್ಪ ಬಂಗಾರು ಓಕೆ ನಿದ್ರೆ ಬರ್ಪುಂಡಿಯೇ ಬಾಯ್ ಓಕೆ ಹೆಸ್ರಪ್ಪ ಓಕೆ ಬಾಯ್ ಟೇಕ್ ಕೇರ್ ಗುಡ್ ನೈಟ್
ಶಂಬ್ರಿನಾ ಓಲಿಲ್ಲ ಓಪನ್ ಯುವರ್ ಐಸ್ ಪ್ಲೀಸ್. ಯಾನ್ തന്നെ കണ്ണു മുച്ചൊന്നും ലൈവ് വന്നൊന്നില്ല ഹലോ അല്ല ഞാൻ കണ്ണു മുച്ചൊന്നും ലൈവ് വന്നൊന്നില്ല ഓപ്പൺ യുവർ ഐസ് പ്ലീസ് ഹലോ ഓപ്പൺ യുവർ ഐസ് ലൈക്ക് ಪ್ಲೀಸ್ ಥ್ಯಾಂಕ್ ಯು ಸಂಬ್ರನ್ ಸಬ್ಬು ಇಜ್ಜಿ ಅಕ್ಕ ಮರಪುಜಿ ಮರಪುಜಿ ಎಂಕ್ಲಿಗೆ ಟೈಮ್ ಪಾಸ್ ಆದರೆ ಇರೇಡ ಲೈವ್ ಬತ್ತಿನೇಟು ಟೈಮ್ ಪಾಸ್ ಆಪುಂಡು ಆವೊಂದಿತ್ತುಂಡು ಅಂದ ಓಕೆ ಥ್ಯಾಂಕ್ ಯು ಫ್ರೀ ಪುನಗ ಲೈವ್ ಗಿಂಚನೆ ಬರಂದುಪ್ಪಲೆ ಲೈಕ್ ಡನ್ ಟು ಥ್ಯಾಂಕ್ ಯು ಓಪನ್ ಯುವರ್ ಐಸ್ ಇಂಕುಲ ಇಲ್ಲು ವೆಲೆನ್ಸಿ ಅಕ್ಕ ಓ ವೆಲೆನ್ಸಿ ಮೂಲೆ ಮುಟ್ಟನೆ ಯಾನು ಸುಮಾರು ದಿನ ಅಂಡು ಬರಂದೆ ನನ್ನ ಬರ್ಪೆ ಅಂದು ಈರು ಸುಮಾರು ದಿನ ಅಂಡು ಎನ್ನೊಂದಿತ್ತೆ ಈ ಜನ ಓಡಿಪೋರ್ಗ ಬೇಲೆ ಪುಂಡತ್ತೆ ಅಂಚ ಪುರ ಎಣ್ಣೆಯವೆ ಅನು ವಿ ಆಲ್ರೆಡಿ ಓಪನ್ ಸೋಪನ ಕಣ್ಣುದಿಲ್ಲ ಸೋಪನ ಕಣ್ಣು ನೋಡಿ ಏತು ಮಲ್ಲ ಪೊಂಜೋಜ್ ಏತು ಮಲ್ಲ ನಿಕ್ಕದಾನೆ ನನ್ನ ಚಿನ್ನುಲೆತ್ತಿನೇಕು ಅದು ನಿಕ್ಕದಾದ ನಂಜಿ ಅಂಡು ಬನ್ನು ಅದು ಎನ್ನ ಚಿನ್ನುಲೆತ್ತು ನಿಕ್ಕದಾನೆ ಬರ್ತೇನೆ ನೀವು ಕರೀರಿ ಆಯ್ತಾ ನನ್ನ ಚಿನ್ನ ರನ್ನ ಮನ್ನ ಎಲ್ಲ ಕರೀರಿ ಆಯ್ತಾ ಇಲ್ಲಿ ಒಬ್ಬ ನಂಜಲೆ ಇದ್ದಾನೆ ನಂಜಲೆಂದ ಆಶೀರ್ವಾದ ಇಂಕ್ ಎಕ್ಸಾಕ್ಟ್ಲಿ ಕರೆಕ್ಟ್ ಶೋಭು ಎಕ್ಸಾಕ್ಟ್ಲಿ ಕರೆಕ್ಟ್ ಶೋಭು ಅತಿ ഞാൻ ജസ്റ്റ് കേറി എനിക്ക് കാലി ചിന്ന പന്ത് കേറി ഞാൻ ಪಾಪ ಮೊಬೈಲ್ ತೊಗೊಂಡಿದ್ದೆ ಐಕ್ ಮೂರು ಮಂಚಾಲ ಅತ್ತು ಹಾಲುಂಡ ಏನ ಚಿನ್ನ ಬಂದು ಲೆಪ್ಪಲೆ ಏರ್ಲ ಹಾಯ್ ಮೆಂಬರ್ ಬರ್ತೇನೆ ಮೆಂಬರ್ ಹಾಯ್ ಮೆಂಬರ್ ಸೂಪರ್ ಥ್ಯಾಂಕ್ ಯು ಬಕ್ಕೆ ಎಂಚೊಲ್ಲರ್ ಮೆಂಬರ್ ಒಂದು ಸಂಡೆ ನಾನು ಆಸ್ಪತ್ರೆಯಲ್ಲಿ ವಾಯ್ಸ್ ಇಜ್ಜಿ ಒಂಜು ವಾರ ಹುಷಾರಿಜ್ಜಂದೆ ಸಮಯ ಸಬ್ಬು ಏಜ್ ಹಾಸ್ಪಿಟಲ್ ಏತು ಉಪ್ಪುನಿ ಏಜ್ ಹಾಸ್ಪಿಟಲ್ ಮಲ್ಲ ಉಂಡು ಗೋರ್ಮನ್ ಫ್ಲೋರ್ 9 ಸೂಪರ್ ಮೆಂಬರ್ ಸೂಪರ್ ಥ್ಯಾಂಕ್ ಯು ಮೆಂಬರ್ಸ್ ಅಯ್ಯೋ ಸುರತ್ ಕಲ್ದ ಮರ್ಯಾದೆ ದೆಪ್ಪಿರಾದ ಭಾರತಕ್ಕ ಅಂದ ಪುದರ್ ಗೊತ್ತಾ ನನಗೆ ಮಗ ಸೂಪರ್ ಥ್ಯಾಂಕ್ ಯು ಲೈಕ್ ಕೊಡಿ ಆಯ್ತಾ ಸಬ್ರಿ ಯಾನು ಬರ್ಪೆ ಹಾಸ್ಪಿಟಲ್ಗೆ ಬಲ ಸಬ್ಬು ಎಂಚ ಗೊತ್ತಾಪು ನಿಕ್ ಈ ಬತ್ತ ಬಂಡದು ಈ ಎಂಚ ಗೊತ್ತಾಪುಂಡು ಯಾನ್ ಬತ್ತ ಬಂಡ್ದ ಎನ್ನ ಇನ್ಸ್ಟಾ ಬಲ ಇಂಕ ಇನ್ಸ್ಟಾ ಉಂಡು ಐಕ್ ಮೆಸೇಜ್ ಮಂತ್ಲ ಶೋಭಾ ಅಕ್ಕನ ಕಣ್ಣು ಎತ್ತು ಮಲ್ಲ ಅಲ್ಲಿ ಕಣ್ಣು ಮರತ್ತಿದ್ದು ಇಂಚ ಬರ್ತದೆ ಸೂಪರ್ ಥ್ಯಾಂಕ್ ಯು ಮೆಂಬರ್ ಎಂಚೊಲ್ಲ ರೀ ವರಸ್ಕಾಟ ಚಾಪರಿಯಾರ ಬಯ್ಯದ ಸೂಪರ್ ಶೂರ್ ಹಾಯ್ ಬೇಬಿ ನಾಯಿ ಆ ಜನ ನಾನು ಚಿನ್ನಲೆತ್ತಿನಿக்கு ಹಾಯ್ ಬೇಬಿಗೆ ಈ ಲೆಪ್ಪಡ್ಚಿ ಇಂದೇ ಏರಾರು ಪೋಯರು ಹಾಯ್ ಚಿನ್ನು ಮೇರತ ಅದ್ರ ಬದಲಿಂಚಿನ ಗಗನ್ ಶೆಟ್ಟಿ ಅತ್ತ ಇಂದೇ ಚಿನ್ನ ಲೆಪ್ಪಲೆ ರನ್ನ ಲೆಪ್ಪಲೆ ಮನ್ನ ಲೆಪ್ಪಲೆ ಮಾತು ಲೆಪ್ಪಲೆ ಆಗ ನಂಜಲೆ ಬರು ನಂಜೆ ಹೋದುಂಡ ಅವರಿಗೆ ಯಶ್ ಶೋಭು ಹಾಂ ಎಸ್ ಶೋಭು ದಿನಾಲ ತೂಪುನ ಮೋನದ ಧಾನ್ಯ ಗುರ್ತ ತಿಕ್ಕಂದ ಯಾನಿಜ್ಜಿ ಇಲ್ಲ ಯಾಮೂಲಿಲ್ಲ ಶೋಭಾ ಅವೀರು ಕವಿ ಗುರ್ತದ ಇಂಕ ಇಲ್ಲದ ಎದುರ್ದೆ ಐ ಬಚ್ಚಲಿ ಅಂಚ ಗುರ್ತೊಪ್ಪನಾಗ ಮಾತೇರ್ನಲ್ಲ ಗುರ್ತುಂಡು ಅಮ್ಮ ಏರ ಮಾರ ಹಾಂ ಇಲ್ಲ ಬಾಡು ಓಟಲೆ ಬಾತೇರ್ನು ಭಾರತಿ ಅಕ್ಕ ಮೋನೆ ಒಂಜಿ ಹೋಗಿಲಿ ಏರ್ ಬೇಬಿ ಅಮ್ಮ ದಾದನ ಐ ಬೇಬಿ ಬನ್ನಿಗೆ ನಾನು ಎನ್ನ ಎದುರು ಆಲ್ರೆಡಿ ಇಂಚ ಮಾತ ಮಂಗ ಪಾತೀನಿ ಏರ್ನ ಎದುರು ನಿನ್ನ ಎದುರು ತೂಲ ಒಂಚೂರ ಏನ ಕೆಪ್ಪೆದಿಲ್ಲ ಹೋಗೋದು ಅಮ್ಮ ಫ್ಯಾನ್ ಹಾಕ್ಬಿಟ್ಟಿಗೆ ಚಳಿ ಹಾಕ್ಬಿಟ್ಟಿಗೆ ಫ್ಯಾನ್ ಪಾಡೋದು ದೆಪ್ಪು ಎಂಕಿ ಮೇಲೆ ಚಳಿ ಹಾಕ್ಬಿಡು ಅಮ್ಮ ಪಾಡುಜಿ ಯಾನು ಈ ಮೇಲೆ చెప్పు ನೈಕು ಅಮ್ಮ ಪಾಡುಂಜೇನೆ ಏರಿಯಾ ಬೇಬಿ ಏರು ಹಾಂ ಬೇಬಿ ಏರು ಬೇಬಿ ಎನ್ನ ಎದುರು ಇಲ್ಲದ ಇಂಚ ಮಾತಿರಗಿಲ್ಲ ಪಾತಿರಲಿ ಆಯ್ತು ಪಾತಿರಗಲ್ದು ಇಲ್ಲೇ ಬಾಲತ್ತೆ ಅವು ಇತ್ತೇತ ಅವಂದವೇ ಅಂಚ ಪನರ ಬಿ ಪೋಯ ಮನ್ಪಿರಿ
ಆಯೆ ಸೊಪ್ಪಟ್ಟು ಪಾತಿರ್ವೆ ಒಂದು ಮಾತು ಮಂಗೇಲಕ್ಕ ಮಲ್ಪ ನಂದು ಶೋಭದಾರ ತಿಳ್ಪುನು ಅತ್ತು ಏನ ಲೆಪ್ಪಲೆ ಬೇರು ಗಗನ್ ಶೆಟ್ಟಿ ಚಿನ್ನ ರನ್ನ ಮನ್ನ ಬೆಳ್ಳಿ ಬಂಗಾರ ಬೊಕ ತೋಪು ತಪಲೆ ಮಂಡಪುರ ಲೆಪ್ಪಲೆವೆ ಆಯ್ ಪಡಲ್ಪ ಆಯ್ಗೆ ಬೈ ಗೀತು ಕಿಶೋರ್ ಗೀತ್ ಬೈ ಆಯ್ ಗೀತ್ ಬೈ ನಂಜಿಲಿ ಮರ್ಮಯ ಹೊಡಿ ಬೈ ಓ ಮರ್ಮಯ ಓಲ್ಲ ಮಾರಯ ಮಾಮಿನ ಬಿಡ್ದು ಬೈನಾ ಮರ್ಮಯ ಮರ್ಮಯ ಓ ಮರ್ಮಯ ಹೌದಾ ತೆಕ್ಕಂತ ಅಂತೆಕಾಯ್ತ ಸಮಾಧಾನ ಆಂಡತ್ತ ಉಳ್ಳ ಉಳ್ಳ ರೊಲೆಕ್ಸ್ ಇಂದು ಒಲ ಹಾಕಿ ಪುದರ್ ಒರ ಬೈದಿಂದು ರೊಲೆಕ್ಸ್ ಅಚ್ಚೊಂದು ತುಲ ಸರಿ ಇಂದುಂಬಿ ಅಜ್ಜಿ ಕತೆತ ರೊಲೆಕ್ಸ್ ಸಚಿನತ ಸಚಿನತ ಸಚಿನತ್ತ ಅತ್ತು ಬಕೇರು ರೊಲೆಕ್ಸ್ ಡೋಂಟ್ ವೆರಿ ಒಂಜಿ ಲೈಕ್ ಕೊರ್ಲೇವ ಅತ್ತು ಮಕ್ಕಳು ಮಾತಾ ವನಸು ಮಲ್ತದ್ದು ಪಾತಿರು ಶೋಭ ಈ ವನಸು ಮಂತಂದು ಪಾತಿರ್ದು ಅಲ್ಲ ಬೇಜಾರು ಜಾನ್ ತೂಪುಜು ರೋಲೆಕ್ಸ್ ಮೆಡಿಮಿಕ್ಸ್ ಹುಷಾರುಳ್ಳೇದು ಹೆಚ್ಚು ಮೀ ಬಾಲೆ ಬಾಲತ್ತು ಕಿಶೋರ್ ಬಾಲತ್ತು ಅಯ್ಯ ಬಾಲದಮ್ಮೆ ಅಯ್ಯ ಬಾಲದಮ್ಮೆ ಯಾನು ಮಾಮಿ ಅಂತ ಲೈಕ್ ಗುರು ಒಂಜಿ ಲೈಕ್ ಗುರು ಅತ್ತೆ ನಿನ್ನ ಮಾವಿನ ಬರು ಉಂತವೆ ಇಂಕ್ ಲೈಕ್ ಇಂಕ್ ಸೆಕೆ ಪುಂಡವ ಯಾನ್ ಫ್ಯಾನ್ ದಾಡಿ ಟೂಕುಲ್ದೆ ಅಮ್ಮ ದೇವರ ಸೊ ಯಾನ್ ಫ್ಯಾನ್ ದಾಟಿ ಉಳ್ದೆ ಅತ್ತು ರೊಲೆಕ್ಸ್ ಈಯನಾ ಹರಿಯ ಓ ಏನು ತೂತಿಲ್ಲ ಕಾತಿಲ್ಲ ಅವೇ ಇಂಕ ಅಂದ ಜೈನು ಲೈಕ್ ಕೊರು ರೊಲೆಕ್ಸ್ ಇಲ್ಲ ಲೈಕ್ ಕೊರು ಮೆಡಿಮಿಕ್ಸ್ ಇಲ್ಲ ರೈಟ್ ಲೈಕ್ ಕೊರು ತೂಲಗೆ ಕಿಶೋರ್ ಮಾಮಿ ಮಂಗೆ ಪುನು ಮಾಮಿನ ಮಂಗೆ ಮಲ್ಪುನು ಮಂಗೆ ಏತು ಮಲ್ಪೆ ಆ ಎಂಕ್ ಒಮ್ಮೆ ಕಿಶೋರ್ ಎಂಕ್ ಗೊಂಬೆ ಈ ಕಿಶೋರ್ ಎಂಕ್ ಏತ್ ರೂಪಾಯ್ದು ಗೊಂಬೆ ತೆತ್ತು ಕೊರ್ಪ ಎಂಕಿ ಬೊಕ ಈ ಜೀವಗು ಅಚ್ಚಿ ಯಾನ್ ಸಪುರ ಆತಿದೆ ಪಂದೇಡ ಯಾನ್ ಸಪುರ ಆತೆ ಪಂದೆ ಇಂದ ತೂಲ ಎನ್ನ ಜೀವ ತುಲ ದಾಲೆಜ್ಜಿ ಇಂದ ಕೆತ್ತುಲ ಗೋದೇವರೇ 4 ದಿನ ಉಣಂದಿಲ್ಲ ಕುಲ್ಲೆ ಯಾನ್ ಸಪುರ ಅದು ರೋಜನ್ ತುಲಗೆ ಅಚ್ಚ ಯಾನ್ ಸಪುರ ಆತ ಜನ ಆಯ್ಡ ಪಂದೆ ಯಾನ್ ಸಪುರ ಆತೆ ಬಂಡದು 5 ಬರ್ಚಿ ಎಂಕ್ 2 ಸರದ ಮಲ್ಲ ಗೊಂಬೆ ಬೋಡು ಎಲ್ಲ ಚಿಕನ್ ಸುಕ್ಕ ಮಲ್ಪೋಡು ಈ ಅವೇನೇ ಮಲ್ಪಾವ ಎಂಕಿಜ್ಜಿ ನೇಟು ಯಾನ್ ತರ್ಕಾರಿ ತಿನ್ಪುಂಡು ಆಂದು ಶೋಭ ಆಯೇ ಉಪ್ಪಡ ಅವಳು ಮಂಗಿ ಅಯ್ಯೋ ಎಳ್ಳು ವೆಜ್ಜಿ ಇರಿಗ 10 ರೂಪಾಯಿ ಸಿಗು 10 ರೂಪಾಯಿ ಸಿಗು ಏರ್ ಗೊಂಬೆ 10 ರೂಪಾಯಿ ತತ್ತೆ ಎಂಕ್ 1 ಸಾವಿರದ 2 ಸಾವಿರದ ಮಲ್ಲ ಗೊಂಬೆ ಎನ್ನಾತ್ ಮಲ್ಲ ಗೊಂಬೆ ಬೋಡು ಎಂಕ್ ಗೊಂಬೆನ 19 ಲೈಕ್ 11 ಕುಲ್ಲೋಡು ಎಂಕ್ ತಿರ್ಗೋಡು ಐಕ್ ಮಾಸ ಉಂಡತ ಯಾವ ಇಂಥದ್ದು ಏನು ಸಪ್ರಾತಿನದ ಕೇನು ಕಿಶೋರ್ ಅಚ್ಚುಡೆ ಕೇನು ಕೋಡೆ ಬೈದಲ್ಲ ಆಸ್ಪತ್ರೆಡು ನಾನು ಸಪ್ರಾತಿನ ತೋರತಾನೆ ಕೇನು ಎಲ್ಲಿಜ್ಜಿರ ಮಲ್ಲೆಜ್ಜಿ ಅಜ್ಜಿ పోతుంది ಅಜ್ಜಿಗೋ ಮಿಂದ ಏ ರೊಲೆಕ್ಸ್ ಎಂಕ ಐಟ್ಲು ನಿನ್ನ ಐಟ್ಲ ಚಾನಲ್ ಲೈಕ್ ಕೂರಲಿ ಕೂರು ಬ್ಯಾತ ಹಿಡಿಯತ್ತ ಕೂರು ಇನ್ನತ್ತು ಮಲ್ಲ ಗೊಂಬೆ ಬೋಡಾಡ ಕಲ್ಲರ್ಕ ಫೋಟು ಕಲ್ಲರ್ಕದ ಗೊಂಬೆ ಫೇಮಸ್ಗೆ ಅವು ಬರ್ಚಿ ಎಂಕ ಮಿಕ್ಕಿ ಮೌಸ್ ಬೋಡು ಎಂಕು ಡೋರೆ ಮನ್ಬೋಡು
ಕುಲ್ಲರ್ ಅಲ್ಪ ಕುರ್ಸುಜ್ಜಿ ಹೆಂಗೆ ಕುರ್ಸುಂಡು ಯಾ ನೆಟ್ಟು ಕುಲ್ಲೂರು ಯಾ ಚೋಚುಲ್ಲ ನೆಟ್ಟೆ ಯಾ ನೀತ ಮಲ್ಲ ಬೆಡ್ಡೆ ಚೂಚುನು ಆಸ್ಪತ್ರೆಡು ಇತ್ತೆ ಚೂರು ತೂಯರೆ ಆಪುಂಡು ಅಪ್ಪಗ ಪಿರ್ಚಿದಿತ್ತೆ ಅಂದು ನಾನು ಅಂದೇನೆ ಮೇಂಟೈನ್ ಹೆಂಗೆ ಜೀವ ಈಗ ನನ್ನ ಇಂದು ಮೇಂಟೈನ್ ಸೋಕು ತೋಜು ನನ್ನೊಂದುವೆ ನನ್ನ ಸುರು ಡಯಟ್ ಇಂದ ರಡ್ಡೆ ಚಪಾತಿ ನೀನು ಒನಸುಂತುಜಿ ಒಂತೆ ಅಂದ ಅತ್ತ ಪಂದ್ರ ಅಡ್ಡ ಬಾಯಿ ಉಂಡ್ರೆ ಆಪುಜಿದಿ ಬಂಜಿ ಖಾರ ದಾದನ ಒಂಜಿ ದಾಂಡ ಇಜ್ಜಂದಿಲ್ಲಕ ಉಚ್ಚಿ ಬಂಡದಾಪು ಅಂತೆ ಕಾಂಡೆ ಒಂದು ಚಾ ಬರ್ಪೆ ಅವಲಿತ್ತ ರಾತ್ರಿ ಜಪ್ಪುನಾಗ ಮಸ್ತ್ ಬೆಚ್ಚ ನೀರು ಬರ್ತೀನಿ ಹಿಂಗೆ ಬಾಜಲ್ಲ ಹಾಪು ಮುಂಚ ಲಕ್ವ ಮಗ ಬೆಂದ್ರು ಬೇರಣ್ಣ ಹಾಂ ಓಲಾರು ಸೋಪ ಉಣಂದಿಲ್ಲ ಉಂಡುದುಂಡು ಎಂಕಲ ಅಜ್ಜಿ ಇಜ್ಜಿ ಸಚ್ಚು ಪುಯಿನಿ ಬೊಕ ನಾ ನಿರಂಜನ್ಗೆ ಯಾರು ಪದ್ಯ ಬಂಡ್ರೆ ಬಂದಿರು ಭಜನೆ ಎಂಕ ಭಜನೆ ಗೊತ್ತಿಜ್ಜಿ ಬಂಡೆ ಪಿಚ್ಚರ್ದ ಪದ್ಯ ಅಂದ್ರೆ ಓಕೆ ಅವು ಅಂಚೆನೆ ಜಾಸ್ತಿ ತಿಂದಿಂದ ಅಂಚೆ ನಾನು ಜಾಸ್ತಿ ತಿಂತಿಜ್ಜಿ ಬಾಯಾರ ತೂನಗ ನಾಲ್ ಚಪಾತಿ ತಿಂತಿಲಕೊಂಡು ಅವು ತೋಜುನ್ ಮಾತ ನಿಕಲಿಗೆ ಎನ್ನ ಮಗೆ ಪನ್ಪುನು ಅಕ್ಕ ಇದು ದಿರೋಲ ಈ ದೊಡ್ಡನವೇ ದಾಯ ತೂಪುನು ದೆಯ ದೊಡ್ಡ ಏನಿದೆ ಜೋರುಲ್ಲೆ ನಿನ್ನ ಮಗೆ ಸೋಬ ರಜೆ ಅತ್ತ ಜಾಲಿ ಜೋಲಿ ವಾಜಾಲಿ ಜಾಲಿ ಕಿಸೆ ಖಾಲಿ ಕಣ್ಣನ್ನ ಕಿಸೆ ಖಾಲಿ ಈ ಸರ್ತಿ ನಿನ್ನ ಮಗಕ್ಕೆ ದೊಡ್ಡ ಲೆಕ್ಕ ತೋಜುನದೆ ಆಂಟಿ ಲೆಪ್ಪೆರ ಬನ್ನು ಮಾರದೆ ಇಲ್ಲಿ ಉಲ್ಲೆತ ನಾನು ಅಂಜಲಿ ಐಗೆ ಸುರು ಮನ್ಪಿ ಐಕೆ ಎಂದಿಜಿ ಮನಿ ಪೊಚ್ಚಿ ಆಯ ಎಂಡ ಬಾತೇಜ್ಜಿ ಮೊರಲ್ ಏರು ಇಂಕ್ ವೀಡಿಯೋ ಕಾಲ್ ಮಧ್ಯೆ ಅಂತ ಊತೆ ಅಲ್ಲೇನು ಬಾಲೆನ್ ತೂತುಜಿ ಅಲ್ಲೇನು ತೂತೆ ಸೋಬಕ್ಕ ಭಾರತಿ ಅಕ್ಕ ದೊಡ್ಡ ಹತ್ತುಂಡು ಮಂಗಿ ಐಕೇಡಿ ಮೋಲ್ ಸೋಬ ಹಿಂಗೆ ಫಾಂಡ್ ಪಂಡ್ರದಾರೆ ನಿಕ್ ಅಯ್ಯ ನೈಟಿ ಪರ್ನಕ್ಲೇನು ದೊಡ್ಡನೇ ಪನ್ಪುಂಡು ಚೂಡಿದಾರ ಪರ್ನಕ್ಲೇನು ಆಂಟಿ ಯಾನು ಈರೋಡೆ ಆಂಟಿ ಎಕ್ಕ ಕವಿತಾ ಅಕ್ಕದ ದಾದವನು ಆಲಗ ಚಕ್ರ ಮಾರನು ಬಸ್ತ ಚಕ್ರ ಮಾರನು ಅರೇನು ಮಗೆ ಪಾತೇಜಿ ನಾಚಿಗೇಡು ಬರ್ತೀನಿ ಅಂದ ಯಾನು ಗರ್ನತ್ತು ಹಾಲು ನೆತ್ತ ಗಾಡಿದ ಬಸ್ದ ಟೈರ್ ಮಾರು ಬೋಡ ಅದಕ್ಕೆ ಟೈರ್ ಮಾರೊಂದು ಬೋಡ ಎಂಕಲ್ನ ಶೋಭೆಲ್ಲ 1 ಇಯರ್ ಡಿಫ್ರೆಂಟ್ ಅತಿ ಏನು ನೋಡಿ ಅಕ್ಕ ಲೆಪ್ಪಲಿ ಅವು ಇದು ನೈಟಿ ಪಾನ್ ತೋಜುಲು ಐಕ್ ಇದು ಸಂತೂರ್ ಮಮ್ಮಿ ಅವೇ ಸಂತೂರ್ ಮಮ್ಮಿ ಇಜ್ಜನಲ್ಲ ಪಂಜನಕ್ಲ ಫ್ರೆಂಡ್ಸ್ ನಕ್ಲು ಏನೋ ನಂಜಲ್ಲಿ ಅಲೆ ಅದಿನ್ನು ಸಂತೂರ್ ಮಮ್ಮಿ ಬರ್ತೀರಿ ಸಂತೂರ್ ಮಮ್ಮಿ ಏನು ಬಂತ ಈಗ ಸಂತೂರ್ ಮಮ್ಮಿ ಅತ್ತು ಮೈಸೂರು ಸ್ಯಾಂಡಲ್ ಮಮ್ಮಿ ಜೀಪುದ ಇಜ್ಜಿ ಜೀಪುದ ಇಜ್ಜಿ ಎಂಗ್ಳು ಬಸ್ದ ಮಾತ್ರ ಮಾರು ಟೈರ್ ಬಸ್ದ ಲಾರಿದ ಟೆಂಪದ ಪಕ್ಕ ಟ್ರೈನ್ದ ಚಕ್ರ ಉಂಡು ರೈಲ್ದ ಅಚ್ಚು ರೈಲ್ದ ಚಕ್ರ ಉಂಡಾತದೆ ಇದೆತ್ತಿಲ್ಲವ ಶೋಭಕ್ಕ ಪನರ್ಚಿ ಹಾಂ ಶೋಭಕ್ಕ ಪನರ್ಚಿ ಅದು ಇಂಕ್ ಮದುವೆ ಅದು ಏಲಿಯರ್ಸ್ ಆತಂಡು ಯಾನು ಇಲ್ಲೇನಿ ಏರ್ ಪನ್ಪಿನಿ ಆಯೆ ನಿನ್ನದು ಇಲ್ಲ ಕಿಶೋರು ಸೋಬರ್ದು ಇಲ್ಲ ಬಾಲ್ಯ ಎನ್ನ ಜೋಕ್ಲಿ ಅದು ಆಯ್ ಇಲ್ಲ ಲಾಸ್ಟ್ದ 15 ವರ್ಷದ ನಾಯಿನಿ ಏರ್ಪ್ಲೇನ್ದ ಲವ್ ಉಂಟು ಅಂದಂದು ಇಮನದ ಚಕ್ರ ಉಂಡಲ್ಡ ಅಚ್ಚು ಎಂಕ ಬೊಕ ಇಮನ ಚಕ್ರ ಉಂಡು ಇಮನದ ಸೀಟ್ ಉಂಡು ಅದು ಅಚ್ಚು ಇಮನದ ಕುರ್ಸುಂಡು 15 ವರ್ಷ 15 ವರ್ಷ ಆಯ್ ಕಿಶೋರ್ಗು ಎಲ್ಲಿಯ ಆಯೆ ಅಟ್ಟು ಶೋಭನಿಕ್ಕೆ ಯಾನು ಅಕ್ಕಾಂಡ ನಿನ್ನ ಜೋಕುಲು ನಿನ್ನ ಬಾಲ್ಯ ಏನಂದು ದೊಡ್ಡ ಮಲೆಪ್ಪುಡು ಗೊತ್ತಾಡತ ಇದು ಕಾಲ ನಿರ್ಣಯ ಕಾಲ ನಿಯಮ
ಆ ಸಾನುಗೆ ಪದ್ದಿನ ಮಾವುಂದು ಬರ್ತಂಡು ಐಗೋಡಿ ಪದ್ದಿನ ಅಂದು ಏತಾವು ನಮ್ಮ ಕಾವೇರದ ಬಜ್ಜದ ಇಲ್ಲೇ ರಪ್ಪ ಉಣ್ಪೆ ಪೂರಿ ಸೈತಂದು ಸರಿ ಸರಿ ಈ ಉಣೊಂದೆ ಪಾತೇರು ಆಯ್ದಾದ ಎಲ್ಯ ಆ ಎಲ್ಯ ಒಂದು ಬೊಬ್ಬಿರಿಜಿನಲ್ಲ ಉದ್ದೊಲ್ಲೆ ಮಾತ್ರ ಎಲ್ಲಿ ಹಾಪಿನಿ ಎರೆ ಗೊತ್ತಾ ಆ ಕಿಶೋರ ಒಂದು ಕಿಶೋರ ಅಂತ ಎನ್ನ ಜೀಪು ರೋಡ್ ಪೋಪುಜಿ ಆಕಸೆಟ್ ಪೋಪ್ನ ಅವು ಅಂಚನ ರಟ್ಟದವು 16 ಬಾತೆ ಓ ಅಂಚ 16 ಬಾತೆ ಆಯಾತು ಇಂಕ್ ಡೌಟ್ ಆಯಾತು ಮೇ ಏರ ನಾಟಕ ಗೊಬ್ಬು ಅಯ್ಯ ನಾಟಕದಾಯ ఇంకలా అన్ను పూజారు దాన్ని బయలుదేరు ఏ ప్రవీణ్ లైక్ కొడుతు పోయినా అవు పాతేనా స్కాన్ ಆಯ್ ಏರು ಕಿಶೋರ್ ನಾಟಕದಾಯ ಕಿಶೋರ್ ನಾಟಕ ಓ ಇತ್ತೆ ಅಭಿಗೊಂತೆ ಪಿಲಿತ ಒಂದಾತಂದಿತ್ತೆ ಇನಿ ಪಿಲಿತ ರಂಗನ ನಾಯಕ ಬರ್ಪುಜಿ ಬಂತನ ಮಹಾರಾಜನ ಪಾಪ ಈ ಸರ್ಲೆತ್ತನ ಪಿಲಿತ ರಂಗ ಬಲ್ಲ ಎಲ್ಲಂಜಿ ಕೈಕಮ್ಮ ಪೋಪ ಹಚ್ಚು ಬರ್ಪದ ಪಿಲ್ಲಿನಲ್ಲಿಗೆ ಬರ್ಪದ ಬಯ್ಯಾಗ ಪಜ್ಜು ಪುಣ್ಯ ಪಿಲ್ಲಿ ಪಾಡುವಾರು ಎನ್ನ ಮಗಲ್ ಪುಣ್ಯ ಪಿಲಿ ಪಾಡುವಾರು ತುಯ್ಯರ ಪೋಡಿಂಕ್ ಅವು ಪಿಲಿ ಪಾಂಡಲು ఉండದ ಏನೊಂದುಂಡ ಪಾರ್ವತೆನ ರಾದು ಬತ್ತುಂಡು ಎನ್ನ ಬಾಲೆ ಪುಣ್ಯಕೋಟಿ ಎನ್ನ ಒಂಜಿ ಶಾರ್ಟ್ಸ್ ವೀಡಿಯೋ ಉಲ್ಲ ಅವು ಪೆದ್ದಿ ನೀರು ದಿಂಚಿಂಡತ ಪುಣ್ಯ ಎನ್ನ ಕೈ ಇಟ್ಟು ಯಾನು ಓಟೇ ಪೋಂಡಲ್ಲ ಎಂಕಲು ಅಜ್ಜಿಲ್ಲ ಪೋನಾಗಲ್ಲ ಅಂದೆ ತೊಂಬೋದಿದ್ದೇವೆ ಈ ತೆಲ್ಯ ಫುಲ್ ಬಾಲೆಡು ಇತ್ತೆ ಎನ್ನ ಹತ್ತು ಮಲ್ಲಾತಲ್ ಕುದುರೆ ಮೊದಲು ಬರ್ತ್ಡೇ ಪೋತೆ 10 ವರ್ಷದ ಓಲ್ನೇರು ಮಾರ ಮುಗ್ಳು ಪೋಯಿನಿ ಅವ ಅಂಜಂಪರಾಂದು ಅಯ್ಯೋ ಗಗನ್ ಸಿಟಿ ಹೋಗ್ಲಿರು ಮಾರೆ ಚಿನ್ನಲು ಎತ್ತಿನಾರು ಬಾರಿ ಶೋಕುರ್ಲು ಎತ್ತಿರು ಮಾತ್ರ ಚಿನ್ನ ಬಣ್ಣದ್ದು ಖುಷಿ ಅಣ್ಣ ಹಿಂಗೆ ಪೂಯ್ನಾ ಹೋಗ್ಲಿದೆ ಕಿಶೋರು ಚಿನ್ನ ಬಂದು ಎತ್ತಿರತ್ತು ಹೋಗ್ಲಿರು ಮಾರೆ ಲೆಪ್ಪಲೆ ಗಗನ್ ಶೆಟ್ಟಿ ಒಂಚೂರು ಬಲೆ ಅವೀರು ರಿಲ್ಯಾಕ್ಸ್ ಮೆಡಿ ಮಿಕ್ಸ್ ಅಮ್ಮನ ಪತ್ಯ ಮುಂಜಿ ಸಾಂಗ್ ಉಂಡ ಆ ರೀಲ್ಸ್ ನಿಗಲ ಮಗಲ ಒಯ್ಟು ಅಮ್ಮನ ದಾದ ಇರ್ನ ಅಮ್ಮ ಏಪ ಡಿಸ್ಚಾರ್ಜ್ ಅಮ್ಮ ಗೊತ್ತಿಜ್ಜಿ ಎಲ್ಲೇಜು ನೆಲಂಜು ಈ ಅಜ್ಜಿ ಬೊಲ್ಲಡು ಪೋತುಂಡು ಅಮ್ಮನ ಪಾತಿಯ ಬಂಡತ ಅವು ಯಾನು ಎನ್ನ ಮೆಗ್ದಿರ ಬಾಲೆ ಒಂಜಾನು ಎನ್ನ ಮೆಗ್ದಿ ಇತ್ತ ಜಯಲತ ಬತ್ತಲ ತಾಲು ಬಕಾಲ್ನ ಮಗೆ ಯಾನು ಒಂದು ಚಪಾತಿದಲ್ಲ ಆಟನ ಪಾತಂದೆ ದಾದ ಇರ್ನ ಅಮ್ಮ ಯಾಪ ಡಿಸ್ಚಾರ್ಜ್ ಗೊತ್ತಿಜ್ಜಿ ಎಲ್ಲಂಜಾಂದು ಬೊಲ್ಲಡು ಪೋತುಂಡು ಕಿಶೋರ್ ಏಪೈ ಕೈಕಂಬಗು ಮುಪ್ಪ ಶೋಭಾಕ್ಕ ಯಾನು ರೋಲೆಕ್ಸ್ ಐ ಮೆಡಿ ಮಿಕ್ಸ್ ದಾದ ಹಿರೇಗು ನಿದ್ರೆ ಬರ್ಪುಂಡು ತೋಜು ಹೆಂಗೆ ಬರ್ಪುಜಿ ನಿದ್ರೆ ಯಾನು 1 ಗಂಟೆ ಮುಟ್ಟ ಕುಲ್ವೆ ಯಾನು ಮೊಬೈಲ್ ತದ್ದು ಕುಲ್ವೆ ಕಮೆಂಟ್ಸ್ ಓದುನಾಗ ಪುಲ್ಯ ಆಪುಂಡು ಎಂಕ್ ಮೆಲ್ಲ ಬರ್ಪಿನಿ ಎಂಕ್ ಬೇಗ ಬರೊಂದಿಜ್ಜಿ ಒಂಜೊಂಜಿ ಬರೋದುಂಡು ಇಂಕ್ ಒಂಜೊಂಜಿ ಬರೋದುಂಡು ಏಪ ಮುಪ್ಪಗು ಚಪಾತಿ
ಲಾಟುನ ದಾಹೆಗೆ ಪದ್ಯಗೆ ಅನನಪ್ಪ ತೀಯ ಅಪ್ಪತಿ ಕೇಂಕೆ ನಾ ಅಪ್ಪ ತೀತು ಅಪ್ಪತಿ ಕೇಂಕೆ ಉಂಡದ ಆಯ್ತ ಪದ್ಯ ಡ್ಯಾರಿಯನ್ನ ಮೆಗ್ದಿನ ಮಗೆ ರೀಲ್ಸ್ ಮಂದ ಓದು ತೂಲ ತೂಪುನತ್ಯ ನನ್ನ ಮನೆ ಇಪ್ಪ ಚಪಾತಿ ಮಲ್ಪ ಬೇಲೆ ಉಂಡು ದಾದ ಬೇಲೆ ವಾಟ್ ಹ್ಯಾಪನ್ ದಾದ ಬೇಲೆ ಆಪ್ರೇಷನ್ ಪೋತಿ ನಮ್ಮ ಕಾಂಡೆ ಇನಿ ಎಂಕಲ್ಲ ಬರೀತ ಪಂಡತೆ ಅನ್ನತ್ತು ಆಪ್ರೇಷನ್ ಆಂಡಿಗೆ ಐಸಿರು ಬಾರ್ದು ಎಲ್ಲ ಮಧ್ಯಾಹ್ನ ಬರ್ರೆ ಪಾಪದೆ ಯಾನು ಬೊಕ್ಕ ಬರ್ಪೆಚ್ಚು ಬಕ್ಕಲ ಬೆಲೆ ಎಲ್ಲೆಲ್ಲ ಬೆಲೆ ಇಂಕ ದಾಲೆ ಬೇಜಾರಿಜ್ಜಿ ಯಾನು ಒಂಚೂರು ಸಾರ್ದಲ್ ಬುಗ್ಲು ಓನು ಇಂಕ ಬಾಜಲ ಇಂಚನೆ ದೀಪವ ನಾವು ಯಾವುದು ಆಪ್ರೇಷನ್ ಏನಾರ ಊಮಾ ನಮ್ಮದು ಅಂಡೆ ಚಕ್ರ ಸೇಲ್ ಮಲ್ಪುನ ರಾಜೇಶ್ ಕಟೀಲು ಹಾಯ್ ಬಲ್ಲೆ ಒಂದು ಲೈಕ್ ಕೊರ್ಲೆ ರಾಜೇಶ್ ಕಟೀಲು ಒಂಜಿ ಲೈಕ್ ಕೊರ್ಲೆ ಕಟೀಲ್ದಾರೆ ಕಿಶೋರ್ ಒಂಜೋಗು ನಡಪೇರೆ ತಿರುಜಿ ಅಂದಿಯ ಇಂಕ ನಡಪೇರೆ ತಿರುಜಿ ಗಾಡಿ ಕಣಪನ ವೀಲ್ ಚೇರ್ ಐಟೆ ಪೋಪೆ ನಾನು ಏಮಲಕ್ಕನೆ ಉಲ್ಲೇರು ಭಾರತಕ್ಕ ಏರು ಹಿಮಾಲಯಕ್ಕ ಇಂಚಿನ ಗೊತ್ತಾಜಿ ಹೇಮ ಲಾಕ್ ಏರ ಇನ್ನ ಉನೊಂದುಲೆ ಉನು ಮೆಲ್ಲ ಉನು ದಂಕಿದು ಹೋ ಮೆಲ್ಲ ಉನೊಂದುಲೆ ಉನ್ನಗ ಬಾತರಲ್ಲಿ ಅವಂದಿಯೇ ಅಂಚ ಪೂರಪ್ಪ ನೋಡ್ಜಿ ಪ್ಲೀಸ್ ದಾದ ಬಂಡೆ ಯಾನು ಅಂಜಲು ತಪ್ಪು ದಾದ ಬಂಡೆ ಎಂದಾವಡು ಹಿಂಗಿತ್ತೆ ಅವಡಿ ಎಂದಾದ ಬಂಡೆ ದಾದ ಬಂಡೆ ಅಂಚಿನ ಏಮಕ್ಕ ಏನು ಹೋಯ್ತಮ್ಮ ಕಮ್ಮಿ ಆಯ್ತು ಏರಿಯಾ ಅಮ್ಮಕ್ಕ ಏರಿಯಾ ನಿನ್ನ ಅಕ್ಕನ ಏಮಕ್ಕ ಲಕ್ಕನೆ ಉಲ್ಲರಿರು ವೀಲ್ ಚೇರ್ ಕರ್ಮದಪುರದ ಅದ ಅತ್ತೆ ನಡಬರ ತಿರುಚಿ ಬಂಡದ ಐಕ್ ಬನ್ನಿ ಮಾರ ಏರಿಗ್ಲ ಬುರ್ಚಿ ಮಾರ ಅಂಜಿನ ಪರಿಸ್ಥಿತಿ ವಾಪಗೆ ಮನ್ನಕ್ಲಿಗ್ಲ ಬರ್ರ ಬಲ್ಲಿ ಆತೆ ನಟ್ಟು ಏರಿಗ್ಲ ಅಂಚಿನ ಒಂಜಿ ಬರ್ಪುನ ಬುರ್ಚಿ ಎನ್ನ ಪಗೆ ಮನ್ನಕ್ಲಿಗ್ಲ ಬರ್ರ ಬಲ್ಲಿ ಅಕು ತಿಗ್ಗದು ಪೋಂಡ ಅಕಲು ಎಡ್ಡ ಅಂಡ ಬೆರಿ ಅಂಡ್ಲ ತುವೆ ಎನ್ನ ಫ್ರೆಂಡ್ ಮುಡಿಪುದ ಅಂದ ವೆರಿ ಗುಡ್ ಅಲ್ಲ ಗುಡ್ ನೈಟ್ಗೆ ಬತ್ತೀರು ಅನ್ನು ಪೂಜಾರಿ ಇಂದೇ ವನಿತ ಬತ್ತು ಪೋಯಲು ಯಾರು ಆರ ಬತ್ತೀರು ರಾಜೇಶ್ ಕಟ್ರಿ ಒಂಜಿ ಲೈಕ್ ಕೊರ್ಲಿ ಅನ್ನು ಒಂಜಿ ಲೈಕ್ ಇರ್ನ ಲೆಕ್ಕಡು ಒಂಜಿ ಲೈಕ್ ಕೊರ್ಲಿ ಅಮ್ಮ ಜೈದೇರಿ ಹೇಳಿ ಲೈಕ್ ಕೊರ್ಲಿ ಯಾನು ಉಸರುಗು ಪನ್ನೆಗು ಅಂಚಿನ ಪೂರ ಕಮೆಂಟು ಮಂತರ್ಡ ಎನ್ನ ಮಿತ್ತ ಆಜ ಉಂಡು ಇಜ್ಜಿಯ ಪಕ್ಕಡೆ ಯಾನ ಕುಸಲು ಬಂಡಿನಿ ಯಾನು ಕೊರಿಯ ಒಂಜಿ ಯಾವ ಇನಿ ಒಂಜಿ ಯಾವ ಎಲ್ಲ ಒಂಜಿ ಕೊರ್ಲೆ ಜಾಸ್ತಿ ಕೊರೊಡ್ಚಿ ಎನ್ನ ಮೊಬೈಲ್ ದುನ್ನಾಪು ಒನ್ನ ಸಂಡೆ ಇರ್ನ ಉನ್ನ ಸಂಡ ದಾದಿ ಕಜಿಪು ಇರಿಗೆ ಒನ್ನ ಸೈಡ ಪೊರ್ತಾಂಡ ಶೋಭನ ಒನ್ನ ಸಂಡ ಗಮ್ಮತ್ತ ಆಡಿಗೆ ಬಂದುಂಡಾತ ಶೋಭನಿಕ್ ಆಡಿಗೆ ಓಡಿ ಒನಸು ಚಾ ಪರ್ಪಿನ ಟೈಮು ಅರೆಗಿನಿ ಚಾ ಪರ್ಪಿನ ಟೈಮ್ಗೆ ಒನಸು ಓಡಿಗೆ ಜಿಂಡಲ ಐಟು ಉಪ್ಪುನಿ 4 ಒಯ್ಟು ಉಪ್ಪು 4 ಒಯ್ಟು 4 ಉಪ್ಪುನಿಯ
అని ఊడికి పోపుని ఊడిపోపును ఊడిపోపునియా ಗೊಬ್ಬನ ತುಲ್ಲ ಗೊಬ್ಬನ ಆಸ್ಪತ್ರೆಗೆ ಗೊಬ್ಬರ ಹಿಂಗೆ ಯಾನು ಬರ್ತೀನಿ ಡ್ಯೂಟಿ ಇರುತ್ತೆ ಒಂದೇ ಇರುತ್ತೆ ಡ್ಯೂಟಿ ಬರ್ತೀನ ಅವು ಅಮ್ಮ ಗುರಿಪೆರೆಗೆ ಮಾರ್ರೆ ನಾನು ತಪ್ಪೇನು ವಚ್ಚಿ ಅಂಕ ಗೊಬ್ಬರ ಬಂಡದು ಅಮ್ಮ ಗುರಿಪೆರೆ ಅವು ಶ್ವಾಸಾಗು ಇಂಚ ರೋಲ್ಯಾಕ್ಸ್ ಕೂಡ ಹಾಯಿ ಬನ್ನೊಂದು ಬತ್ತೆ ಈ ಮೆಡಿಮಿಕ್ಸ್ ಇರ್ದ ಹಾಯ್ಜಿ ಮಾರಿಯ ಈ ಅರಿ ಬಂಡದೆ ಬಲ್ಲ ಅರಿಲ ಬಲ್ಲ ಪೂರಿಲ ಬಲ್ಲ ಹೆಂಗಲೆ ಗೊತ್ತಿಜ್ಜಿ ಇಟ್ಲ ಬಲ್ಲ వచ్చి మధ్యలో చెప్పన పోయినాయి ఆయన చెప్పనಗ ಈ ಮೊಗಲು ಬರ್ತೀರಿ ಡಾಕ್ಟರ್ನಾಗ ಬಗಲಕ್ಕೆ ಮುಲ್ಪ ಏರ್ಲಿ ಉಳ್ಳೇರಿಗೆ ಈತ ಜನ ಇಪ್ಪಲ ಕೊಂಚ 24 ಲೈಕ್ ಬೈದು ಮೊನ್ನೆ ಗಿರಿ ಎನ್ಲೆ ಜನ ಏತ್ತಿತ್ತೀರಿ ಮಸ್ತ್ ಸಭೆ ಜನಸಂಖ್ಯೆ ಎತ್ತಿಂದು ಸಚಿನ್ ಇತ್ತೆ ಮಾತ ಪೋಯಿರು ಬಲಂತೇನ ಉಡ್ಪೇಲ ಎಂಗ್ರೆ ಉಡ್ಪೇಲ ಅಲ್ಲಿಗೂ ಗೊತ್ತಿದ್ವಿ ಒನಸು ಮಂತ್ರ ಹೋಗ್ತೀನಿ ಓ ಅವು ಶೋಭಾ ಮೇಡಮ್ ಡಿಪಿದು ಅರ್ಧ ಮನೆದ ಅಂದು ಶೋಭಾ ಅಲ್ಲಿಗೆ ಅರ್ಧ ಚಂದ್ರ ಅಲ್ಲಿಗೆ ಅಮಾವಾಸ್ಯೆ ಪುಣ್ಣಮೆದ ಚಂದ್ರನ ನೆಕ್ಸ್ಟ್ ಫಿಲ್ಮ್ ಓ ಅಂದ ಅಂಚ ಲೆತ್ತಿತ್ತಿನ ಪಿಕ್ಚರ್ ಪುದರ್ ಪಾರ್ದಿನಿ ಶೋಭದ ಅನ್ನದ ಅದೇ ಮಕ್ಕಳಿಗೆ ಜಾಕೆ ಮಾಡ್ತಾರೆ ಪೂರ ಜಾಕೆ ಆಕಳಿಗೆ ಮಂಡೆ ಬೆಚ್ಚ ತೋರಿ ಏರಿಗೆ ಮಂಡೆ ಬೆಚ್ಚ ಹೌದಾನೆ ಅರ್ಧ ಚಂದ್ರ ಅಮ್ಮಾಸೆ ಕೋಡೆ ಶೋಭಾ ಮೇಡಮ್ ಜಿಗ್ಗಾತಿ ಅಮ್ಮ ನಾನು ಬರೀಕು ದೀಪಿಜ್ಜಿ ನೀನುಂಡು ತಿರ್ತಾ ಇದ್ದೀವಿ ಉಪ್ಪ ದೀಪ ಅರ್ಧರಿ ಅಲ್ಲಿ ಯಾವ ಕಣ್ಣಲ ಮುಗ್ಲ ತೋಜಿನ ಯಾವ ಅವು ತೋಜಿ ಅಲ್ಲಿ ಓವೇನು ಸಿಂಟೆಕ್ಸಾ ಅಲ್ಲ ಹೋಗಿಯಾ ಕಿಶೋರ ಬೇಗ ತಕರ್ ನೈಸಿ ಪಾರ್ದಿಚ್ಚೇರಿ ಸೀದಾ ಡೈರೆಕ್ಟ್ ಇಂಚಿರೈತ ಮಾಡ್ತೀನಿ ಓ ಶೋಭಾ ಮೇಡಮ್ दाने स्पेशल ये शोभा स्पेशल दादे ಅದಕ್ಕೆ ಇಂಕ್ ಬರ್ಚರ ಕೈಗೆ ದಿಕ್ಕ ಶೋಭಾ ದಾದ ಸ್ಪೆಷಲ್ ಕೇಶವ ಮೇರ್ಕೆ ಏನೊಂದಿಲ್ಲೇರು ಅನ್ನ ಪೂಜಾರಿಗೆ ಏನೊಂದಿಲ್ಲೇರು ದಾದಾಗ ಸ್ಪೆಷಲು ಅಲ್ಲಿ ನುಂಗಿಲ್ ಸಾರಿ ಶೋಭಾ ನುಂಗಿಲ್ ಸಾರ ನುಂಗಿಲ್ ಚಟ್ನಿಯಾ ಆಂಡ್ ಮೇರೆ ನಾನು ಅಡ್ಡು ಪೂಜಾರ್ನ ಬಾಯಿಡ್ ನೀರೇ ಬರ್ಪುಡು ಕೋಡದ ಪುಳಿ ಮುಂಚುಂಡು ಮೀಂದ ಅದಕ್ಕೆ ಒಂಚೂರು ಕೊರ್ಲ ಮಾರದು ಯಾಕಂದ್ರೆ ನಾನು ನುಂಗಿಲಿ ಗಿಂಗಿಲಿ ಬನ್ನ ಬಾಯಿ ನೀರೇ ಬರ್ಪುಡು ಎಬೇ ನಿಂಗಿಲ್ಲ ಅಂತ ತಿನ್ಪುಜ್ಜರಿಗೆ ತಿನ್ಪುಜ್ಜರಿಗೆ ಒರ್ತಿ ಪೋಯಲ್ಲ ಆತ ಇದು ಈರಿಯಾ ಒರ್ತಿ ಪೋಯಿರತ್ತೆ ಇಲ್ಲ ಅವ್ ಸಿಸ್ಟರ್ ಪಜ್ಜಿ ಮೀನು ಮಾತ್ರ ಮುಂಗು ದಿನ ತಿನ್ಪಿಜಾರ ಪಜ್ಜಿ ಮೀನು ಮಾತ್ರನಾ ಎನ್ನ ಪಿರೋಡ ಸಿಸ್ಟರ್ ಯಾ ಈ ನಿಕ್ಕ ತಾಯಿಗೆ ಅದಕ್ಕೆ ಬಸ್ಸೋಗದಿಕ್ಕೆ ತಿನ್ಪನ ಬೆಟ್ಟು ತಿನ್ಪನ ಬೆಟ್ಟು ಬೋಡ ಬಾರಿ ಕಣ್ಣು ಬಾಡ್ವಿ ಸಿಸ್ಟರ್ಸ್ ಹೋಗುಲ್ಲೇದು ಅಂದಿ ಬಾರಿ ಶೋಕು ಶೋಕು ಬೆನ್ನೆದೆ ಒಳ್ಳೇದು ಅಂಚಿ ಪೋಯದು ಎಲ್ಲಿಲ್ಲ
ಹೊರ ತೋಜಲ್ಲತ್ತ ಅಗತ್ತಿಜ್ಜಿ ಬರ್ಪಡ ಬಲ್ಲ ತೂಲ ತೂಪುನನೆ ಬರ್ಚಿ ಯಾನು ಸೈತಿನ ಮೀನು ತಿನ್ಪುನ ಅರ್ಧ ಪೆಟ್ಟು ಅರ್ಧ ಪ್ಲೇಟ್ ಪೀಟು ಅರ್ಧ ಪೆಟ್ಟು ಉಂಟಿನ ಅರ್ಧ ಪೀಟು ಉಪ್ಪು ತಿಲ್ಯ ಕುಂಟಿ ಶೋಕುಲ್ಲದು ಮಾತ್ರ ಆಂಡ ಎಡ್ಡೆಡು ತೂಪ ಅಮ್ಮನ ಮಾತ ಮಸ್ತ್ ಎಡ್ಡೆಡು ತೂಪೇರು ಮತ್ತು ಸಿಸ್ಟರ್ ನಕ್ಲಿಂದ ಆಲ ದೂರ ಇಜ್ಜವ ಮಸ್ತ್ ಎಡ್ಡೆಡು ತೂಪೇರು ಮಸ್ತ್ ಖುಷಿ ಆಪು ಶರ್ಮಿಟಾ ಹಾಯ್ ಅಕ್ಕ ಶರ್ಮಿ ಒಂಜಿ ಲೈಕ್ ಡನ್ ಥ್ಯಾಂಕ್ ಯು ಪಲ್ನ ಬಕ್ಕ ವಿಶೇಷ ಮಾತ ಹಾಸ್ಪಿಟಲ್ದು ಎಂಟೆ ಟೈಮ್ ಪಾಸ್ ಆಪುಂಡು ಅಂದಿ ಟೈಮ್ ಪಾಸ್ ಬಲೆ ಬಲೆ ಬರಿಟ್ ಕುಲ್ಲೆ ಅಲ್ಲಿ ಆಯ್ತು ಬಾಸ್ ಇಜ್ಜಾತ ಲೂಯ್ಕ್ ಬಾಸ್ ಇಜ್ಜಿ ಮಲಯಾಳತ್ತು ತುಳು ತುಳು ನಮ್ಮ ಭಾಷೆ ವನಸಾಂಡೆ ಎನ್ನ ಮನಸ್ಸು ಕಡೆ ಆಯ್ತು ಶರ್ಮಿ ಎನ್ನ ಮನಸ್ಸು ಅದು ಲೈವ್ಗಳು ಓನಿ ಎನ್ನ ಅಮ್ಮನೆಲ್ಲ ವನಸಾಂಡೆ ವನಸಾಂಡು ಶರ್ಮಿ ಎಂಡಕ್ಕೆ ನೀ ವನಸಾಂಡ ಅಂದ್ರೆ ಇಂಡಕ್ಕೆ ಎನ್ನತ್ತು ಸೋಬಡ ವನಸಾಂಡು ಬಂದ್ರೆ ನಿನ್ನ ವನಸಾಂಡು ಬಂದು ಎಂಕೆ ಕಡೆ ಗೊತ್ತಿಲ್ಲ ಈ ಕಡೆ ವನಸು ಬಂಪರ್ ಬಂದಾಗ ಆ ಕಡೆ ವನಸಾಂಡು ಬಂದು ಜನ ತೂಲೆ ಎಲ್ಲ ಆಚೆಗೆ ಇಟ್ಟು ಬಂದಿದ್ದು ಯಾನಿತ್ತೆ ಹಾಸ್ಪಿಟಲ್ ಅಂದ ಅವೇ ಬಾರಿಲ್ಲೇರು ಅದೇ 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 ಅನ್ನ ವಿಜಯ್ ಬಾರಿಲ್ಲ ರೀ ಆಸ್ಪತ್ರೆ ಇತ್ತರಿಗೆ ಅಲ್ಲಿ ಪಿರಾಡಿ ಉಮಿಲ್ ಪೋಯ್ಲಕ್ಕಾಂಡು ಎನ್ನು ಪಿರಡು ಉಮಿಲ್ ಪೋಯ್ಲಕ್ಕಾಂಡು ಜಾಗಿ ಅಜ್ಜಿ ಪೋಯಲ್ಲ ಮಾರೆ ಕಿನ್ನಿ ಉಲ್ಲಲ್ಲ ತೋಜ ತೂಪರ ತುಲ್ಲ ಚೋಜಿನ ತೋಜಿನ ಅವಳು ರೀ ಆ ರೇಟು ಹಾಂ ಬತ್ರ ಲೆಪ್ಪಡ ಕಿಶೋರ್ ಲೆಪ್ಪಿ ಬರೋಡ ಅಂದ ಕಿಶೋರ್ ಲೆಪ್ಪಿ ಎಂದು ಬನ್ಪೆ ನೆಂಜು ಕಿಶೋರ್ ಲೆಪ್ಪಿ ಬಲ್ಲೆ ಲಾಸ್ಟ್ ಆ ರೇಟುಲ್ಲ ಅವೀರಮ್ಮನ ಅಂದ ಶರ್ಮಿ ಅಮ್ಮ ಅಡ್ಮಿಂಟ್ ಆಗ್ತೀರಿ ನಾನು ಹಾಸ್ಪಿಟಲ್ ಏಜೆಡುಲ್ಲೆ ದಾದಿ ಅಪ್ಪನರಿಗೂ ಅರೆಗೂ ಭಾರಿ ಮಲ್ಲ ಒಂಜಿ ಪ್ರಾಬ್ಲಮ್ ಅಂಚ ಆಪ್ರೇಷನ್ ಆತನು ಉಮಿಲಿಜ್ಜಿ ಉಮಿಲಿಜ್ಜಿ ಅಂಜಪ್ಪೈತೈತೆ ಒಂಜಿ ಚೂರು ಉಮಿಲಿಜ್ಜಿ ರೇಟೆ ಬೊಕ ರಾತ್ರಿ ಬರ್ತದೆ ಮರದು ಬಿಡ್ದು ಬೇರೆ ಇದನ್ನ ಒಟ್ಟಿಗೆ ಹಾಲು ಉಂತೆ ಅಲ್ಲ ಹಾಲು ತೋಜೆ ಎನ್ನ ಸೈಡ್ ಉಮಿಲ್ ಎಲ್ಲಿ ಬಿಟ್ಟೆ ತೋಜಕ ಒಂದೇ ಜಾಗ್ರತೆ ಅಂದೇ ಶರ್ಮಿ ಇತ್ತ ತೊಂದರೆ ಎಂಕ್ಲು ಬತ್ತು ಆಸ್ತಿ అయితే ఇంట్లో సరిజ్జి ఎంకితమ్మ సీత ಮುಲ್ತ ನೀರು ಸರಿಜ್ಜೆನ ಬರ್ಪುಂಡೇರಿಗು ಇಜ್ಜಿ ಎಂಕಿ ನಿದ್ರೆ ಬರ್ಪಿಜ್ಜಾಡು ಒಂಜಿ ಗಂಟೆ ನಿದ್ರೆ ಬರ್ಪಿಜ್ಜಿ ಬರ್ಕ ತೀರ್ತುಂಡಿ ಕ್ಯಾಂಟೀನ್ ಇಜ್ಜಿ ಕ್ಯಾಂಟೀನ್ ಮನೆ ಉಂಡು ಆ ಏಜ್ ಆಯ್ತು ಅಲ್ಪಡು ಎಂಕ್ ಅಲ್ಪದು ಬರ ಆಡ ದೂರ ನಾಯುಂಡಿ ಅಲ್ಪ ದುಂಬು ಕುಂಟಿ ಕಟ್ಟುನಿಯಾ ದಮ್ಮು ಕಟ್ಟುನಿಯ ಏರಿಗ ಅಮ್ಮಗ ಅತ್ತತ್ತು ಆಪ್ರೇಷನ್ ಆಯ್ತು ಒಂಜಿ ಬೊಟ್ಟ ಚಾ ಬರ್ಕ ಬರ್ಲಿ ಬಕ್ಕ ಬರ್ಪೆ ಓ ಅಂದೆ ಅಂದು ಶರ್ಮಿ ಕನ್ನ ಚಾ ಇಲ್ಲಡಿದ್ರೆ ಚಾ ಬರ್ತೀವಿ ಕೊಡ್ತಂಗ ಆಸೆ ಪುಂಡ ಚಾ ಬನ್ನಾಗ ಇಲ್ಲಡು ಉಪ್ಪುನಾಗ ಉಂಡದ ಯಾನು ಕುಲ್ನಾಗ ಅರಡ ಪನ್ಪು ಚಾ ಮಂತು ಕೊರ್ಲೆ ಎಂದು ಕನ್ನ ಪರ್ಪುಂಡು ಗೊತ್ತನ ಆಸೆ ಪುಂಡು ಅಂತ ಸಕ್ಕ ಜಾಸ್ತಿ ಬಾರ್ದು ಆರು ಪಲ್ನಾಕನೆ ಕನ್ನ ಚಾ ಅವಳ ಅಂದು ಹಾಸ್ಪಿಟಲ್ ಕುಲ್ಲುನತ್ತು ಅಂದು ಶರ್ಮಿ ಹಾಸ್ಪಿಟಲ್ ಕುಲ್ಲುನ ಅತ್ತೆ ಅತ್ತು ಮಂಡ ಬಿಚ್ಚಾಪು ನಿಂಕ್ ಮಾಮಿ ಏನು ಸುರುಕು ಇದು ತೂದು ಬರ್ಪ ಓ ತೂದು ಬರ್ಪ ಉಂದು ತೂ ಬರ್ಪ ಉಂಡುದು ಬರ್ಪೆನಾ ಅವಳ ಅಪ್ಪಡು ಕನ್ನಲಾವ್ ಬೇತೆ ಕೆಂಪುದಲ್ಲ ಕೋಲನಾ ಅಂದೆ ಶೋಭಾ ಕೆಂಪುದ ನೋಟ್ ಅವಾಯ್ಡ್ ಕೆಂಪುದ ಬರೋದ ಅದ ಕೊಕೋಲ ಶೋಭಾ ಕೊಕೋಲ ಬಕದಾದ ಬಡ್ನೈತೆ ಅನ್ನೋ ನಾವು ಕೋಲದ ಕೆಂಪು ಡಬ್ಬೆ ಬರ್ಪು ಕೊಕೋಲ
ఎంకు కొన్న పరప ఇత్త ఎంకొరుడట బాధ చెప్పే మూలేపు డాక్టర్ ములు పెట్టావు ఇంకా ఎంకల డాక్టర్ సిస్టర్ ఇంకల మీ పోయేనా భలే రెడ్డు ఎంకు ఉన్నర ఆపుజ రెడ్డు చపాతి తిండే అన్నట్టు ఉన్నర ఆపుజి ఇంకు బంజ సరిజ్జి చిప్స్ కూడా ఉండి అన్నట్టు ఏం తినిపుజి అమ్మా విక్స్ మంచి కిక్కిలు పిలిచి బుజ్జి కిక్కిలు పుల్లుడి కఫ అతను గులుగుస్తూ తిప్పినత అంచ కఫ అమ్మకు గుల్గుస్తేట కపాతి ಶರ್ಮಿನ ಮನಸ್ಸಂಡ ನನ್ನ ಸುರು ಮನ್ಪು ಶರ್ಮಿ ಈ ಪಿಲಿ ಮತ್ತೆ ಬನ್ನಕ ವೀಡಿಯೋ ಮನ್ಪು ಶಾರ್ಟ್ಸ್ ವಿಡಿಯೋ ಎಡ್ಡೆ ರನ್ ಆಪು ಪಿಲಿಕ ಕಾಂಡೆ ಒರ್ಮ ಅಂಟೆ ಪಾಡ್ ಒರ್ಂಬ ಗಂಟೆರ್ದು ಬೊಕ್ಕ ಪಾಡ್ ಚಾನಲ್ಗೆ ಶಾರ್ಟ್ಸ್ ವಿಡಿಯೋ 1K 2K ಪೋಪುನು ಒರ್ಮ ಕಾಂಡೆ ಒರ್ಮ ಅಂಟೆಗೆ ಇಜಿನ ಬಯ್ಯ 4 ಅಂಟೆ ಪಾಡ್ ಒಯ್ತು ಬಲಿಪುಂಡು ಶಾರ್ಟ್ಸ್ ವಿಡಿಯೋ ಬಕ್ಕ ನಮ್ಮ ಇಂಚ ವೀಡಿಯೋ 5 ಗಂಟೆರ್ದು 7 ಗಂಟೆದಲ್ಲೇ ಪಾಡೋಡು ಅವಳು ಬಲ್ಪುಂಡು ಕಾಂಡೆ ಪಾಡ್ರ ಬಲ್ಲಿ ವೀಡಿಯೋ ಲಾಗ್ ವೀಡಿಯೋ ಕಾಂಡ ಪಾಡ್ರ ಬಲ್ಲಿ ಪಾಡೋಲಿ 10 ಗಂಟೆಗೆ ಇಂಚ ಪಾಡೋಲಿ ಆಂಡ ಅವ್ರು ಬಲಿಪುನ ಮೆಲ್ಲ 5 ಗಂಟೆ ಪಾಂಡ ಬಲ್ಪುನು ಶಾರ್ಟ್ಸ್ ವೀಡಿಯೋ ಮಾತ್ರ ಕಾಂಡೆ ಒರ್ಮರ್ದು 10 ತುಲೈ ಉಂಡು అంటే దక్కుదు పడినత డిశ్చార్జ్ ఈ పండు ఇజ్జియా డిశ్ಚಾರ್ಜ್ ಯಾಪಂದು ಬಂತಿಜೇರು ದಾದಂದು ಗೊತ್ತುಜ್ಜಿ ಎಲ್ಲ ಬಂತ ಇನಿ ಡಾಕ್ಟರ್ ರೌಂಡ್ಸ್ ವೈದ್ಯ ದಯಪಂಡ ಇನಿ ಆಪರೇಷನ್ ಇತ್ತನತ ಇನಿ ಆಯ್ನ ಆಜಿ ಆಪರೇಷನ್ ಇತ್ತನು ಒಂಜಿ ಅನ್ನ ಅಮ್ಮಗ ಆಯ್ನೇ ಆಪರೇಷನ್ ಆಯ್ನಿ ಅವೆಲ್ಲ ಬರಿತಾ ಬೇಡ ಐಸಿ ಬಾರ್ದಲ್ಲ ಮಧ್ಯಾಹ್ನ ಕಂಪೇರಿಗೆ ಬಾಕಿದ ಪೂರ ಥೈರಾಯ್ಡ್ ಅಂಚಿದ ಐಕ್ ಇನಿ ಕೆಕ್ಕಿಲ್ದ ಮತ್ತೆ ಆಪರೇಷನ್ ಆಂಡ ಅಂಚ ಡಾಕ್ಟರ್ ಮತ್ತೆ ಅಡೆ ಪೋತೇರು ನನ್ನ ಡಾಕ್ಟರ್ ಬರ್ಪುನಿಲ್ಲ ಎಲ್ಲ ಮತ್ತೆ ಡಿಸ್ಚಾರ್ಜ್ ಪನೋಡಿ ಡಿಸ್ಚಾರ್ಜ್ ಮನ್ಪರೆ ಪನೋಡಿ ಸಾಕಾತೀನಿ ಇಲ್ಲದ ಹಂಚಿದವು ಹಿಂಗೆ ಊರ್ದ ಗಾಳಿ ದೆತ್ತೋ ನಂದೆ ಮರ್ನಿರ್ಲಕ್ಕ ಒಂದು ಹಿಂಗೆ ಪತ್ತು ಪಾಡ್ಲಕ್ಕ ಒಂದು ಪತ್ತು ಪಾಡ್ದ ಪಿಲ್ಲಿನ ಗೂಡುದ್ಲಕ್ಕ ಆತನು ಇತ್ತ ಹೆಜ್ಜೆ ಕಿಶೋರ್ ಐಕ್ಲು ಹಂಚಿ ಪನ್ಪೆ ಪಿಲ್ಲಿನ ಗೂಡುದ್ಲೆ ಪತ್ತು ಪಾಡುವೇರ ಹಂಚ ಆತನ ಹಿಂಗೆ ಅತ ಕಿರಣ್ ಕಿಶೋರು ಇಲ್ಲಾರ್ದು ಏರು ಬರ್ತಿತ್ತು ಇಲ್ಲಾರ್ದು ಕೋಡೆ ಅಚ್ಚು ಬೈದಲು ಮೇಘ ಬೈದಲು ಶೋಭ ಎನ್ನ ಅಕ್ಕ ಬೈದೇರು ಅಚ್ಚನ ಅಮ್ಮ ಅಕ್ಕ ಬೈದೇರು ಬಕ್ಕ ಎನ್ನ ಅತ್ತಿಗೆ ಬೈದೇರು ಬಕ್ಕ ಎನ್ನ ಮೆಗ್ಗೆ ಬೈದೆ ವಿನೋದು ಬಕ್ಕ ಪ್ರವೀಣೆ ಎನ್ನ ಫಲಯ ಆಯ್ ಬೈದೆ ಪ್ರವೀಣ ಎನ್ನ ಮಗಳು ಬೈದೇರು ಬಕ್ಕ ಮುರಳಿ ಎನ್ನ ಆಂಟಿ ಚಿಕ್ಕಮ್ಮ ಬೈದೇರು ಬಕ್ಕ ಇನಿ ಎನ್ನ ಅತ್ತಿಗೆ ಬೈದೇರು ಅತ್ತಿಗೆ ಎನ್ನ ಮೆಗ್ದಿ ಬೈದೇರು ಕಾಂಡ ಕೋಡೆಲ್ಲ ಅತ್ತಿಗೆ ಬೈದಿರು ಅತ್ತಿಗೆ ಒನಸು ಬತ್ತಾತಿದ್ರು ಮಧ್ಯಾಹ್ನ ಬೈಯಾಗ ಬೈತು ಕಾಂಡೆ ನೀ ಕೂಡ ಒನಸು ಬರ್ದು ಗೊತ್ತೇರು ಆಸ್ಪತ್ರೆಗೆ ಬೊಕ್ಕ ಎನ್ನ ಚಿಕ್ಕಪ್ಪ ಬತ್ತಿತ್ತೇರು ಕೋಡೆ ಕೋಡೆ ಬೈಯರು ಮೆಗ್ಗೆನ ಪಲ್ಲನಕಲ್ಲ ಮಾತು ಬತ್ತಿತ್ತೇರು ಇಲ್ಲದ್ದು ಮಗೆ ಜೋಕುಲು ಕೂಡ ಬೈದೇರು ತೆಮ್ಮ ಡಾಕ್ಟ್ರ ಪನೊಂಡು ಹೆಂಗೆ ಸಿರಪ್ ಮಿನಿ ಕೊರ್ರೆ ಇಲ್ಲ ಪೋನಾಗ ಅಂಚು ಜೋರು ತೆಮ್ಮ ಅದಾದ ಮನ್ಪಮ್ಮ ಅದ ತೆಮ್ಮ ಸೇದು ಪಂತೇನು ಕಾಂಡೆ ತೆಮ್ಮ ಉಂಡು ಕಫ ಉಂಡು ಬಂಡದು ನೀರಾರ ದಾಲ ಕೊಡ್ತೀನಿ ಈ ಜಾಗ ಹಾಂ ಡಾಕ್ಟ್ರ್ ಅವಕ್ಕೇನು 2 ಜನ ಬರ್ತಾರತ ಅವು ಡಾಕ್ಟ್ರೇ ಪಂತೆ ಅಮ್ಮಗ ತೆಮ್ಮ ಉಂಡು ಶೀತ ಉಂಡು ರಾತ್ರಿ ಚಪ್ಪರೆ ಅಪ್ಪಜಿ ಸಿಂಧಾಪು ದೊಡ್ಡಪುರ ಐ ಕ್ಯಾನ್ ಮಾತ್ರ ರೆಡ್ಡೆ ಆಯ್ತು ನಿತ್ತಕ್ಕೆ ನೋಡು ದೊಂಡೆ ಗುಂಬಾಪು ಪೋಯಿನ ಪುರ ಅಚ್ಚು ಕವಿ ಪುರ ಪ್ರಮೀನ್ ಪೋಯಿನ ಇಲ್ಲದ್ದು ಏರು ಬತ್ತೇರು ಏರ್ಲೆ ಜರಿಂಕ್ಲಗ ನೂರುಡು
ತಪ್ಪು ಮಾಡೋದು ಸಹಜ ಕಣ, ತಿದ್ದಿ ನಡೆಯೋ ಮನಜ ಕಣ. ಅಮ್ಮ ನೀರು ಬರಲ್ಲ ನಾನ ಇವಿಲ್ಲ ಬಾಕಿ ತಗೊಳ್ಳಿಜ್ಜೆ ಬಾಕಿ ತಗೊಳ್ಳಿಜ್ಜೆ పోయినా ಆತು ಬರ ಮಲ ಮಲ ಅಜ್ಜಿಲೆ ಅಜ್ಜಿ ತೂಲಕ್ಕೆ ಬರ್ತೀನಿ ಆಂದವ ಅಜ್ಜಿ ಅಂಚಪಾಯರೆ ಒಂದು ಸಂಡೆ ಸ್ವಲ್ಪ ಎಲ್ಲ ಎರಡು ಚಪಾತಿ ತಿಂದೆ. ಅಮ್ಮಲ ಉಣ್ಪುಜಿಯ ಜಾಸ್ತಿ ಈಗ ವಿಕ್ಸ್ ಕಮ್ಮಿನ ಸೋಕು ಅದು ಗೊತ್ತದ ಅಮ್ಮ ಈತ್ ಪಾಡ್ದೆನು ಒಂಜಿ ಈತ್ ಪಾಡ್ದೆ ಐಟ್ ಈತ್ ಉನ್ಪಿ ರಡ್ಡು ಬೈ ಉನ್ಪಿ ಇದಕ್ಕುನು ಗಂಜಿ ಆತ ಮೀನು ಕೋರಿ ಬಿಡೋದು ಅಲ್ಲ ತಿಂಡ್ರೆ ಇಚ್ಚಿತ್ತೆ ತರಕಾರಿ ಕಜಿಪಿಲ್ಲ ತಿಂಡ್ರೆ ಬಲ್ಲಿ ಗಂಜಿ ಮಂತು ಕೋರುಡಿಗೆ ಅವು ಪಂಡ ಗಟ್ಟಿ ಒನಸು ಮನ್ಪರ ಇಜ್ಜೆ ತಿಗಲೆಗೆ ದಾದೆಗೆ ಗಟ್ಟಿ ಒನಸು ಮನ್ಪರ ಇಜ್ಜೆ ಅಮ್ಮಗ ಒಂತೆ ಬಕಾಯನ್ ಬೈಯಾಗ ನಾನು ದಾಲ ಇಜ್ಜ ತಗೊಂಡದು ಪೋದು ಜ್ಯೂಸ್ ಆರೆಂಜ್ ಜ್ಯೂಸ್ ಕೊರ್ನಿ ಅದೇ ಕಾಲೇಜ್ ಇಮ್ಮೆಲು ಮನಿ ಪೂಜೆ ಮನಿ ಪೂಜಾಲಿಗೆ ದಾದ ಮನಿ ಪೂಜಾಲಿ ಅಜ್ಜಿಗೂ ಕೆಪ್ಪು ಮುಪ್ಪು ಅಕ್ಕ ಪಾಪ ಅಜ್ಜಿ ಇಜ್ಜಿ ಮಾರ ಅಜ್ಜಿ ಪೋಯಿನತ ಅಮ್ಮ ತೂಲ ಅವ್ರು ನಡಪುನು ನಡಪರ ಬಂತಿನತ ಅಂತ ನಡಪರ ಬಂತಿನತ ನಡಪು ಉಂಡು ಬಯ್ಯ ನಡಪರ ಬಂತೇರು ಮೀಯನಾ ಮೀದಾಂಡ ಹಚ್ಚುನಾ ಮೀದಾಂಡಿಗೆ ಇತ್ತೆ ಬರ್ತೀನಿ ನಾನು ಅಕ್ಕ ಫ್ಯಾನ್ ಬರ್ತೀನಿ ಉಂಡುಂಡು ಬೇನುಂಡು ಬೊಲ್ಪದ ತಿಂಡಿಯ ಮಲ್ಪೋಚಿ ಮಂಡೆ ಬೆಚ್ಚೆಚ್ಚಿ ಬ್ರೆಡ್ ತಿನ್ನು ಬ್ರೆಡ್ ಕಾಯ್ತು ತಿನ್ನು ಅಜ್ಜಿ ಅಜ್ಜಿ ಬನ್ನಿ ಅಕ್ಕಡು ಫುಲ್ಗೆ ಅಲ್ಲ ಬರ್ತೀನಿ ದೇವರೇ ಗುಡ್ ನೈಟ್ ದಾದೆ ದೇವೇರು ದಾಯಿಗೆ ದೇವೇರು ಬರ್ತೀನಿ ಏರು ದೇವೇರು ಈ ಜನ ದಾದದೆ ಹಚ್ಚು ದೇವರಿಗೆ ದೇವರೇ ಗುಡ್ ನೈಟ್ ಪೂಲ ಕಣಬಿನ ತೊಟ್ಟುಗೆ ಗುಲಾಬಿ ನನ್ನ ಭಾರಿ ಕಷ್ಟ ಉಂಡು ಕಮೆಂಟ್ ಹೋದರೆ ಅಂದಂದು ಪ್ರಾಯಾಂಡ ತಂಚ ಪರ್ಣ ತ್ಯಾನ್ ದಾಯ ಕಷ್ಟ ದಾಯಿಗೆ ಕಷ್ಟ ದಾಯಿಗೆ ಕಿಶೋರು ಅರೆ ಇದೇನು ದೇವೇರು ಮಲ್ಪೇರು ದೇವೇರು ಮಲ್ಪೇರು ಬೇಜಾರಿಜ್ಜಿ ಅವೇ ನಮ್ಮಿನ ಕಡೆ ಗಿಂಬು ಕೊರ್ಪೆ ಆತೆ ನಮ್ಮೊಂದಿತ್ತು ಅದೇ ಏ ಟೆನ್ಷನ್ ಇದ್ದೇವೆ ಇದು ಎನ್ನನಾಗ ಬರ್ಬಜಿ ಕಣ್ಣು ಎಲ್ಲಿ ಆಗೊಂದುಂಟು ಇಜ್ಜಿಯ ಮರ್ಲಡಿಕ್ಕು ರಾಯರು ಪಂತೇರು ಕೆ ರಾಯರ ಅವೇ ಬಾಯ್ ಓಕೆ ಅಂದಿ
ರಾಯರ ಪ್ರಸಾದ ಅವೇ ಬಾಯ್. ಓಕೆ ಓಕೆ. ರಾಯರು ರಾಘವೇಂದ್ರ ಬುರ್ಚಪ್ಪ ಬುರ್ಚಿ ದಾಯಿಗೆ ಬುರ್ಚಿ ಬೋಡು ನಿಖಿಲ್ ಬೊಕ್ಕ ನಿಖಿಲ್ ಬೊಕ್ಕ ಬೊಕ್ಕ ಪರಿಯರ್ ನಾಪುಂಡಗೆ ಇದೇ ನಂಬುದು ಯಾನ ಅಯ್ಯೋ ದಾದಯ ಭೂತನ್ ನಂಬುನೈ ಹಾಂ ಏನ ನಂಬ ಬುರ್ಚಿ ಬಾಯ್ ಏನ ನಂಬರಿಗೆ ಬುರ್ಚಿ ಸುರುಟು ಸರ್ತ ಉಂತರ ಕಲ್ಪವ ಏನ ನಂಬರ್ ದೂರ ಪೋಯರು ಈ ಇರ್ಲಿಜ್ಜೇರು ಈತ ಜನ ಯಾನ ಮೂಲು ಈ ನಮ್ನೆ ಕಲ್ಕೊಂದಿಲ್ಲ ಮೇರೆ ಅನ್ನ ಪೂಜಾರಿ ಬನ್ಬುರಿ ಏರ್ಲಿಜ್ಜೇರು ಪೂರ ಪೋಯರು ಏರ್ಲಿಜ್ಜೇರು ಪೂರ ಪೋಯರಿಗೆ ನೀ ಈ ನಮ್ನೆ ಈತು ಮಲ್ಲ ಜೀವ ಎದುರುಗುಲ್ಲೊಂದು ಪಾತಿರೋದು ಈ ಆಸ್ಪತ್ರೆಡು ಏರ್ಲಿಜ್ಜರಿಗೆ ಇತ್ತ 2 ಸಿಸ್ಟರ್ ನಗಲು ಬರಡು ಈ ಜನ ಕನ್ನ ಮಲ ಮಲ್ಲ ಮಲ್ಲ ತೂಲೆ ಟಿವಿ ಓಲ್ಡ್ ಟಿವಿ ಅನ್ನ ಪೂಜಾರಿ ಹಾಂ ಗಲೆಗೆ ಬರ ಬರ್ಪುರಿ ಆತ ಏರ್ಲಿಜ್ಜರು ಬನ್ಪಿರಿ ಅಂದು ಗಲ್ಗೆ ಬರ್ರಿ ಏರ್ಲಿಜ್ಜರು ಏರ್ಲಿಜ್ಜರು ದಿ ಕಿಶೋರುಲ್ಲಿ ನರಮನೆ ಅತ್ತ ಅಂದಿಗೆ ಸಿಸ್ಟರ್ ಪೂಜೇರು ಓರಿಲ್ಲ ಲೆಪ್ಪಡ ಲೆಪ್ಪುಜಿ ಅಲ್ಲಿ ಹೋಗಿಲ್ಲ ಇಲ್ಲಿ ಕಿಶೋರು ಯಾನ ಪಿರೋಡಿ ಬರ್ಪುಜೇರವ ನಾನು ಬರ್ಪುಜೇರಕು ಎನ್ನ ಪಿರೋಗಿದ್ದು ಪಿರಿಗೆ ಅವಳು ಸಿಸ್ಟರ್ ಬರ್ತಾರೆ ಯಾಂದಾಜು ಪಜಿಂಚ ಬರ್ತವೆ ಈಗ ಇದು ಉಪ್ಪುಂಡೆ ಬರ್ತದೆ ಹೋಜಾರಿ ಡಬ್ಬೇಡು ಸೊ ಮ್ಯಾಮ್ ಪನ್ಪುನೇಜಿ ಸೊ ಮ್ಯಾಮ್ ಪನ್ ಪಾತಿರ್ ನಿಜ ಕಮ್ಮಿ ಪಾತಿರ್ ನಿಜರ ಪಾತಿರ ಅಲ್ಲಿ ಅಕ್ಕನ ತೆಲುಗು ತೂಪುನಿ ತೆಲುಗು ಏರೆಂದು ತೆಲುಗು ಲೆಪ್ಪುಲೆ ಬೇಗ ಅದೇ ಜ್ವರ ಬರೋದಿಲ್ಲ ತೆಲುಗು ಮಲೆಯಲ್ಲಿ ಅತ್ತ ತೆಲುಗು ಅತ್ತಿ ಅವಳು ಕನ್ನಡ ತಗೊಳ್ಳಿ ತುಳುಗು ಅತ್ತೇನು ಅಜಿತ್ ಉಲ್ಲೇದ ಅಯನವೇ ಆ ಒಂದು ಇನ್ನ ಕಣ್ಣನಿಗೆ ಮೂವಿಯ ಪಿಕ್ಚರ ಅಂದ ಅನ್ನ ನಮ್ಮ ಎಲ್ಲ ಪೋಯಿ ಅವಂದೇ ಓಡಿಗ ಆಸ್ಪತ್ರೆಗ ಬೆಂಡತ ಕಿಶೋರು ನಾಯಿ ಆ ಅವಳು ಬೇಕೇನೊಂದು ಪಕ್ಕಡ ಜನಗೇನೆ ಅರೆಗೆ ದಾದಾತೀನಿ ಇತ್ತೆಂಚ ಉಳ್ಳೇರು ದಾದ ಮಂತೊಂದುಲ್ಲಿರು ಬಂದು ಏಜೆ ಮಲ್ಲಸು ಏಜೆ ಮಲ್ಲ ಸಕಲೇಶ್ವರ ಹತ್ತು ಮುಲ್ಪರೆ ಬರ್ಪು ಜೇರಿ ಏತ್ಲತ್ತನಲ್ಲ ರೊಲೆಗೆ ಸಾಯಿ ಒಂಜಿ ಇಂಕ್ ಕನ್ನಡ ಇಷ್ಟ ದಾದ ಇಷ್ಟ ಅಲ್ಲಿ ಕನ್ನಡ ಇಷ್ಟಾಗೆ ಎಂಕ್ ಇಷ್ಟ ಇತ್ತು ನಾನು ಬಾತೆ ಹಚ್ಚಿ ಕನ್ನಡ ಹೆಂಗೆ ಕನ್ನಡ ಬಾತೆರ ಬಲ್ಲಿವಂತೆ ರಾಜ ಬರ್ದೇವು ಸೆ ಕ್ಯಾಪಿಂದು ಲಗೆ ಒಂಜಿ ಫ್ಯಾನ್ ಅಮ್ಮ ಫ್ಯಾನ್ ಪಾಡ್ರಿ ಜಾಂತ ಮಾತ್ರ ಫ್ಯಾನ್ ಪಾಡ್ರಿ ಅವಿ ಹೇಳಿ ಓ ಅವೇ ಅಮ್ಮ అడే పో ఫ్యాన్ అవలే చెప్పు నువ్వు లైట్ పట్టుకుని ఇంచిన మూజు గంటిగా లైట్ తక్కువ జరగక కన్నుగా ಹಾಕೊಂಡವು ಅವಿಯರು ಮೇಡಮ್ ಕೇಳಿದ್ದು ಸೋಕಾಪುಡಿ ಮುಲ್ಪಲ ಮೇಡಮ್ ಬರ್ಚಿ ಮೇಡಮ್ ಕೇಂದು ಸಾಕಾಪುಣಿಗೆ ಮೇಡಮ್ ಲೆಪ್ಪೊಚ್ಚಿ ತೆಲುಗು ಅರ್ಥಾಪು ಅಂಚ ಲೈಟ್ ದೆಪ್ಪಲೆ ಇಂಚಿನೆಯ ದಾದ ಗೊತ್ತುಂಡ ರಾತ್ರಿಗೆ ಒಂಜಿ ವಾಡುವರು ನೆಟೆ ಬುಲ್ಪಿ 5 ಬುಕ್ಕ 3 ಗಂಟೆಗೆ ಬೊಲ್ಪು ನೆಟೆ ಫುಲ್ ಇಂಚು ನಂಚೆ ಲೈಟ್ ಪಾಡ್ಬೋಪು ನಕುಲು ಇಂಜೆಕ್ಷನ್ ಮಾತ್ರ ಟೈಮ್ ಉಂಡು ಅಮ್ಮ ಕೊಂಚ ಇಂಜೆಕ್ಷನ್ ಕೊಡ್ತೀರು ಬೊಕ್ಕ ಲೈಟ್ ಯಾನ್ಲಾಕ ತೂಪುನು ಬೊಕ್ಕ ದಾದಮ್ಮಗೊಂದು ಬೈರ ಸಂಜೆ ಪತ್ತನು ಇಂಚ ಕಣ್ಣಿಗೆ ದೀಪುನು ಕಣ್ಣಿಗೆ ದೀಜಪ್ಪುನು ఇంకా జిప్పులరే బో దేవరే ఇంక మండ విచ్చాపుండు
ಏನು ಒಂದು ಡಿಸ್ಚಾರ್ಜ್ ಅದು ಬರೋನ್ವೆ ಅಲ್ತು ಬಕ್ಕ ದಿನವಲ್ಲ ವೀಡಿಯೋ ಮಾಡುವೆ ಬರ್ತಾರಾ ಈ ಜನ ಗಲ್ಗೆ ಬರೋಬರ್ ಏರ್ಬೇಕು ಇತ್ತು ಬರ್ತಾರೆ ದಾದ ತೂಪಾರ ದಾಯ ನಿಖಲೆ ಕೊಂಚ ಅಂಗಲಾಪ ಒಂಚೂರು ಉಂತಿರ್ತಾರೆ ಕುಲ್ಲರೆ ಆಯ್ಜಿನೆಲ್ಲ ಮೈಸೂರು ಬಂದಿನೊಡಿಗೆ ಹಾಂ ಇದ್ರೆ ಬರ್ಪುನೆ ಹಿಂಗೆ ಬರ್ಪುಜಿ ಇದ್ರೆ ಆನಿತ ಚೆಪ್ಪುಜಿ ಈ ಬೋಲ್ ಪೂಜೆ ಎತ್ತ ನೆಂಚ ತುಯ್ಯರು ನನ್ನೆ ತೂಪಿನೆ ಕಣ್ಣು ತುಲಗಿ ಮನಸ್ಸುಗದುಂಟು ಮನಸ್ಸುಗದಜ್ಜಿ ಇಕ್ಕ ಪೊತ್ತು ಹಾಂ ಇರ್ಕ ಪೊತ್ತು ಬೊರ್ಚಿ ತಗೊಂಡ ಏರಿ ನಿಜಪ್ಪ ಯಾನಿ ಏನತ್ತ ಬರ್ತ ಲೆಕ್ಕದಾದ ಎರಡು ಐತೆ ಕೂಡ ಮಿತ್ತಗುಲ್ಯ ಬಲಿಚ ಬರ್ಕ ದಾದೆ ನಾಟಕನ ಬಲಿಚ ಈಗ ಬೆಗರ್ನು ತುಳಿ ನೋಡಿ ನೀವು ಬೆಳಿಗ್ಗೆ ಔಟ್ಸೈಡ್ ತೋಜಲ್ಲಿ ಬರ ಕೆಪದಿ ಬೇ ಅಗ್ಲ ಅವಲೆ ಕುಲ್ವೇರು ಕನ್ನ ಚಾ ಎಫೆಕ್ಟ್ ಕನ್ನ ಚಾ ಎಫೆಕ್ಟ್ ಇಜ್ಜಿ ಚಾಪರಲ್ಲಿ ಬೇದ ದಾದಮ್ಮ ಕನ್ನಡ ಸೀತದ ಸಮ ಕನ್ನ ಚಾ ಬರೋದು ಅಂದೊಂದು ಸರಿ ಬರಡು ಯಾನು ಉನ್ಪೆ ಹಿಂಗ ನಿದ್ರೆ ಬರ್ಪುಂಡು ಮಳೆ ನಿದ್ರೆ ಬರ್ಪಿನಿ ಮಳೆ ರಜಜ್ಜದೆ ಒಂಜಿ ಸೀಟ್ ಬರ್ಪುಜರ ಬರ್ರೆ ಬರ್ಪೇರು ಬರ್ತೀರಿ ಇಂಜೆಕ್ಷನ್ ಮತ್ತು ಅಮ್ಮ ಕೊರ್ರಿಗೆ ಯಾರು ಬೂಸ್ಟ್ ಬರ್ಕ ಬರ್ ಬೂಟ್ಸುಲ ಬರು ಚಪ್ಪಲ್ಲ ಬರು ಮುಟ್ಟಲ ಬರು ಈಗಲೇದಾದ ಔಟ್ ಸೈಡ್ ಪಂಡು ಅಲ್ಲೋ ಔಟ್ ಸೈಡ್ ಬಂಡೆ ಪಿತೆ ತೋಚು ಅಂಚು ಸೈಡ್ ತೋಚ್ಪೇ ನಾನು ಇಂಚು ಸರ್ ತೋಚ್ಪದ ಅಣ್ಣ ಅಂತ ಏರೆ ಜ್ವರ ಮಾತ್ರ ಎಂಕಲ್ ನಿದ್ರೆ ಬರ್ಕೊಂಡು ಆಂಡೆಲ್ಲ ತೂಪಿನಿ ಯಾನು ಶಾಲೆಗೆ ಹೋತಂದ ರಜೆ ಇತ್ತದು ಇತ್ತೆಜ್ಜನಿಕ ರಜೆ ಯಾಲ್ನ ಪನ್ಪಿನಿ ಏರ್ಲ ಇಜ್ಜಿರು ಈ ರಾತ್ರಿದ ಏತು ಜನ ಸೇರ್ತಾರೆ ಮುಲ್ಪ ಒಳ್ಳೇರು ಮುಲ್ಪ 4 ಜನ ಕುಲ್ವೇರು ಎಂಕಲ್ ನೈಟ್ ರಾತ್ರಿ ಕಾಂಡೆ ಮಸ್ತ್ ಜನ ಒಳ್ಳೇರು ರೆಕ್ಸ್ ಹಾಯ್ ಓಂಗು ನೀ ಈ ರಾತ್ರಿ ಇಲ್ಲ ಇಯ ವನಿತ ದೂರ ದಾಂಡಿ ಗೊಬ್ಬರ ಪೋತೀರ ದಿಪ್ಪೆ ಬತ್ತಿತ್ತಲ್ಲ ಫಸ್ಟ್ ಲೈವ್ ಬರ್ತಿದ್ದೆ ಹಾಲೆ ಲೈಕ್ ಕೊರ್ದಿ
ಅಕ್ಕ ಯಾನು ಪೋಪೆ ಅಕ್ಲೆಗೆ ಒಂಬದಿನತ್ತ ಪೂಜೆ ಉಂಡಿಗೆ ಬಂದಿತ್ತೆ ಒಂಬದಿನ ಬಲ್ಲ ಅಂದು ಅಂಚ ಬತ್ತು ಲೈಕ್ ಹೊರತು ಪೋಪೆ ಪಾಪ ಲೈಕ್ ಹೊರತು ಪೋಯಿ ಅಲ್ಲಿ ಲೈಕ್ ಹಾಂ ಅಂದಾದ ಬಿಡುತ್ತೆ ಬರಾಡ ಬತ್ತಳ್ಳ ಪೂವಲ್ ಪೂಜಾರಿಗಳು ಅನ್ನೊಂದು ಅನ್ನ ಪೂಜಾರಿ ಆರು ಕಿನ್ನಿ ಕೋಲಿದ್ದಾರೆ ಚಿಕ್ಕ ಕೋರಿ ಎಲ್ಲ ಕೋರಿದ್ದಾರೆ ಇನ್ನು ತೂಲೆ ಎನ್ನ 25 ಲೈಕ್ ಬತ್ತಲ್ಲ ಬತ್ತು ಕುಲ್ಲು ನೆಟೆ ಎಲ್ಲೆಡು ದಿಂಚಿ ತೂ ಒಂದು ಕುಲ್ಲು ಬತ್ತವನೊಂದು ಯಾನೇ ಪೂಜಾರಿ ಹಾಂ 6 ಪೂಜಾರಿ ಒಂದು ಯೋಗೀಶನ ಕೈ ಯೋಗೀಶನ ಐಡು ಬಂದೆ ಯೋಗೀಶ ಎನ್ನನು ಯೋಗೀಶನ ಎನ್ನು ಕೈ ಬಂದಾಗ ಅಂದಿಗೆ ಆಯ್ ಕೈ ತೋರಿಸ್ಬೋಣತ್ತೆ ಖಾಲಿ ಕೈ ತೋರಿಸ್ಬೋಣು ಐ ಕೈ ಯೋಗೀಶನ ಎನ್ನಿನಿ ಕೋಟ್ಯಾನ್ ಬಾರಿ ಸೋಕು ಬರ್ಸ ಅಲ್ಪ ನೀರು ಬುರುಳು ಅಲ್ಪ ತೋರುಳು ಅದು ಆಗ್ತದೆ ಅಲ್ಪಲ ತೋರುಳು ಅವನಂಜಿ ಕೊಡು ತೋರುಳು ಭತ್ತಡ್ಡ ಕೇಂಡೆ ಬಲ್ಲ ಬಂದ್ಪೆ ಅವೇ ಇದು ಕೇಂಡೇರಿಗೆ ಬಂದ್ಪೆ ಎಲ್ಲ ಪೂಜಾರಿ ಯೋಗೀಶನ ಎನ್ನುಡು ಕೈ ಬಂದಾಗ ಅಂದು ಇಂಬೆ ಮುಂತ ಕಿಶೋರ್ ಹತ್ತು ಕನ್ಫರ್ಮ್ ಅಂದಂದು ಗೊತ್ತು ನಿಂಗೆ ಮುಂತ ಹತ್ತಾಯ್ ಓ ನಿದ್ರೆ ಬರ್ಬಿಡತ್ತ ನನ್ನ ಆಯ ಬಂದು ಎಂದು ಪಾತ್ರೆ ರೊಡ್ಚಿ ಅವೇ ಬಾತ ಆಂಟಿ ಏರು ಬಂಡದು ಯೋಗೀಶ ಬಂಡದ ಮೇನಾ ಕಿಶೋರ ಅಚ್ಚು ಒಲ್ಲೇರು ಅಚ್ಚು ಇಜ್ಜಲ್ ಹೆಂಗೆ ಡೌಟ್ ಬಿಬಕದ ಅದು ಅಂಚನೆ ಬಂದು ಸಿಸ್ಟರ್ ಬರ್ತೇಡ ಕೇಂಡೆ ಪಲ್ಲೆ ಬೇ ಆವಾಗ ಮನ್ಬೆ ಅನ್ನ ಪೂಜಾರಿ ಇರೇನು ಕೇಂಡೇರು ಏತೇಕಂದು ಕೇಳೋಡ ಅಲ್ಪ ಆಮೆಟು ತೋರುಮ್ಮ ನೆಟ್ಟು ತೋರುಜಿ ಆಮೆಟು ನೆಟ್ಟು ಹತ್ತು ನೆಟ್ಟಿತ್ತಿನ ಹತ್ತು ಆಮೆಟು ಇತ್ತೀನಿ ಹಾಂ ಹತ್ತಾಯ್ತು ಇವೆ ಆಮೆತ ಬೆಡ್ಡು ನಾನು ಜಪ್ಪು ನೆಟ್ಟು ಹತ್ತು ಕಿಶೋರ್ ಬಂದು ಅಂತ ಹತ್ತು ಬಿಡ್ಲೆ ಯಾನ್ಲ ಕೇಂಡೆ ಬನ್ಲ ಯಾವ ಮಾತೆಲ್ಲ ಕೇಂಡ ನಿಗುಲವ ಪನ್ಪೆ ದಾದೆಯ ಮುಲ್ಪ ಬರ್ಸಲ ಬರ್ಪುಜಿ ಬರ್ಸ ಬರಂದಡೆ ಈಗ ಅಲ್ಪ ಬರ್ಸ ಬರ್ರೆ ಓಲ ಆಕಾಶ ಉಂಡ ಕೊಲರಿದ್ದ ಕಿಶೋರ್ ಅಂದದೆ ಕಲ್ಪನೆ ತಿತ್ತಿತ್ತಿನ ಸಿಸ್ಟರ್ಗೆ ಒಂಜಿ ಚಾಕೋರ್ಲಿ ಇರ್ನ ಲೆಕ್ಕಡ ಕೊರ್ಪೆ ಈರ್ಕೊರ್ನಿ ಬನ್ಪೆ ಏರಿ ಚಾಕೋರಿ ಏರು ಗಂಟೆ ವಾರ ಪಾರಿಂಡುಪ್ಪು ನಿಕ್ಲೆಂತು ನಾ ಬೇಜಾರ ಬೆನ್ಪುನ ಕುಲತ್ತ ರಾತ್ರಿ ಕುಲ್ಲೊಡ್ಸಿ ಚಾಪರ್ಲೆ ಬಂತು ಅಕ್ಕಳು ಕಾಂಡೆ ಬಿಟ್ಟು ಕುಲ್ಲೀರಿ ಬರೀ ಯಾನು ಯಾಪಲ್ ಹಾಕಿದ್ದು ತೂನಾಗ ಲಕ್ಕ ತೂಪು ಮಂಡ್ಯದ ಇರ್ತದೆ ಲೈಟ್ ತೆಕ್ಕದೆ ಇಜ್ಜ ಬಣ್ಣದ್ದು ಆಕಳು ಕುಲು ಬರೀಪಿಂದ ಆತ ಬರೀ ಪೇರ ಶೋಭಾ ನೋಡ್ಸಿ ಕೊಡ್ತಲ್ಲ ಅಂದು ಬರೆಯರೆ ಶೋಭಾ ಬರೆಯರೆ ಕೊಡ್ತಾಳ ನೈಕಿ ವೈದ್ಯು ನಾರಾಯಣ ಹರಿ ಕನ್ನ ಚಾಗೊರ್ಲೆ ಈರೊಂಜಿ ನಮ್ಮನದ ಏತು ಚಾ ಬರ್ಪರಿ ಕನ್ನ ಯಾನೆ ಹರಿ ಈ ಹರಿಲ ಪೊರಿಲ್ಲವು ಅಲ್ಲ ತುಲ ಕೆಂಪು ಕೈ ರಡ್ಡು ಕವಿಗ್ ಬಾಜನ ದೆಕ್ಕರೆ ಉಂಡು ನನ ಓಯಲ ನಮ್ಮ ತಿನೇಜ್ಜಿ ಬರ್ಪೆರೆ ಹತ್ತು ಪುಂಡಿ ಬೇಪವೇರ ಅಂದದೆ ಚುಂಬಿ ತೂಲ
ಅಲ್ಲಿ ಅಚ್ಚನ ಅಮ್ಮನ ಪುದರ್ ಬನ್ನು ಈಶ್ವರು ಅಚ್ಚನ ಅಮ್ಮನ ಪುದರ್ ಬನ್ನು ಅಚ್ಚನ ಅಮ್ಮನ ಪುದರ್ ಬನ್ನು ಕಿಶೋರ್ ಅಚ್ಚನ ಅಮ್ಮನ ಪುದರ್ ಬನ್ನು ಅಚ್ಚನ ಅಮ್ಮನ ಪುದರ್ ದಾದ పులి ముంచిండే పులి ముంచి బలే కొరప బడ్డాಗ ಅವೇ ಬನ್ನಾಗ ಕೊರಪೆ ಸಾಂಬಾರಿಗೆ ಯಾನ್ ಅಲ್ಪದಾಯ ಹತ್ತತಿ ಅಂದು ಸಮ ಅಲ್ಪದಾಯ ಹತ್ತು ಮಲ್ಲೆಜ್ಜಿ ಅಚ್ಚನ ಅಮ್ಮನ ಪುದರ್ದಾದ ಶೋಭಕ್ಕ ಎನನು ಅಂಚ ತೂಪುನ ಏರೇನು ತೂಪಿನಿ ಓಲ್ತು ಎಲ್ ಶೋಭಾ ಈ ಇಂಬಿ ಈಲ ಏನು ಮಾರಾಯ ನಿನ್ನ ಅರಿ ಹರಿ ಹರಿ ಹರೀಶ್ ಹರಿ ಇಲ್ಲ ಏರಿದಕ್ಕೆ ಎಣ್ಣಿ ಮಾರ್ರೆ ದೀಪಿಡು ಯಾನ್ ಬನ್ನಾಗ ಪುಳಿ ಮುಂಚಿ ಪರಂಗು ಇಜ್ಜಿ ಇರು ಬರ್ಪಿ ನಾನಿ ಪಲ್ಲೆ ದುಮ್ನಾನಿ ಮಂತಿಪ್ಪೆ ಇರು ಜಪ್ಪುನ ಕಡೆಗೆ ಅಂತ ಕೊರ್ಪೆ ಒಂಜತ್ತು ಒಂಜಿ ದಿನ ನಿಖಿಲೆಗ್ ಶಾಕ್ ಆಗುದಿಲ್ಲ ಶೋಕು ಕರೆಂಟ್ ಮುಟ್ಟುಂಡ ಅವು ಎಂಚ ತಿನ್ನಲಿಯ ದಿನಲಿ ತಿನ್ಪೇರು ಮಾತ ಎಂಕುಲು ಇಲ್ಲ ಈ ಶೋಕ ಏರು ಕೊಲಂದ ಕಿಶೋರ ಯಾನ್ ಫ್ರೆಂಡ್ ಮದುವೆ ಉಂಡು ಏಪ್ರಿಲ್ ಅಂಚ ಒಂಜಿ ವೀಕ್ ಬತ್ತು ಇರು ಒಂಜೇ ವೀಕ್ ಉಪ್ಪುನ ಬೊಕ ಬೊಬ್ಬುನ ಇರು ಅಚ್ಚನ ಮದುವೆಗಿಜ್ಜಾರ ಡಿಸೆಂಬರ್ಗಿಜ್ಜಾರ ಶೋಭಾ ದೀಪಿಟ್ಟು ಒಂದೊಂದಿಗೆ 1 ವೀಕ್ ಈ ಡಿಸೆಂಬರ್ ಬರ್ತಿದ್ದಾರ ಅಚ್ಚನ ಮದುವೆಗಿಜ್ಜಾರ ಎಂಕಲ್ ಅಚ್ಚನ ಮದುವೆಗಿಜ್ಜಾರ ಅಕ್ಕ ಯಾನು ಇಂಬೇರ್ನ ಬರಂದಿತ್ತೆ ಕುಲ್ಲಾರ್ದು ಬ್ಯಾಂಗ್ಳೂರು ಮುಟ್ಟ ಆಂಡಲ ಅವರ ಫ್ಲೈಟ್ದು ಕುಲ್ಲೊಂದು ಆಂಡ ಮುರನಿ ಅಹಮದಾಬಾದ್ ರೇಟ್ ಆಕು ಫ್ಲೈಟ್ದ ಆಸೆ ಬಿಡ್ತೆ ಎಂಕಲ ಬಾರಿ ಬೋಡಿಗೆ ಎಂಕ ಬಾರಿ ಆಸೆ ಇತ್ತು ನಾಡ ಬರ್ಚಿ ಎಂಕ್ ಇಮನ ಏಪ್ರಿಲ್ಡ್ ಫ್ರೆಂಡ್ಸ್ ಮದಿಮೆ ಅಂದೆ ಕವಿತಾ ಅಕ್ಕ ನಂಜಿ ಹಾಪುಂಡಿ ತೂಲೆಗೆ ಕವಿತಾ ಅಕ್ಕಗ ನಂಜಿ ಆಪುನಿಯೇ ತೂಲೆಗೆ ದಾಯ ನಂಜಿ ಹಾಪಿನಿ ಅಲಿಗೋಲ್ ನಂಜಿ ಹಾಪಿನಿ ದಾದಕ್ಕೆ ನಂಜಿ ಗೆಬ್ಬು ದೀಪೆ ಗಿಬ್ಬುಗುದಿ ಎರಡು ಗಿಬ್ಬು ಜಾಸ್ತಿ ಪಾತೆರಡ ಕಿಶೋರು ಶೇ ಆರೆ ಎಕಡೆ ಬತ್ತಿಲ್ಲ ಚಿನ್ನ ಬಂದೆತ್ತದು ಪೋಯಿರು ಮಾರೆ ಬೇಜಾರಾಣಿ ಬಕ್ಕ ಸುದ್ದಿ ಅಜ್ಜಿ ಕಿಶೋರು ಅಲ್ಪದಾಯತ್ತು ಪನ್ಪೇರು ಏಪ್ರಿಲ್ಡು ಮದುವೆ ಬರ್ಪೇರಿಗೆ ಯಾವ ಬೆಲೆ ಏಪ್ರಿಲ್ ಜನವರಿ ಡಿಸೆಂಬರ್ ಜನವರಿ ಮಾರ್ಚ್ 4 ತಿಂಗಳುಂಟು ಜನವರಿ ಪಕ್ಕ 4 ತಿಂಗಳುಂಡು ನನ್ನಲ್ಲುಂಡೆ 5 ತಿಂಗಳು ಇದು ಬೇರೆ ನಿಕ್ಕು ಎನ್ನೈಟಿಗೆ ಬೀಚಿಗೆ ಪೋಯ ಇಂದ ಫೋಟೋ ಶೂಟ್ಗ ತುಯ್ಯಾನು ಫೋಟೋ ಬೈದಿನ ಐಟು ದಾದ ನಂಜಿ ಆರು ಚಿನ್ನಲೆತ್ತದು ಅರೆಗೆ ಮಂಡೆ ಬೆಚ್ಚ ಆಂಡು ಪಾಪ ಅಂದ ಜನ ಚಿನ್ನಲೆತ್ತಿಬೇಕ ತತ್ತದಿಲೆತ್ತಿನ ಆರು ತತ್ತದಿಲೆತ್ತಿನ ಇತ್ತೆ ಮಂಡೆ ಬೆಚ್ಚಿನ ಓಕೆ ಮಾಮಿ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಟಾಟಾ ಟಾಟಾ ಬಾಯ್ ಸಿ ಯು ಟಾಟಾ ಪೋ ಟಾಟಾ ಬಂಡಿ ಹೋಗುಂತೆರೆಜಿ ಪೋ ಬೊಕ್ಕ ಪನೇರ ಅಪ್ಪಜಿ ನಡುಟು ವರ ಬತ್ತು ಪೋರೆಲಾವು ಏನನಾಗ ಅಂದ ಆವ ಪೂದಲ್ಲಿ ಇರ್ಲ ಪೋಪಿನ
ಬತ್ತಿಂಡ ಬಲೆ ಮದ್ಮೆಗೆ ಅಲ್ಲೇ ಅನ್ನ ಅದೇ ಈ ಬತ್ತಿನ ಬರುಡಿಗೆ ಮದ್ಮೆಗವೇ ಶೋಭಕ್ಕ ಟಾಟಾ ಕವಿತಕ್ಕ ಟಾಟಾ ಇತ್ತೆ ರೋಲೆಕ್ಸ್ ಓಡೆ ಪೋಪಿನ ತೂಲ ಶೋಭಾ ಹಾಂ ಆಯ್ ಬೆಂಗಳೂರು ಹೋಪಿನವ ರಾಷ್ಟ್ರ ರಾಷ್ಟ್ರ ರಾಷ್ಟ್ರಗೆ ಟಾಟಾ ಎಲ್ಲ ಬಾಪ ಮಗ ನಿಖಿಲ್ ಮತ್ತೆ ಬೈಬೇಕು ಏನದ ಉಪ್ಪಣ್ಣ ದೀಕ್ಷಾ ಪ್ರವೀಣ್ ಬರೋದಿಲ್ಲ ಪ್ರವೀಣ್ ಬರ್ತಾರೆ ಅವನಿಗೆ ಅವನಿಗೆ ಹೊಸತು ರಿಕ್ಷಾ ತೆಗೆದಿದ್ದಾನೆ ಪ್ರವೀಣ ಗೊತ್ತುಟ ರಿಕ್ಷಾದಲ್ಲಿ ದುಡಿತಾನೆ ರಾತ್ರಿಗೆ ಪಾಪ ಆ ಪಿಲಿಕ ఆ పిల్లక్క ఎక్కట పిల్లక ఎక్కట ఓ పిల్లక ఎక్కట చూడండి వచ్చిన కులే కులు ఎంకులు ಒರಿ ಲೆಜ್ಜಿರಿ ಅಬ್ಬಾ ಈ ಜನದ ಅದಿ ಇವು ಬರ್ತೀನಿ ಊರಿ ಲೆಜ್ಜಿರಿ ಬಂದು ಇಲ್ಕ ಗೋಪಿನವ ಏರ್ ಲೆಜ್ಜಿರಿ ಒರಿ ಲೆಜ್ಜಿರಿ ದೀಕ್ಷಾ ಹಾಯ್ ದೀಕ್ಷಾ ಆಯ್ಗೆ ಶೋಕ್ ಬರ್ಸ ಈತ ಶೋಕದ ಬರ್ಸ ಬಾರ ಶೋಕರಿದ್ರೆ ಬರ್ಪು ಬರ್ಸ ಬರೋಡು ಸೋಕರಿದ್ರೆ ರಾತ್ರಿ ಬರಬಲ್ಲಿ ಪಗೆಲು ರಾತ್ರಿ ಬತ್ತನ ಬೇಜಾರಿಜ್ಜಿ ಬೈ ಪಗೆಲು ಬಚ್ಚಿ ಏತು ಜನ ಒಳ್ಳೆರಿ ಓಲೋ ಬರ್ಸಕ್ಕೆ ಲಾಯ್ಕ್ 90 ಬಡ್ರದೆ ಶೇ ಒಂಜಿ ಬರಿಟ್ಟು ಗ್ಲಾಸ್ 90 ಒಂಜ ಕೋರಿದ ಸುಕ್ಕ ಇಜಿನ ಕೋರೊಟ್ಟಿ ದೀದು ಮುಂಚೆ ತಿನ್ಪಿನಿ ಈ ಮೇಟಿಗೆ ಗಂಗಜ 90 ಬರ್ಪಿನಿ ಸೂಪರ್ ಅದೇ ಶೇ ಆಸೆ ಅಂಡ ಇರೀಗ ಬರ್ಸಗ್ ಲಾಯ್ಕ್ ಅಲ್ಪ ತೋರುಂಡು ಅಲ್ಪ ತೋರುಂಡು ಆಯ್ ಶೋಭಾ ಅಲ್ಪನೆ ದಿತ್ತ ಜಪ್ಪುಲು ಇಜ್ಜಿ ಎಂಕ್ ತೋರುಜಿ ಯಾಮಿತ್ತ ಜಪ್ಪು ಇಕಲ್ನ ವಾರ್ಡ್ ಜನ ಕಮ್ಮಿ ಅಂದು ನೆಟ್ಟಿಗೆ ಎಲ್ಲ ತಿಜ್ಜಿ ಒಂಜಿ ಬಿಡ್ದು ಒಂಜಿ ಆ ಸ್ಯಾಪುಂಡು ಊರುಡು 90 ಪಾಡ್ರೆ ಪಾಡ್ಲಿ 90 ನಾಟ್ ಗುಡ್ ಫಾರ್ ಹೆಲ್ತ್ 90 ಎಡ್ಡೆತ್ತಿಗೆ ಹೆಲ್ತ್ಗೆ ಒಂಜಿ ಫುಲ್ಲು ತಂದೂರಿ ಕೆತ್ತನ್ನೋಡು ಬರ್ಸಾಗ ತಿನ್ನೋಡು ಬರ್ಸರ ಕುಲ್ಲ ಚಂಡಿ ಪೂಜಾರಿ 90 ಬತ್ತಂದು ಕೋರಿ ಬತ್ತಂದು ಕುಲ್ಲುಂಡ ಕೋರಿ ಚಂಡಿ ಪೂಜ ಮಾರ್ರೆ ಈರು ಬರ್ತೀನಿ ಅವಳ ಒಂಜಿ ಗ್ಲಾಸ್ ಏರಿಯಾ ಬಿಯರ್ ಬರ್ತೀನಿ ಎಂದು ಬರ್ಪುಜಿ ಅವು ದುಂಬು ಮಗ್ನದ ಪಕ್ಕ ಮರಳು ಜಾಸ್ತಿ ಈ ಪೊಂದು ಜೋಲು ಮಾತ್ರ ಸೇರ್ತು ಬತ್ತೇರಿ ಸಿಸ್ಟರ್ ಡಾಕ್ಟ್ರು ಬರ್ತೀನಿ ನಾನು ಶೋಭಾ ಮೇಡಮ್ ಬರ್ತೀರಿ ಅವರಿಗೆ ರಾತ್ರಿ ಆಗುವಾಗ ಕೊಕ್ಕು ಬರ್ತಾರೆ ಡಾಕ್ಟ್ರಾ ಅದು ಉಸಿರು ಕಟ್ಟುವಾಗ ಕೆಮ್ತಾರೆ ಗಟ್ಟಿ ಇಷ್ಟು ಉಂಡೆ ಬರ್ತದೆ ಅವರು ಬೊಕ್ಕ ಸಮಾಚಾರ ಶೋಭಾ ಮೇಡಮ್ ಅಲ್ಲ ಕೊರ್ಪೇರು ಯಾನ್ ಪಂಡೆ
పన్నమ్మ మంజల్ మంజల్ బర్పుడు కప్ప అందు గట్టి గప్ గప్ మంజల్ మంజల్ కప్పులక బర్పుడు అವು ನೀರು ಕೊಟ್ಟು ಅಂದು ದೀಪೇರು ಆಕ್ಸಿಜನ್ ನೀರಾಯರ ಕಫ ದೀಪೇರು ಆಕ್ಸಿಜನ್ ದೀಪೇರು ವೇಷಲ್ಲ ನವರಾತ್ರಿ गम्मत आपली रे शोभा मॅडम आणि बियर परत जयदिनी अವು ಜೈದಿನಿ ಇನ್ನು ಅಜ್ಜಿನ್ ಯಾನತ್ ಯಾ ಬರ್ತೀನಿ ಅಜ್ಜಿ ನೆನಪುಂಡು ನೆನಪು ತೆಪ್ಪು ನಿಕ್ ಕಿಶೋರ್ ತುಲ ಕನ್ನೂರ ಚೊಬಂತು ಒಂದಿಲ್ಲ ಭಾರತಿ ಮೇಡಮ್ ಒಂಜಿ ಕೆಜಿ ಚಾಕ್ಲೇಟ್ ಅವು ಒಂಜಿ ಮಾತ್ರ ಕನ್ನೊಂದು ಕುಲ್ಲು ಹೊಡ್ಚಾವೆ ಇದು ದಾಲ ಕಂದಿಜಿರ ಮಲ್ಲೆ ಚಾಕ್ಲೇಟ್ ಕಲ್ನಿ ಬೊಕ್ಕ ಸೆಂಟ್ ಕಲ್ನೇವೆ ಸೆಂಟ್ ಕಲ್ನಿ ಅವರಿಂದ ಹಾಲು ಕುದುರೆ ಕೊಡ್ತಿ ಏರು ಕುದುರೆ ಕೊಡ್ತೀನಿಯಾ ಏರ್ದು ಹೆಚ್ಚುದು ಒಂಜಿ ಗ್ಲಾಸ್ ಬಿಯರ್ ಯಾನು ಒಂಜಿ ಗ್ಲಾಸ್ ಬರ್ಪುಜಿ ಬರ್ನ ಯಾನ್ ಮಲ್ಲ ಟುಬರ್ಗು ಬರ್ಬೋದು ಮಲ್ಲ ಮಲ್ಲ ಬಂಡ ಮಲ್ಲ ಟುಬರ್ಗು ಗೊತ್ತೆ ಗೊತ್ತೆ ಆಯ್ತು ಆಯ್ತು ಓಕೆ यहाँ नहीं मिलता है वो वाले हॉस्पिटल में मिलेगा लेके आ जाइए वो उधर ठीक है ಇಲ್ಲಿ ಸಿಗೋದಿಲ್ವಾ ಅಲ್ಲಿ ಅಲ್ಲಿ ಉಂಟಂತೆ ಅಲ್ಲಿ ಬಿಲ್ಡಿಂಗಲ್ಲಿ ಹೋಗ್ಬೇಕಂತೆ ಅಲ್ಲಿ ಮಳೆ ಬರ್ತದೆ ಅಲ್ಲಿ ನಾಯಿ ಸಹ ಉಂಟು ಕೆಳಗೆ ಹೋಗುವಾಗ ಭಯ ಆಗ್ತದೆ ಅಲ್ಲಿ ಹೋದ್ರೆ ಹೌದು ಅದು ನನಗೆ ಗೊತ್ತಾಗೋದಿಲ್ಲ ಮೊನ್ನೆ ಅವರೊಟ್ಟಿಗೆ ಹೋಗಿದ್ದಾರೆ ಅಣ್ಣನವರೊಟ್ಟಿಗೆ ಅವರಿಗೆ ಗಾಡಿಯಲ್ಲಿ ಹೋಗುವಾಗ ಮತ್ತೆ ಗೊತ್ತಾಗುತ್ತೆ ಹೌದು ಸೀದಾ ಒಳಗೆ ರೋಡ್ ಥರ ಉಂಟಲ್ಲ ಒಳಗೆ ಇಲ್ಲಿದ್ರೆ ನೋಡಿ ಉಂಟ ಅಂತ ನಾನು ತರ್ತೇನೆ ಸಾಕ್ತದೆ ಹಿಡಿಗೆ ಕೈ दादा बहन अपना हाँ ओके ನೆನಪು ಮನ್ಪಲೆ ಈರು ವ್ಯಾಪಾರ ಪರ ಬಂದೆ ನೆನಪು ಮನ್ಪುನು ಶೋಭಕ್ಕ ಕಣ್ಣು ತೂತೆ ದುಂಬು ಫಾರಿನ್ಗೆ ಪೋಂಡ ಸೋಪು ಕೊನಪ್ಪುನಿ ಫ್ಯಾಮಿಲಿಗೆ ಮಾತ್ರ ಸೋಪ್ ಬರ್ಚಿ ಚಾಕ್ಲೇಟ್ ಯಾವ ಯಾನ್ ಯು ಗಂಟೆ ಹೊತ್ತು ಯಾವ ಸೋಪ್ ಯಾನ್ ಇತ್ತೆಲ್ಲ ಕನ್ಪೆ ಇಂಚೆ ಮುದಿ ಕುಜ ಸೋಪು ಸಿಸ್ಟರ್ ಎಬೇ ಅಲ್ಲಿನ ಮೋನೆದು ಬಸ್ ಹೆಚ್ಚಿ ಮಗ ಹೆಂಚಿನ ಇರೋದು ತಿಳ್ಪಡ ಇದು ತೋಚದಿಲ್ಲಾರ ತಿಳ್ತದ ಅಲ್ಲೇ ಜನ ಭಾರಿ ಸರುಳ್ಳೇರು ಬುಡಿದಿದ್ದು ಒಡುಮೆರ್ನ ಏನ್ ಲೈವ್ ಮನ್ಪುನಾಗ ಫನ್ ಬೇರತ್ತೆ ಭಾರಿ ಹೋಗುವಾರ ಲೈವ್ ಹೋಗ್ಬೋದು ಬೇತಕ್ಲೆ ಮತ್ತ ಯಾನ್ ಇಜ್ಜೆನ ಮುಲ್ಲು ಅಲ್ಲಿ ತೂದಿ ಹೆಂಗೆ ಪಾರದೆ ಪನೋಡು ಯಾನ್ ಪೋದು ಕನಪಡ ಆಗ್ತದೆ ಅಕ್ಕಳು ಪನೋಡು ಅಲ್ಲಿ ಬನ್ನಿ ಅಕಂಡ ಬನ್ನಿ ಪ್ಯಾನ್ ಯಾನು ಡೌಪ್ ಪಿಯರ್ ಸೋಪ್ ಕನ್ಪಿನಿ ಎಡ್ಡೆಂಡು ಸಾಬೂನು ಎಬೇ ಅವು ಗೊತ್ತ ಮೋನೇರು ದಾಲ ಕಲ್ಲಿನಿಜ್ಜಿ ದಾನ ತಿರ್ಗುನಿ ಎನ್ನ ಮೊಬೈಲು ಅಂಚಾಂಡ ಗೊತ್ತಾಗ್ಬೇಕು ಊರ್ದಾಕಲು ಮಾತೆಲ್ಲ ಅರೆಗೆ ಮದುವೆ ಮಾತಲ್ಲ ಅಂದಂದು ಎರಡು ಜೋಗುಲಿಲ್ಲ ಇತ್ತೆ ಹೋಗಿನ ಬರ್ತೀನಿ ಅರಗಿತ್ತು ಹೋಗಿನ ಬರ್ತೀನಿಗೆ ನಂದಿ ಮದುವೆ ಆತನಿಗೆ ಶೋಭಾ ಎರಡು ಜೋಕುಲಿಲ್ಲ ಜೋಕುಲಿತ್ತಿಲ್ಲ ತೂಲಾಗೆ ಚರ್ಬಿ ಬೋಡ ಮಕ್ಳಿಗೆ ಸೀರಾ
ಅನ್ನ ಪೂಜಾರಿ ಒಂಜ ಒಂಜೆ ಆತುಂಡು ಅರೆ ಆತನು ಒಂಜೆ ಮದುವೆಗೆ ಫಸ್ಟ್ಗೆ ಮದುವೆ ಐನರೆಗೆ ಸುರುಕಾಯಿನಿ ಮದುವೆ ಒಂಜಿ ರಡ್ಡು ಜೋಕ್ಲುಲ್ಲ ಮದ್ಮೆ ಆತಿಲಕ್ಕ ತಿಕ್ಕುಂಡ ನಾನೇ ಮುಲ್ಪ ಕವಿಗೆ ಮಾತ್ರ ಆತಿಜಿ ಒಂಜಿ ಆತ ನನಂಜಿ ಆಪೆರಿಗೆ ಯಾರು ಕಿಶೋರ್ ಹೆಂಗೆ ಆತಿಜಿಯ ಮದ್ಮೆ ಕಿಶೋರ್ ಹೆಂಗೆ ಮದ್ಮೆ ಆತಿಜಿ ಮದ್ಮೆ ಆತಿಲಕ್ಕ ತೋಜುಂಡೆ ಅಲ್ಲ ಮದ್ಮೆ ಆತಿಲಕ್ಕ ತೋಜುಂಡ ಇಜ್ಜಪ್ಪ ಇನ್ನ ಜೋಕ್ಲಿನ ಕತ್ತದ ಉಂತನ ಮಾತ್ರ ಗೊತ್ತಾಪಿನಿ ಎಂಕ್ಲ ಆತಿಜಿ ಅಮ್ಮ ಎಂಕ್ ಪಂತಿಜ್ಜೇರು ಅಕುಲು ಪನೋಡು ಎಂಕ್ ಯಾನ್ ಪಾಸ್ಪತಂ ಪೋಡು ಇಜ್ಜಿ ಮಕ್ಕಳು ಪನೋಡು ಎಂಕ್ ಕನರ ನಾಯಿ ಬರ ಮದ್ಮೆ ಆತಿಜಿ ಎಂಕ್ ರವೆ ಎಂಕ್ಲ ಮದ್ಮೆ ಆತಿಜಿ ದಾಳು ಜಾಣಿಂಚಲು ಕಿಶೋರು ಹಿಂಗೆ ಮದ್ಮೆ ಆತಿಜಿ ಶೋಭಗ್ಲ ಆತಿಜಿ ಎಂಕ್ಲ ಆತಿಜಿ ಅಚ್ಚಿಗೆ ಮದುವೆ ಆಯ್ತು ಅಚ್ಚಿಗೆ ಮದುವೆ ಆಯ್ತು ಎರಡು ಜೋಕುಲು ಹೆಂಗೆ ಕಂಡ ಆತಜಿ ಪೊಂಜೋಗು ಪುಂಜಿ ಅಂಡ ಮುರ್ಚಿ ಬಡ ಏನು ಮಾರು ಅಂಚಪುರ ಕತೆ ಉಂಟ ಅತ್ತು ಅದು ಪಿರಂಜಿದ ಈಗ ಆಪಿನ ಹೆಜ್ಜಿ ಹೆಂಗೆ ಮದುವೆನೇ ಬರ್ಚಿ ಆ ನಿಂಚೇನೆ ಬ್ರಹ್ಮಚಾರಿನಿ ಶೋಭಲ ಅಲ್ಲ ಬ್ರಹ್ಮಚಾರಿ ಅವ ಮದುವೆ ಬರ್ಚಿ ನಮಕ್ಕೆ ಮದುವೆ ಬರ್ಚಿ ನಮ್ಮ ಇಂಚೆನೆ ಪುಗ ಅವ ಮದುವೆನೇ ಬರ್ಚಿ ನಮಕ್ಕೆ ಬರ್ಚಿ ಎಂಕ್ ಮದುವೆ ಎಲ್ಲ ಬರ್ಚಿ ದಾಳ ಬರ್ಚಿ ನಿಂಚೇನಿ ಗುಲ್ವೆ ಉಪ್ಪಾಡಿಂಚೇನಿ ಮದುವೆ ಆಂಡ ಮಂಡ ಬೆಚ್ಚ ಬೇಗ ಮದುವೆ ಆದ ನಾನಲ್ಲ ಆಸೆ ತೂಲೆಗೆ ಭಾರತಿ ಅಕ್ಕಗೆ ದಾದ ಎಂಕ್ಲ ಆತಜಿ ಮದುವೆ ಶೋಭಾಗ್ಲ ಆತಜಿ ಎಂಕ್ಲು ಬ್ರಹ್ಮಚಾರಿ ಎಂಕ್ಲು ಮದುವೆ ಆಪುಜ ಎಂಕ್ಲು ಗುಲ್ಲುನಿ ശോഭാ പൂജൽಗೆ ಮದುವೆ ಎನ್ನ ಕಣ್ಣು ಪಾಡಿಜಿ ಕಿಶೋರ್ನ ಕಣ್ಣು ಪುಟ್ಟದಿಜ್ಜಿಗೆ ಸರಿ ಉಂಡಿಗೆ ಶೋಭಾ ಮೇಡಮ್ ಬನ್ನಿ ಮನಿ ಪೂಜಾರು ಇರು ಬನ್ನಿ ಮನಿ ಪೂಜದ ಆನೆ ಸಡಗರ ಪೂವೇ ಇರ್ನ ಇರ್ನ ಬೆಂಡ್ ಇಲ್ಲ ಆಂಡ್ ಚೂರು ಬ್ಯಾಂಡ್ ಅಮ್ಮ ಹೆಂಗೆ ಅರ್ಥ ಇಜ್ಜ ಉಳ್ಳ ಮಾರ ಅಯ್ಯೋ ಈ ಕಿಶೋರು ಜೂನಿಯರ್ ಸಚಿನ್ ಕೆಬಿತನಾ ಅಂದಯ ಅವು ನೆತ್ತಯ ವಜ್ರದ 1 ಕೋಟಿಗೆ 1 ರೂಪಾಯಿ ಕಮ್ಮಿ 1 ಕೋಟಿಗೆ 1 ರೂಪಾಯಿ ಕಮ್ಮಿ ಶೋಭಾ ಚೌಕಡೆ ಪೊನ್ನು ಲೆಕ್ಕ ಕೆಬಿತು ತೂಕೆ ಪೋನ ಲೆಕ್ಕ ಆಗ ಪೊನ್ನು ಲೆಕ್ಕ ಕೆಬಿತಡ ಬರಲ ಆಗಿ ಕಿಶೋರ್ ಎಲ್ಲ ಪೋನಾಗ ಬೊಂಬೆಲ್ಲ ಕೆಬಿತಲಕ್ಕ ದೆತ್ಕೊರವ ಇಂಕ್ ನೆತ್ತು ಜಾತ್ರೆ ಎಲ್ಲಂಜಿ ಅಂದೆ ಅನ್ನ ಬುಜಾರಿ ಮೇರುನತೆ ಕಿಶೋರುನತೆ ಇಂಕ್ಬೆ ಇಂಕ್ ಎಲ್ಲಂಜಿ ನೆಕ್ಕು ಪೋಪತೆ ಕುದ್ರೊಳ್ಳಿಗೆ ಮಲ್ಲ ಬೊಂಬೆಗೆ ಬಗ್ಗೆ ಇಂಕ ಒಂಜಿ ಕೆಬಿತ ಕನ ದೆತ್ತುಕೊರ್ಪೆಗೆ ಚಾಕ್ಲೇಟ್ ಬೋರ್ಡು ಈ ಎಂಕ್ ಮಾತ್ರ ಡ್ಯಾನ್ ಕೊರ್ಪುಜಿ ಈ ಎಂಡ ಕೊರ್ನ ನೀರಿಲ್ಲ ಚಾಕ್ಲೇಟ್ ಕೊರ್ಪುಜಿ ಅಂದೆತ್ತು ಫ್ರಿಜ್ ದೀಪೆ ಆಟದಕಲ್ಲ ಕೊಪ್ಪುನಿಗೆ ಅಂದು ತಿನ್ನೂರ ಚಾಕ್ಲೇಟ್
ಮಗೆ ಉಳ್ಳೇದ ಹಾಂ ಡನ್ಗೆ ಡನ್ ಅಂದೆ ಕೆಬಿತ ಇವಾಗ ಕೆಬಿತ ಇವಾಗ ದಿಕ್ಕುಂಡು ಏನ ಕೊಂಜಿ ಕೋಟಿ ಕೊಂಜಿ ರೂಪಾಯಿ ಕಮ್ಮಿ ಅಂದ ಕೆಬಿತಾಗ 2 ಜನಕ್ಕಲ್ಲ ಕನಕ ಅಲ್ಲಿಗೆ ಎಲ್ಲಿ ಜೋಕಡಿಗಲ್ಲವಿ ಇಂಕ ಒಲವಲ್ಲಗಲ್ಲಿ ಅಕ್ಕಗೂ ಗ್ಯಾರಂಟಿ ಇತ್ತು ಕೊರ್ಪೆ ಪ್ರಾಮಿಸ್ ಭಯಂಕರ ಈ ಕೊರ್ಪಿನ ಭಾರಿ ಕೊರ್ಪಿನ ಕೆಬಿತಾಯ ಅಕ್ಕ ಅವು ಡೈಮಂಡ ಹಾಂ ಇಂದ ತೋಜುಂಡ ಡೈಮಂಡ್ ಕೆಬಿತ ಡೈಮಂಡ್ ನಕ್ಲೀಸ್ ಒಂದು ಮಾತ್ರ ಬಂಗಾರು ಈ ಮುಂಗುದು ಬೊಟ್ಟುಂಡತ ಒಂದು ಬಂಗಾರು ಒಂದು ಮಾತ್ರ ಒಂದು ಡೈಮಂಡ್ದ ಶೋಭಾ ಮೇಡಮ್ಗೂ ಡವ್ ಸೋಪು ಅಕ್ಕ ಅವು ಡೈಮಂಡ ನ್ಯಾಚುರಲ್ ಸ್ಕಿನ್ ಯೂಸ್ ಮಾಡಿಡವು ಒಂದು ಎಡ್ಡೆಯಾ ಓ ಮೈಸೂರು ಸ್ಯಾಂಡಲ್ ಕಲ್ಲು ಬಂದು ಇತ್ತ ಬೇಲೆ ಜೀರಿಗಿಲ್ಲ ಕಲ್ಲು ಬಂದು ಆತಿದೆಯ ಅಂದ ಸಂತೆದ ಹತ್ತು ಡೈಮಂಡ್ 4 ಕಲ್ಲು ಕೊರ್ಲಿ ಯಾವ ಒಂಜಿ ದಿನಕ್ಕೊಂಜಿ ಕೊನು ಎಂಕ್ ಚಂದ್ರಿಕಾ ಇಷ್ಟ 6 ಕನಪುಜೇರಿ 6 ಚಂದ್ರಿಕಾ ಕನಪುಜೇರಿ ಪೋಡಿ ಹಚ್ಚಿ ಕನಜಾರಿ ಮೂಲು ಚಂದ್ರಿಕಾ ಇಜ್ಜಿ ಉಂಡು ಮೂಲು ಚಂದ್ರಿಕಾ ಇಜ್ಜಿ ಮೂಲು ಉಪ್ಪುಲು ಸಂತೂರು ಅಂಚ ಆಕಂಡ ಯಾನ್ ಫಸ್ಟ್ ಕೇಂದ್ವೆ ಬತ್ತಲ್ ದಾದಾ ಚಂದ್ರಿಕಾ ಸವ ಒಳ್ಳೇದು ಲವ್ ಲಕ್ಸ್ ಸಂತೂರು ಯಾರ್ಡ್ಲಿ ಇಂದ ಯಾರ್ಡ್ಲಿ ಕಲ್ನೆ ಬೆಂಕ್ ಸಂತೂರ್ಲ ಬರ್ಚಿ ಎಂಕ್ ಸಂತೂರು ಮಮ್ಮಿ ಅರೆಸ್ಟ್ ಹಚ್ಚಿ ಎಂಕ್ ಸಂತೂರು ಬರ್ಚಿ ಎಂಕ್ ಯಾರ್ಡ್ಲಿ ಕಲ್ನೆ ಎಲ್ಲ ಎಪ್ಪನಾಗ ಅಮ್ಮ ಕಸ್ತೂರಿ ಸೋಪು ಪಾಡೋದಿತ್ತೀರ ಅವೇ ಸೋಪ ಕಸ್ತೂರಿದೆಲ್ಲ ಕಾತೀನಿ ಕಿಶೋರ್ ಬತ್ತಲ್ ಬುಕವಂತ ಮಲ್ಲ ಅನಗ ಪಿಯರ್ಸ್ ಅವೇ ಕಾತೀನಿ ಬಾಲವರ ಎಂಕಲ್ ಫಸ್ಟ್ ಪಾಡೊಂದಿತ್ತೀನಿ ಅಮ್ಮ ಎಂಕ್ಲಿಗೆ 501 501 501 ಬಾರ್ದೀನಿ ಎಂಕ್ಲಿಗೆ 501 ಪಾಡೊಂದಿತ್ತಿರು ಮಾರ ಎಲ್ಲಿ ಉಪ್ಪನಾಗ ಅಂದು ಎಂಕುಲು 501 ಬೊಕ್ಕ ಸುಣ್ಣ ಸಾಬೂನು ಇತ್ತಿಡು ಬೊಕ್ಕ ಕುಂಟಾದ ಓಕೆ ಉಂಡತ ಅವು ಪೂರ ಪಾಡೊಂದಿತ್ತೀರು ಎಂಕ್ಲೆ ಪಿಯರ್ಸ್ ಬೋಡೆ ಯಾರ್ಡ್ಲಿ ಕಲ್ಲೆ ಅತ್ತ ಕವಿ ಅನ್ನಗಳಿಗೆ ನಡಿಗೆ ಪನ್ಪುನು ರೆಡ್ ಗೀತು ಸಾಬೂನು ಕೊರ್ಲೆ ಪನ್ಪುನು ಪಿಯರ್ಸ್ ಬೋಡೆ ಎಂಗ್ಲಿಗೆ 501 ಲಾಕು ಯಾನು ನಾರ್ವೆಲ್ಡು ಮೀಯೊಂದು ಇತ್ತೆ ವೈಟ್ ನಾರ್ವೆಲ್ ನಾರ್ವೆಲ್ ಮೀಯಂತೀನಿ ಎಂಕ ನಂಬರ್ 1 ಮೀಯಂತೀನಿ ಬೊಕ್ಕ ಲೈವ್ ಸಾಬೂನು ಅವು ಕುಂಟುಗ್ಲವೇ ಮೀರೆಗ್ಲವೇ 501 ಸೌಂದರ್ಯ ಸಾಬೂನು ನಿರ್ಮ ನೊರೆಕಾಲಿ ಎಂಕುಲು ಮಾತಲ್ಲ ಇಲ್ಲಡೆ ಟಿವಿ ತೂವರ ಫೋನ್ ಇತ್ತ ಚಂದನ ಮುರಳಿ ಮಾರಿಲು ದಾದ ಮಾರಿಲು ಅಕ್ಲಿಗೆ ಮನಸ್ಸು ಮಲ್ಪರನಗ ಅಂದು ಸ್ವಿಚ್ ಅಂದು ಎಂಕುಲು ಅಂಚೆ ಆಗ್ತದೆ ಪುಲಿ ಎಂಕುಲು ಅಂಚೆನೆ ಪವನ ಪೋದಿತ್ತ ಓಲು ಪೋದುಕುಲು ಅಂತ ಕಾಂಡೆನೆ ಗೊಂಬೆದ ದುಯ್ಯಾರೆ ಕಾರ್ಟೂನ್ ಬೋರ್ವೆಲ್
ಅವು ಗೀತು ಊದೆ ಗೀತು ನಾರ್ವೆಲ್ ಖಾಲಿ ಅಂದು ಗುಡ್ ನೈಟ್ ಕವಿ ಅಲಬತ್ತೆ ಇತ್ತೆ ಅಕ್ಕಗೆ ಗುಡ್ ನೈಟು ಶೋಭಾಗ ಗುಡ್ ನೈಟು ವಾಣಿಗೆ ಗುಡ್ ನೈಟು ವಾಣಿಜ್ಜಿ గుడ్ నైట్ అన్న గుడ్ నైట్ ప్రవీణ్ అన్ను జరగలేదు అన్ను లేదులా ನಾರ್ವೆಲ್ ಕಾಲಿದು ಮೀಯೊಂದಿತ್ತೆ ದಾದಿ ನೋರ್ವೆಲು ವಾ ಇರಿಗ ಅಪ್ಪಗನಿ ಗೊಂಬೆದ ಮರ್ಲು ಬೊಕ್ಕ ಇತ್ತೆ ಬೂಹ ಇಜ್ಜಿ ಎಂಗಕ್ಕು ಪನ್ನೋಡು ಕನ್ನರ ಫೋನಾಗೆ ಕುಂತು ಅಕ್ಕಳು ಪನ್ನೋಡೆ ಕನ್ನಡ ಅಂದು ಬೊಮ್ಮೆದ ಮರಲಿತ್ತು ಅನ್ನ ಸವದೆಲ್ಪುರು ನಮಸ್ತೆ ಪ್ರವೀಣ್ ಅಣ್ಣ ಬೊಕ ಎಂಚ ಉಳ್ಳಾರು ಆರು ಸೌಖ್ಯ ಆರಿತ್ತೆ ಹೋಯ್ತು ಊತೊಡಿ ನಟೆ ಬಡ ಅಪ್ಪುಡು ಸಿಸ್ಟರ್ ಆಗಿಲ್ವರ ಸೂಪರಿಯೇ ಹಾಂ ಮೂಲುಂಡತ ಪ್ರವೀಣ್ ಈ ಕಿಶೋರ್ ದಾದ ಪನ್ಪುನ್ ಗೊತ್ತುಂಡ ಪ್ರವೀಣ್ ಮೆಗ್ಗೆಡ ಪನ್ಪೆ ದಾದ ಪನ್ಪುನ್ ಗೊತ್ತುಂಡ ಪ್ರವೀಣ್ ಕಿಶೋರ್ ದಾದ ಪನ್ನಿ ಗೊತ್ತುಂಡ ಮೂಲ ಆಂಟಿ ಮಕ್ಕಳು ಮತ್ತೆ ಸಿಸ್ಟರ್ ಮಕ್ಕಳು ಮತ್ತೆ ಉಳ್ಳೇರತ್ತ ಎನ್ನ ಪಿರವಾಗಿ ತುಪ್ಪಿಗೆ ಆಯ್ಕೆ ಸಿಸ್ಟರ್ ಮಕ್ಕಳು ವ್ಯಾಪಾರ ಬಂದು ಹೂವುನು ಚೂರು ಲಿಫ್ಟಿಗೆ ಪೂರ ಪಾಡೋಡಿಯೇ ಚೂರು ಫ್ಯಾಷನ್ ಆವಡು ಆಸೋದೆರಡು ಬರ್ಚಿ ರೋಲಿರ್ ತೂಚ್ ಮುಗುಲ್ ಬಿಟ್ಟು ತಿನ್ಪವೇರು ಪೂರ ಸೇರಿದೆ ನಾನು ಆಸ್ಪತ್ರೆ ತಕ್ಕಿರಾದೆ ನಾನು ಅಂಡ ಅಕ್ಕಲು ಇತ್ತೆಲ್ಲ ಇಲ್ಲಡು ಅಂಚೆನೆ ಉಳ್ಳೇರ ಎಂಕಲು ಚೇಂಜ್ ಆದ ಇಲ್ಲ ನಮ್ಮ ಇಲ್ಲ ಮಲ್ಪರೆ ಬಲ್ಲಿಂದು ಅಂದು ಕರೆಕ್ಟು ಎಲ್ಲ ಮಲ್ಪರೆ ಏಪಲ ಬಲ್ಲಿ ಎಂಗ್ ಲಿಫ್ಟ್ ಕ್ಯಾನ್ ಫೋನ ಪಾಡು ಹೊರ ಪಾಡುವೆ ಮುಲ್ಲ ಕಾಂಡ ಲಿಪ್ ಬಾಂಬ್ ಪಾಡು ನಾನು ಬೊಕ್ಕ ಲಿಫ್ಟಿಗೆ ನಾನು ಲಿಫ್ಟಿಗೆ ಪಾಡು ಓಡ್ಲ ಫೋನಾಗ ಮಾತ್ರ ಇಂಚ ಪಾಡಿಸಿ ಒಂಜಿಲ ಬರ್ಪುಜೆ ಇದು ಬೈದನ್ನ ಬೈದೇರಿ ಇದು ಬೈದನ್ನ ಖಂಡಿತ ಬೈದುವೇರಿ ಇಜನ ಪಾಡುವರ ಇಜನ ಪಾಡುವೆ ಓಡ್ಲ ಫೋನ ಮಾತ್ರ ಪಾಡುವೆ ಇಲ್ಲಡ ಪುರ ಪಾಡು ಜಿಯಾನು ಇಲ್ಲಡ ಪುರ ಪಾಡು ಜಾನು ಇಂಗ್ಲಿ ಓಡ್ಲ ಪಿದೇ ಪಣ ಪಾಡುವೆ ಇಂಕ್ಲಿಡ ಪಾಡಿನ ಅಭ್ಯಾಸಚ್ಚಿ ಹಸಿಮಾಪುಜಿ ಅದೇ ಕನ್ಸಂಪು ಕನ್ನ ಸಂಪು ಅಪ್ಪುಜಿಗೆ ಭಯಂಕರ ಕನ್ನ ಸಂಪು ಅನ್ಪುನಾರ ಮೇರು ಲಿಪ್ಟಿಕ್ ಮ್ಯಾಟ್ ಪಾಡ್ಲಿ ಮ್ಯಾಟ್ಲ ಬರ್ಚಿ ಕೋಟ್ಲ ಬರ್ಚಿ ಏನು ಓಡ್ಲ ಪೋನ ಮಾತ್ರ ಪಾಡ್ಲಿ ವಾಟರ್ ಪ್ರೂಫ್ ಎಂಕ ಬರ್ಚಿ ಎಂಕೆನ್ನ ನಿಂಡು ಅನ್ನೆ ಪನ್ಪುನೆ ಎಂಡ ಎಲ್ಲ ಇಂಜಿ ಬನ್ನಾಗ ರಿಕ್ಷಾಡ್ ಮೈಕ್ ದೀಪೇರಿಗೆ ಶಿವರಾಜ್ ಕುಮಾರ್ನ ನನ್ನ ತಂಗಿಯ ಮದುವೆ ಸಾಂಗ್ ಒಂದು ಬರ್ಪೇರಿಗೆ ನನ್ನ ತಂಗಿಯ ಮದುವೆ ಬಲ್ಲಿ ಜೋರು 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 ಅಂಚನ ಮುಲ್ತ ಲಿಪ್ಸ್ಟಿಕ್ ಈಗ ಅನ್ನು ನಿಂಗೆ ಕಲ್ನವೆ ಲಿಪ್ಸ್ಟಿಕ್ ಸೋಪುದ ಕಲ್ನೆ ಇಂಕ ಪರ್ಪಲ್ ಕಲರ್ಡ್ ಕಲ್ನೆ ಬೊಕ್ಕ ಪಿಂಕ್ ಕಲ್ನೆ ರೆಡ್ ಇತ್ತು ಶೋಭಾ ಬನ್ಪಲ್ ಇಂಕಲ ಮ್ಯಾಟ್ ಲಿಪ್ಸ್ಟಿಕ್ ಕಲ್ನೆ ಲಿಪ್ಸ್ಟಿಕ್ ಕಲ್ನೆ ದಾದಾ ವಾಟರ್ ಪ್ರೂಫ್ ಅಲ್ಲಿ ನೀರು ಪಾಡ ಪೋಯರೆಗೆ ಬಲ್ಲಿ ದೆಕ್ಕಡಲ್ಲ ಪೋಯರಲ್ಲಿ ಉಂಟು ಅಚ್ಚನ ಮೊದಲದ ಬಗಬೋಡು ಇದು ಪೊಡ್ಲು ಇದಕ್ಕೆ ದಾಯಿಗ ಏರೆಗೆ ದಾಯಿಗೆ
ಒಂಜಿ ಸಿಸ್ಟರ್ ಎಲ್ಲ ಈ ಜನದ ಆಯ್ಗೂ ಹೋಗು ನೀರು ಮೇಕಪ್ ಸೆಟ್ ಬೋಡು ಆ ಪೂರಲ ಬೋಡು ಅವಲ ಬೋಡು ಅತ್ತು ಈರು ಬರ್ಚಿ ಬರ್ಪರು ഞാൻ ಬರ್ಚಿ ಬರ್ಪುಜಿ ಹಿಂಗೆ ಮೇಕಪ್ ಸಟ್ಟೆ ಬತ್ತಲೆ ವೈಟ್ ಲಿಪ್ಟಿಕ್ ಬೊಕ್ಕ ಐಲ್ಯಾಶ್ ಪೂರೊಂಡಿಗೆ ಪಾಡ್ವೇನು ಆ ಗೇಲ ಮೋನೆ ದಾರ್ಗೆ ಇಂಚಿನ ಬಟ್ಟರ ನ್ಯಾಚುರಲ್ ಬ್ಯೂಟಿ ಏಪಲ ಸೋಕು ಅಂದ ಎಂದಾಲ ಪಾಡ್ದಿಜ್ಜಿ ಐತೆ ಬರ್ತದ ನಾಲೆಜ್ ಎನ್ನ ಒಂದು ಲೈಫ್ ಪ್ರೂಫ್ ಅವ ನಾಲೆಜ್ ಅವ ನಮ್ಮದಾಲ ಪಾಡು ಜರಾತ್ರೆಡು ಕುಂಕುಮ ಒಂಜಿ ಪಾಡುವೆ ಇಂದ ಪಾಡು ಈತೆ ನಾಲೆಜ್ ಕೈತುಲ ಇಂಚ ಯಾನೇ ರೆಡಿ ಆಗ್ತಿದ್ದಿ ಮಕ್ಕಳು ರೆಡಿ ಒಂದು ಲೇರು ಮದುವೆಗೆ ನಮ್ಮ ಜಿಗ್ಗ ಮದುವೆ ಹಿಂಗಿಗೆ ಚೂಡಿದಾರ ಪಾಡುವೆ ದಯಪಂಡ ನಲಿಪರೆಂಡು ಹಲ್ದಿಗೂ ಎಂಕಲ್ಲ ಒಂಜೆಲ್ಲಕ ಡ್ರೆಸ್ ಮಂಜಲ್ದ ಮದ್ರೆಂಗಿಗೆ ಒಂಜಿ ಶೋಕುದ ಡ್ರೆಸ್ ಪಾಡ್ದು ನಲ್ಪೋಡು ಬೊಕ್ಕ ಮೇಕಪ್ ಕಿಟ್ಟಿಡು ಪೂರ ಬರ್ಪುಡು ಇರ್ಕಲ್ನೆ ಎಂಗಲು ಪಾಡುವ ಸೋಮನ ಕನ್ನದುಲೆಗೆ ಬೊಕ್ಕ ಸೋಕು ತೋಜುವರು ಬಲ್ದು ಬಲ್ದು ನಾ ಬಲ್ದು ಬಲ್ದೆ ತೋಜು ಬೊಕ್ಕ ಪಾತೆರು ಎಂಕಲ ಪಿರಡೆ ಜನ ಗೊತ್ತುಂಡ ನಿಕ್ಕು ಎಂಕಲ ಪಿರಡೆ ಏ ಜನ ಹೋಂಗುನ ಕುಲುಪಿರ ಹೋಗುತ್ತಿರ ನಿಕ್ಕು ಮದುವೆ ಆತನ ಬಂತು ಪೂಜೆರು ಮದುವೆ ಆತನ ಬಂತು ಪೂಜೆರು ಉಂಡು ಅಕಲಕಲ ಕಚ್ಚಿರು ಪೋದು ಬರ್ಪೇನೆ ಮಾಲು ಮದುರೆಂಗಿಗಳ ಮಾಲುಂಡು ಮಾಲ್ನ ಮಾಲುಂಡು ಮಾಲ್ನಂಡ ಮಾಲು ಇಜ್ಜಿನ ಮಾಲಿಜಿನ ಬುರ್ಚವೆ ಇತ್ತೆ ಆಂಟಿ ನಕ್ಲಿಗೆ ಡಿಮಾಂಡ್ ಅದು ನನ್ನ ಆಂಟಿ ನಕ್ಲಿಗೆ ಡಿಮಾಂಡ್ ಜಾಸ್ತಿ ಅವಳ ಯಾನಿತ್ತೆ ಇನ್ಸ್ಟಾಡೆ ಮಿನಿ ಫೋಟೋ ಪಾಡಿಡು ಅವಳಿತ್ತೆ ಬೇತೇನೆ ಬರು ಐಕೆ ಅನ್ ಇನ್ಸ್ಟಾಡ್ ಫೋಟೋ ಪಾಡಿನೇಜಿ ಫಸ್ಟ್ ಬಂತೆ ಇನ್ಸ್ಟಾ ಮಿನಿ ಫೋಟೋ ಮಿನಿ ಪಾಡುಡು ಇರ್ನ ಇದು ಇನ್ಸ್ಟಾ ಪೋದು ಐಡಿನ ಪೂರ ಚೇಂಜ್ ಮಾಡ್ಬಾರಂಡು ಬ್ಲಾಕ್ ಮಂತೀಪೆಗೆ ನನ್ನಲ್ಲಿ ಪುನಃ ಲೆಗ್ ಜೀನ್ಸ್ ಪಾಡುವೆ ಈ ಸರ್ತಿ ಜೀನ್ಸೇ ಪಾಡ್ನೆ ನಲ್ಲಿ ಪುನಗ ಪಿಲಿ ನಲ್ಲಿ ಬಿಡತ್ತ ಈ ಅಪ್ಪೆ ಪಿಲಿ ನಾಲ್ಕು ಜನ ಒಲು ಓಲು ಎಂಚ ಪೂರ ಕತೆ ನಿಕಲ್ಲ ಎಂಗಲ ಪೂರ ಕತೆ ಉಂಟೆ ಅಂದಿಯೇ ಕವಿ ಅದು ಅವು ಕರೆಕ್ಟ್ ಬಂದಿರನ್ನು ಅದೇ ಆತ ಆತ ಲೂಸ್ ಪ್ಯಾಂಟ್ ಪಾಡ್ಲಿ ಪಾಡಜಿ ಈ ಸರ್ತಿ ಟೈಟ್ ಪ್ಯಾಂಟ್ ಪಾಡ್ಲಿ ಅಚ್ಚು ಏನು ಡ್ಯಾನ್ಸಿಗೆ ಟೈಟ್ ಪ್ಯಾಂಟ್ ನಲ್ಪುನವ ಜೀನ್ಸ್ ಪ್ಯಾಂಟ್ ಬೊಕ್ಕ ಶಾರ್ಟ್ ಟಾಪ್ ಅವ ಕುದ್ಯದ ನಲಿಪರೆಗೆ ಫಸ್ಟ್ ಮೆಹಂದಿಗೆ ಡ್ರೆಸ್ ಬೇತದ ಪಾಡುವೆ ಮೇಘನ ಮದ್ಮೆದಕ್ಕೆ ಬುರ್ಚದ ಮಂಚ ಬುರ್ಚಿ ಈ ಸರ್ತಿ ಬೇತೆ ಪಾಡಿವ ಅಂಚ ಡ್ರೆಸ್ ಪಾಡುವೆ ಬೊಕ್ಕ ಒಂತೆ ಪೊತ್ತು ಡ್ಯಾನ್ಸ್ ಮತ್ತು ಅನ್ನಗ ಡ್ರೆಸ್ ತೆತ್ತದು ಏನು ಲೆಗ್ಗಿನ್ಸ್ ಪ್ಯಾಂಟ್ಲ ಶಾರ್ಟ್ ಟಾಪ್ ಪಾಡವತ್ತೆ ಚೆಕ್ ಒಂಜಿ ಸಿಸ್ಟರ್ಲ ಬರ್ಪು ಜತ ಜಾಸ್ತಿ ಬಾದಲ್ಲೇ ಬೇಡ ಅನ್ನೋರೇನು ಏನ ನಂಬಡ್ಚೀರು ಅಂದಿಗೆ ಜೋರು ಯಾಕೆ ಯಾರಪ್ಪ ಇಲ್ಲಿ ಕರೀತಾರೆ ಸ್ವಲ್ಪ ಬನ್ನಿ ಅನ್ಬೇದು ಕನ್ನಡ ಇಲ್ಲಿ ಕರೀತಾರೆ ಸ್ವಲ್ಪ ಬರ್ತೀರಾ ಇಲ್ಲಿಗೆ ಅನ್ನ ಪೂಜಾರರು ಕರೀತಾರೆ ಸ್ವಲ್ಪ ಬನ್ನಿ ಇಲ್ಲಿ ಬನ್ನಿ ಸಿಸ್ಟರ್ ಇಲ್ಲಿ ಬನ್ನಿ ಹೀಗೆ ಮಾಡೋದು ನಿಮಗೆ ಎಂತ ಚಾಕ್ಲೇಟ್ ಬೇಕಾ ಅವತ್ತು ತರ್ತಾರೆ ಚಾಕ್ಲೇಟ್ ಅಂತದ ನಿಮಗೆ ഞാൻ చెప్పు గుడ్ నైట్ టేక్ కేర్ മോനല്ലേ പുന സിസ്റ്റർ
ನಾನು ಬನ್ನಗ ಇದನ್ನ ಮದುವೆ ಮುಗಿಡು ಅಂದಂದು ಬೊಕ್ಕ ಜೆಪ್ಪು ಬಂದರ್ ಆ ಜೆಪ್ಪು ಅಂಜನೆ ಎನ್ನ ಮಗೆ ಮೊಬೈಲ್ ತೂಪಿ ಆಯ್ ಜೆಪ್ಪು ಜೈಕ್ ಬಾಯ್ ಬಾಯ್ ವಿ ವಿಲ್ ಮೀಟ್ ಟುಮಾರೋ ಓಕೆ ಬಾಯ್. ಇದು ಅವರಿಗೆ ಸಿರಪ್ ಎಲ್ಲಿಂದ ಇಲ್ಲಿ ಉಂಟಾ ಅವರು ಅಲ್ಲಿ ಅಂತ ಹೇಳಿದ್ರಲ್ಲ ಎಷ್ಟು ಗಂಟೆಗೆ ಅನ್ನೊಂದು ಪೋಯಿನಿ ಕೈತ್ತ ಕೊರ್ಲಿ ಒಂಜಿ ಓಕೆ ಬಾಯ್ ಬಾಯ್ ಒಬ್ಬ ಓಕೆ ಓಕೆ ಇಂಕ ಕೈತ್ತು ಕೊರ್ವೇರು ಗುಡ್ ನೈಟ್ ಮಗಕ್ಕೆ ಒಂಜಿ ಮೊಬೈಲ್ಗೆ ಎತ್ತು ಕೊರ್ಲಿ ಎಲ್ಲ చెప్పులు నాన్న గుడ్ నైట్ అది అలా చెప్పులు ఇంక మద్దతు తడిపోదు అమ్మకు సిరప్ కంట్రెండు గుడ్ నైట్ వాళ్ళకి శోభ మేము ఇత్తెలా కొంచెం గుళ్ళే పాప అమ్మ అర్ణనే బండ గుడ్ నైట్ ఎవ్రీవన్ దొడ్డనా అంద మాట్లాడితే చెప్పున్నాను దొడ్డన ఏరికి ಒಂಜಿ ಮೊಬೈಲಿಗೆ ಎತ್ತು ಕೊರ್ರೆ ಅಪ್ಪಚ್ಚಿ ಶೋಭ ಜಾಗ್ರತೆ ಹೌದು ಮಾತೇರಿಗೆ ಲಂಚನ ಗುಡ್ ನೈಟ್ ಅವ ನಂದು తెచ్చు ఓకే గుడ్ నైట్ బారు నేను ఆకర తుల్ల తెచ్చు మీకు దీవర్చారు అడ్డబెట్టు ఎక్కడ అక్కాండు ఇత్త బారుకి ఆయవరిచి ఆరోజు చిన్న వాళ్ళు ఎత్తుపోయి మీద వేతని బారు ವಾ ದೊಡ್ಡದಕ್ಕೆ ತೋಜುವರಾಗಿ ಅಂದದಿ ವಾ ನೆಟ್ಟು ತೋಜುವುದಾದ್ರೆ ಎಂಕ್ರಿಗೆ ಎಂಕುಲ ಅಚ್ಚಲ ಒಟ್ಟಿಗೆ ಪೋಂಡ ಅಕ್ಕ ಮಿಗ್ದೆ ಪನ್ಪೇರು ಆಂಟಿ ಆಂಟಿ ಅಪ್ಪೆ ಮಗಳ ಪನ್ಪುಜೇರಿ ಅಲ್ಲಿ ಎಂಕಲೇನು ಹೋಯ್ತ ಬಾರುಗೆ ಕಲ್ವಿ ಎಂಕ ಇತ್ತ ಮುಲ್ಪಗು ಕೋಕಡೆಡು ದೀತೆ ಬನ್ನಗ ಬತ್ತಲು ಇಡ್ಲಿ ಇಜ್ಜೆ ಓಕೆ ದೋಸೆ ಬಂದು ಅಂದ ವಾ ವಾ ಪ್ರತಿಭೆಲು ಮಾತ ಉಲ್ಲೈ ಅಂದು ಬಲೆ ಓಡೆಗೆ ಬಾಲೆ ಅತ್ತಡಿ ಇಪ್ಪಡ ಮೂಲುಂಡು ದೀಪಕ ಬಾರು ಸಾರಿ ಅಕ್ಕ ನಮಸ್ತೆ ಕೈ ಮುಗಿಯೋದಿಲ್ಲ ಸಾರಿ ಬೇಡದು ಉಪ್ಪಡು ಇಂಚಿನ ಬರು ಮೇಂಟೈನ್ ಮನ್ಪವ ಇಂಚಿನ ಬರು ಮೇಂಟೈನ್ ಮನ್ಪು ಉಪ್ಪಡು ಇಂಚಿನ ಬರು ಮೇಂಟೈನ್ ಮನ್ಪು ಜಾಗ್ರತೆ 27 ಕಾತು ನೀನು ಅಂದಿನ 27 ಕಾತುಡು ಇಂಬರಿಗೂ ಕಣ್ಣು ಕೂರುಜಿ ಎಂಕಲ್ ನಲ್ಪನಿ ಅವೇ ದೀಪಕ್ ಉಮ್ಮೆನೆ ಕಿಶೋರುದೇ ಅಂದು ಎಂಕ್ ತಿರ್ತಬೋದು ಮೆಡಿಸಿನ್ ಕಂಡ್ರಂಡು ಮಕ್ಕಳು ಯಾಕೆ ಪಾಡುವೆರ ಮೆಡಿಸಿನ್ ನಾನು ತಿರ್ತಬೋದು ಮೆಡಿಸಿನ್ ಕಂತದ ಅಮ್ಮ ಕೊರ್ದು
yani apa jepun nani aku ఏతు పొడుతు పాడు నుండి జీపేపు కడపను మార గంట పత్తం చేయండి నన్ను మరతకంత కానీ ఏప చెప్పు నీ అచ్చు రెస్టారెంట్ ఓకేనా బాయ్ ఓకే ఓకే ಬಾಯ್ ಆಲ್ ಗುಡ್ ನೈಟ್ ಟೇಕ್ ಕೇರ್ ಶುಭರಾತ್ರಿ ಶುಭ ದಿನ ಇಂಚೆನೆ ಎಲ್ಲೆಲ್ಲ ದಿನ ಆತ ಎಲ್ಲದರ ದಿನಲ್ಲ ನೇರ್ಲ ಜಾಸ್ತಿ ಪೊರ್ಲುಡೆ ಪೋವಡು ಪಂಡತಿ ಅನ್ಕಿ ನೋನ್ವೆ ಇನಿ ಎನ್ನ ಚೆನ್ನಡ ಇರತ್ತ ಆಜ್ ಲೈಕಾಂಡ್ ಎಲ್ಲೆ ಮುಪ್ಪಾಂಡಲ ಆವಡು ಐತೆ ಏಲಂಜಿ 35 ಆವಡು ಅಂದು ಲೈ ಇತ್ತೆ ಮಾಡ್ದು ಶೋಭಕ್ಕ ಬಾಯ್ ಬಾಯ್ ತಕ್ಕ ಬಾಯ್ ಬಾಯ್ ಕಿಶೋರ್ ಬಾಯ್ ಬಾಯ್ ಶೋಭಾ ಗುಡ್ ನೈಟ್ ಬಾಯ್ ಅಚ್ಚು ಗುಡ್ ನೈಟ್ ಟೇಕ್ ಕೇರ್ ಮತ್ತೆ ರೆಗ್ಲ ಗುಡ್ ನೈಟ್ ಪಂಡದು ಯಾನಿ ವೀಡಿಯೋ ಇಡಿಗೆ ಎಂಡ್ ಮಂತೊಂದಿಲ್ಲ ಬೈ ಬಾಯ್ ಓಕೆನಾ ನನ್ನ ಪೂಪಿಲಿ చెప్పు ಮುಕ್ಲಂಜಿ ಇಂಕ ಮರ್ದು ಏಪ ಪಾಡುವೆರು ಮಾರ ತಿತ್ತು ಮುಟ ಪೋಡು ನಾನು ಅಬ್ಬೋ ತಡತೊಂದೆ ಪೋಡು ಆಗಾದನ 10 ಗಂಟೆ ಮಾತ್ರ ಕಡುಪುಟ್ಟು ಮಗು ಮರ್ತದೆ ಇಂಕ ನಿದ್ರೆಲ್ಲ ಸರಿ ಕಟ್ಟು ಕಾಂಡಂಜಿ 4 ಗಂಟೆ 3 ಗಂಟೆಗೆ ಲಕ್ಕ ಬೇರ್ಸಂತೆ ಕವಿಯಕ್ಕ ಬಾಯ್ ಗುಡ್ ನೈಟ್ ಪೋಯರ ಪೂರ ಜನದ ಅದಯ್ಯ ಬರ್ತೀನಿ ಪೋಯರ ಪೂರ ಪೋಯರಿ ಪೋಪಿರಿ ಮಾತ ನಾನು ಗುಡ್ ನೈಟ್ ಬಂದಿದ್ದು ನಾನು ಇರಲಿ ಹೆಜ್ಜೆ ಇಂಕ ಮರ್ದು ಬಾರಂಡಿ ದೆದ್ದಜ ಪದ ಮರ್ದು ಕರಡು ಎಂಕ ಕಾಂಡ ಏತಾತನು ಎನ್ಮನ್ನತ್ತ ಇರತ್ತೆನ್ಮ ಇತ್ತೆ ಏತಾಪನಗು ದಿನ ದಿನ ಏತ ಸರ್ತಿ ಮರ್ದು ಪೋಪೆ ಆತ ಸರ್ತಿ ಕಾಸು ಕೊರಡು ಸಿಸ್ಟರ್ ಒಂಜಿಲ ಬೈಸು ಎಕಡೆ ಬತ್ತ ಬೈದು ಇರುತ್ತಿ ಜಾರಿ ಅಂದೆ ಪೋದು ಬನ್ನಿ ಓಕೆ ಪೋದು ಬಾಯ್ಪ ದಾದಿ ಗೊತ್ತನೆ ನಾನೈತೆ ಮರ್ದು ಬತ್ತ ಮರಡು ಅವಳು ತಿರ್ತು ಪಾಡುವಿರಿ ಅಂಚ ಓಕೆ ಬಾಯ್ ಗುಡ್ ನೈಟ್ ಅವಳು ಅಂಚೆರಿ ಕಾಸು ಕೊರೊಂದೆ ಅಂದಿ ಗಡಿ ಗಡಿ ಮರ್ದು ಗಡ್ಡಿ ಗಡಿ ಕಾಸು ಕೊಡ್ಡಿಲ್ಲ ಅಂತಂದು ಕೂಡ ಕಾಸು ಮರ್ದುಗಳ ಬೇಕು ಗೊತ್ತಿಲ್ಲ ಎಂಕ್ಲಿತ ಡಿಸ್ಚಾರ್ಜ್ ಅನ್ನೋದು ಕೂಡ ಬಿಲ್ಲು ಕೊಟ್ಟೊಡದೆ 40,000 50,000 ನಮ್ಮ ಮರ್ದುಗ ಇಟ್ಟು ಬರ್ತದೆ ಮರ್ದುಗ ನಮ್ಮ ನೆಟ್ಟಿ ಕೊರೋಡು ಟಾಟಾ ಬಾಯ್ ಬಾಯ್ ಮಾತೆಲ್ಲ ಟಾಟಾ ಟೇಕ್ ಕೇರ್ ಗುಡ್ ನೈಟ್ ಅವೇ